ಸಾವುದಾನಿ ಬುಡಿಯನ ಒಂಜಿ ಐಟ್ ರಡ್ಡು ತುಂಡು ಕುಡದು ಅಪ್ಪ ಗೋಕರ್ಣ ಬೋದು ಬುಡಿಯರು ಒಂಜಿ ವರ್ಷ ಕರೀದು ಐಲ ಕಟ್ಟದಿ ನಮ್ಮ ನಮ್ಮ ಎಂಚ ಸುದ್ದಾಪಣ್ಣ ಕುಟುಂಬದ ಇಲ್ಲಡೆ ಆಯನ ಆ ಘಟ್ಟಿ ಜಂದಿಪ್ಪಡು ಕುಟುಂಬದ ಜಾಗೆಡೆ ಆಯನ ಪೊತ್ತವ್ರ ಅಂಚಿನ ಒಂಜಿ ಕ್ರಮ ನಮ್ಮ ಮಾತೃಪ್ರಧಾನ ನಮ್ಮ ಕಟ್ಟವು ಮಾತೃಪ್ರಧಾನ ಅಂಡ ಪೊಡ್ಂಜನಕ್ಲಿ ಹಕ್ಕು ಆಟಿ ಬಾರಿ ಬಂಗದ ತಿಂಗಳಪ್ಪಾಗ ಅಲ್ಲಿಗೆ ಆ ಬಂಗ ಕಂಡನಿಲ್ಲಡು ಗೊತ್ತಾರ ಬಲ್ಲಿ ಒಂದು ಒಂಜಿ ಬುಕ್ಕೊಂಜಿ ವಿಶೇಷ ಆಯ್ತಂದ್ರೆ ಆ ಪೊರ್ತುಲ ಗರ್ಭಧಾರಣೆ ಮನ್ಪೆರ ಬಲ್ಲಿ ನಮ್ಮ ತರೆಟ್ಟ ಅವು ಇಜ್ಜಿ ನಂಗೆ ಒಟ್ಟರಾಸಿ ಆಯಿ ಮಲ್ತೆ ನಮಲ ಮಲ್ಪೋಡು ಅವು ಭಾರಿ ಪೊರ್ಲು ಭಾರಿ ಗ್ರ್ಯಾಂಡ್ ಆವಡು ನಾವು ಪೋಪ ಐನು ಉಂತಾಗ ನಮ್ಮ ಐನು ಪೂರ ಉಂತವಲ್ಲಿ ತಮ್ಮಲೇನು ತುಯ್ಬಿಟ್ಟಿಗೆ ಅರವತ್ತಲ್ಲ ಅವು ಒಂಜಿ ಚೂರು ಬರಿಟು ಉಂತುನ ಒಂಜಿ ಕೊರ್ಪುನ ಮರ್ಯಾದೆ ಬೇತೆ ಆಯ್ತು ಪೊರ್ಲೇ ಬೇತೆ ತಮ್ಮಲೆ ಖಂಡಿತವಾದ ಅಲಿಯ ಕಟ್ಟಡ ಮುಖ್ಯವಾದ ಬರ್ಪೆ ಹಳದಿ ಮೀಪುನಂಚಿನ ಮಂಜಲ ಪೂಜೊನ್ನಂಚಿನ ಪೇರುಮೈಪುನಂಚಿನ ಕ್ರಮ ಖಂಡಿತವಾದ ನಮ್ಮ ಇಟ್ಟು ಇಜ್ಜಿ ನಮ್ಮ ದಾರೆ ಏರಾವನ ಕ್ರಮ ಮಲ್ಪ ದಾರೆ ಮೈಪುನ ಕ್ರಮ ಅಂದ್ ಬಣ್ಣ ಹಕ್ಕನ್ನು ಕಟ್ತು ಕೊರ್ಪುನ ತೂರು ಭಾರಿ ವಿಶೇಷ ನಮ್ಮ ಮುಲ್ಪ ನಮ್ಮ ವೈದಿಕ ಸಂಸ್ಕೃತಿಲ ಜನಪದೀಯ ಸಂಸ್ಕೃತಿ ಒಂಜಾಯಿನ ಊರುಂದು ಮಾತರೆಗ್ಲ ನಮಸ್ಕಾರ. ಈ ತುಳುನಾಡ್ದ ಸೃಷ್ಟಿ ಪನ್ಪುನವೇ ಒಂಜಿ ವಿಶೇಷ ದಯಪಂಡ ಮೂಲ ಭೂತಾರಾಧನೆ ದೈವಾರಾಧನೆ ಅಂಚನೆ ನಾಗಾರಾಧನೆ ಪನ್ಪುನಂಚಿನ ನಂಬಿಕೆಡ ಬದುಕುನಕ್ಲು ನಮ್ಮ ತುಳುನಾಡ್ದಕ್ಲು ಅಂಚನೆ ಈ ಭೂತಾರಾಧನೆ ದೈವಾರಾಧನೆದ ಬಗ್ಗೆ ನಮ್ಮ ಕರಿನ ಎಪಿಸೋಡ್ ಒಂಜಾತ ವಿಚಾರಲೇನು ತೆರಿಯೋಂಡ ಅಂಚನೆ ನನಲ ಆ ವಿಚಾರಲೇನು ತೆರಿಯೋಣಿಯರ ಉಲ್ಲ. ಇನಿ ಈ ಒಂಜಿ ತುಳುನಾಡ್ದ ಸೃಷ್ಟಿಡು ಜಾತಿ ಸಮುದಾಯ ಪಂಡ ಅನೇಕ ಜಾತಿಲುಲ್ಲ ಅನೇಕ ಸಮುದಾಯಲುಲ್ಲ ಇಂದುಲ ತುಳುನಾಡು ಭಾರಿ ವಿಶೇಷವಾಯಿನವು. ಈ ತುಳುನಾಡು ಜಾತಿ ಸಮುದಾಯಗಳ ಅಂಚನೆ ಈ ದೈವಾರಾಧನೆಗಳ ಬಹಳವಾಯಿನ ಅಂಚಿನ ಒಂಜಿ ಸಂಬಂಧ ಉಂಟು. ಅವು ದಾದ ಸಂಬಂಧ ಉಂಟು, ವಾ ಜಾತಿಗೆ ಒವ್ವು ಸಂಬಂಧ ಉಂಟು. ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕ ಕೆಲಸ ಮನ್ಪುನ ಕಲ ಒವು ಪಂಡ ಅವು ದೈವಾರಾಧನೆ. ಅಂಚಾದು ಇನಿ ಆ ದೈವಾರಾಧನೆದ ಬಗ್ಗೆ ನಮ್ಮ ನನಾತ್ ತೆರಿಯನೇರಲ್ಲ. ನಿಖಿಲ್ದ ಒಂಜಿ ಎಂಕಲ್ನ ವಿನಂತಿ ದಾದ ಪಂಡ ಈ ರಾಜ್ ಪ್ರೊಡಕ್ಷನ್ ಪನ್ಪುನ ಈ ಚಾನಲ್ ಏರು ಸಬ್ಸ್ಕ್ರೈಬ್ ಮಂತಿಜಾರ ನನ್ನೊರ ನಿಖಿಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ನಿಖಿಲ್ ಕೊರ್ಪಿಂಚಿ ಆ ಒಂಜಿ ಸೆಕೆಂಡುದ ಸಮಯ ಎಂಕ್ಲೆಗ್ ಭಾರಿ ಮುಖ್ಯವಾಯಿನ ಪಂಡದ ಪನೊಂದು. ಈ ದೈವಾರಾಧನೆಡು ಬಂಟ ಸಮುದಾಯದ ಪಾತ್ರ ದಾದಾ ಪನ್ಪುನೇನು ನಮಕ್ ತೆರಿಪಾಯರುಲ್ಲೇರು ಖ್ಯಾತ ನ್ಯಾಯವಾದಿಲು ಕುಂಬ್ರ ದುರ್ಗಾ ಪ್ರಸಾದ್ ರೈಕ್ಲು ಸರ್, ಇರೆಗ್ ಸ್ವಾಗತ. ನಮಸ್ತೆ. ಬಂಟ ಸಮುದಾಯ ಪನ್ಪುನಂಚಿನ ಒಂಜಿ ನಮ್ಮ ಜಾತಿ ಬಂಟ ಸಮುದಾಯ, ಆ ಜಾತಿಡು ಈ ದೈವಾರಾಧನೆಗಳ ಆ ಜಾತಿಗಳ ದಾದ ಸಂಬಂಧ ಉಂಡು. ಒಂಜಿ ಬುಕ್ಕೊಂಜಿ ದಾದಂಡ ಬಂಟ ಸಮುದಾಯದ ಕಟ್ಟುಕಟ್ಲೆ ಎಂಚ ಪೋಪುಂಡು, ನಿನ್ನ ಕಟ್ಟುಕಟ್ಲೆ ಎಂಚ ಅಂದ್ ಒಂಜಿ ಚೂರು ತೆರಿಪಾದ ಕೊರಡು. ಯಾನೆ ಈ ರೆಕಾರ್ಡ್ ಪನ್ಲೇಕನೆ ನಮ್ಮ ಭೂತಾರಾಧನೆ ನಾಗಾರಾಧನೆ ಅಂಚನೆ ಬುಕ್ಕೊಂಜಿ ಯಕ್ಷಾರಾಧನೆ ಅಂದ್ಲ ಮಲ್ಪ ನಮ್ಮ ಯಕ್ಷಾರಾಧನೆ ಅಂದ್ ಪಂಡ ನಮ್ಮ ಈ ಒಂಜಿ ರೀತಿ ಕೆಲವು ತಿಕಡಿ ಇಪ್ಪುಂಡು ನಮ್ಮ ಈ ಮೂರ್ಲೆ ಬಣ್ಣತ್ತ ಆರಾಧನೆ ಯಕ್ಷಾರಾಧನೆ ಅಂದ್ರೆ ಹೆಚ್ಚು ನೀರದ ಆರಾಧನೆ ಮನ್ಪುನಕ್ಲು ನಮ್ಮ ಈ ಭೂತಾರಾಧನೆ ಅತಂಡ ದೈವಾರಾಧನೆ ಅತಂಡ ಇನ್ನು ದೈವಾರಾಧನೆ ಅಂತ ಪನ್ನೊಂದು ಕೆಲವರನ್ನ ಬಾರಿ ಇತ್ತೆ ಉಂಡು. ಒಂಜೆ ಭೂತಾರಾಧನೆ ನವ ಪನ್ನೊಂದು ಇತ್ತ ಇತ್ತೆ ದೈವಾರಾಧನೆ ಅಂದ ಇನ್ನು ಬಾರಿ ಪೊರ್ಲುಡು ಪನ್ಪ ಯಕ್ಷಾರಾಧನೆ ಅಂತ ಪನ್ಪ. ಯಕ್ಷಾರಾಧನೆ ಅಂದರೆ ಯಕ್ಷನ ನಮ್ಮ ಆರಾಧನೆ ಮನ್ಪುನಂಚಿನ ಈ ನೆಟ್ಟು ಯಾನು ಏನು ಪನ್ನೊಂದು ಪಂಡ ಪಂಟ್ರ ಸಮಾಜದಕ್ಲು ಭಾರಿ ಮುಖ್ಯವಾದ ದಾಯ ಬರ್ಪೇರಂದು ಪಂಡ ನೆಟ್ಟು ನಮ್ಮ ತುಳುನಾಡು ನಂಗೆ ಒಂಜಿ ಎಡ್ಡೆ ಜವಾಬ್ದಾರಿನ ಹಿರಿಯಕ್ಲು ಕೊರಿಯರು ಓದಂಡ ನಮ್ಮ ಒಕ್ಕಲ್ ಮೆದಕ್ಲು ನಮ್ಮ ಬೆನ್ನಿ ಬೇಸಾಯ ಮಲ್ಪುನಕ್ಲಂದು ಬಂಟೇಂದು ಬಂಡ ಆಯ ಬಾರಿ ಮಲ್ಲ ಮುಲ್ಪ ಒಂಜಿ ನೆತ್ತ ಅಧಿಕಾರ ದೆತ್ತೊಂದೆಂದತ್ತು ಮಣ್ಣದ ಹಕ್ಕು ನಂಗೆ ಮಣ್ಣದ ಹಕ್ಕನ್ನು ಪಂಡ ಅವಿನ ಬುಕ್ಕರನ ದೌರ್ಜನ್ಯ ಮನ್ಪೆರಿತ್ತನತ್ತವು ನಮ್ಮ ಬೆನ್ನಿ ಬೇಸಾಯ ಮನ್ಪುನಕ್ಲಂದು. ಇಲ್ಲಿ ನಾವು ಬಾರಿ ಸೋಕದ ದುತ್ತ ಐತೆ ಪಾಡುವ ನಾವು ಬಂಟ ಸಮ ಸಂಪ್ರದಾಯ ಎಂಚದಂಡ ಸಿಲ್ಕ್ ಅಂಗಿ ಸಿಲ್ಕ್ ವೇಸ್ಟ್ ಅವು ಹತ್ತು ನಮ್ಮ ನಮ್ಮ ಸತ್ಯ ಇರೆಗೆ ಯಾನ್ ಪನ್ನ ತಪ್ಪಾಪಣ ದಾನ್ನ ಸರಿಯಾದ ಪನ್ಪುಂಡ ನಮ್ಮ ಒಂಜಿ ಬೈರಸ್ತುತ್ತು ಒಂಜಿ ಕೋಮನ ಕಟ್ಟದು ನಮ್ಮ ಭೂಮಿಡು ಆ ಮಣ್ಣು ಒರಂಕುನಕ್ಲು ನಮ್ಮ ಮಣ್ಣದ ಒಟ್ಟಿಗೆ ನಮ್ಮ ಸಂಬಂಧ. ಇನ್ನು ಬೇತೆ ಬೇತೆ ಸಮುದಾಯದಕ್ಕೆ ಬೇತೆ ಬೇತೆ ತುಳುನಾಡು ಒಂಜಿ ಹಕ್ಕು ಕೊಡ್ತೀರಿ ಹಕ್ಕು ಎಂಚ ಕೊಡ್ತೀರ ಅಂದ್ರೆ ಭೂಮಿದ ಪೂಜೆ ಮನ್ಪುಲಿ ಏನು ಅನ್ಪುಲ ವಿಷಯ ನಮ್ಮ ಒವ್ವೇ ದೈವಾರಾಧನೆ ಇಪ್ಪು ಅತಂಡ ಒವ್ವೇ ಆರಾಧನೆ ಇಪ್ಪು ಅವು ಎಂಚ ಬತ್ತನ ಅಂಡ ಭೂಮಿದ ಒಟ್ಟಿಗೆ ಸಂಬಂಧಡು ಬತ್ತನ. ಇನಿ ಬಂಟರ್ನಕ್ಲು ಇತ್ತೆ ಎಂಚ ಅಂದ ನಮ್ಮ ಕಂಡನ ಬಿಡ್ದು ತೋಟದಿತ್ತ ತೋಟದಿದ್ದು ರಬ್ಬರ್ ಮಲ್ತದ ಆತ ಬರ್ತನಕ ನಮ್ಮ ವಾಣಿಜ್ಯ ಬೆಲೆ ಕೇಪ ಪೋಯನ ನಮ್ಮ ಕಂಡದ ಬೇಸಾಯನೇ ಒಂಜಿ ದೈವಾರಾಧನೆ ಕಟ್ಟಿಡು ಒಟ್ಟಿಗೆ ಬೆಲೆನ ನಮ್ಮ ದೈವ ಆರಾಧನೆ ಅಂಚನೆ ಬೇತೆ ಬೇತೆ ನಮ್ಮ ನಮ್ಮ ಆರಾಧನೆ ಮಲ್ಪ ವಾರ್ಷಿಕ ತಂಬಿಲ ಮಲ್ಪ ಅದರ ವಾರ್ಷಿಕ ಕೋಲ ಮಲ್ಪ ಅದನ್ನು ಪತ್ತನಾಜೆ ಗೊಂಜಿ ನಮ್ಮ ಬೆನ್ನಿ ಬೇಸಾಯ ಮುಗಿಪುಣಕ್ಕೆ ದುಂಬು ಪತ್ತನಾಜೆಯ ಭೂತಾರಾಧನೆ ಮಲ್ಪನಂಚೆ ನಮ್ಮ ಬೇಸಾಯದ ಒಟ್ಟುಗು ನಮ್ಮ ಬುಲೇನೇರ್ ದಾವರ ನಮ್ಮ ಬೇಸಾಯ ಮನ್ಪುನೆಕ್ಲಾರ್ದ ಆವರ ಮೂಲಭೂತವಾದ ನಾವು ಬೇಸಾಯ ಮನ್ಪುನೇರ್ದ ಆವರ ಇನ್ನು ಪ್ರತಿ ಒಂಜಿ ಜಾತಿದ ಆಗಲ ಆಯನವೇ ಆಯನ ಒಂಜಿ ಮರ್ಯಾದೆ ಉಂಡು ಆಯನವೇ ಆಯನ ಒಂಜಿ ಹಕ್ಕುಂಡು ಈ ಭೂಮಿದ ಮಿತ್ತು ಆ ಹಕ್ಕನ್ನು ಯೋಚನೆ ಮಲ್ತೊಂದು ನಮ್ಮ ಹಿರಿಯಕ್ಲೇನು ಆ ದುಂಬು ಅಕ್ಲೆ ನೆನೆತೊಂದು ನಮ್ಮ ಈ ನೆನ್ನು ಈನ ಆರಾಧನೆ ಮಲ್ಪೋಣ ಈ ಭೂತಾರಾಧನೆಗೆ ಹೆಚ್ಚಿನ ಪ್ರಾಮುಖ್ಯತೆ ಬಂಟನಕ್ಲೆ ಬರೆದಾದ ಕಾರಣ ಅಂದ್ ಪಂಡ ಅವೇ ನಮ್ಮ ಬೆನ್ನಿ ಮಲ್ಪ ಹಿಡ್ದವರ ಆ ಬೆನ್ನಿದೊಟ್ಟಿಗೆ ಈ ದೈವಾರಾಧನೆ ಭೂತಾರಾಧನೆ ಇತ್ತನೆರ್ದವರ ಅವು ನಾಗಾರಾಧನೆ ಇತ್ತನೆರ್ದವರ ಈ ಬೆನ್ನಿಗ್ಲ ನಾಗಾಗ್ಲ ಭಾರಿ ಮುಟ್ಟದ ಸಂಬಂಧ ಅವು ಇತ್ತನೆರ್ದವರ ಬಂಟನಕ್ಲು ಮುಖ್ಯವಾದ ತೋಜಿ ಬೇರೆ ಅತ್ತಂದೆ ಅಕ್ಲೆ ವಿಶೇಷವಾಯಿನ ಹಕ್ಕಂದ ಅಕ್ಲೆ ಇನ್ನು ಮಲ್ಪುನ ಅಕ್ಲೆ ಕರ್ತವ್ಯ ಆದುಂಡು ಬೆನ್ನಿ ಮನ್ಪುಣೆ ಒಟ್ಟುಗು ನಮ್ಮ ಈ ದೈವ ಆರಾಧನೆ ನಾಗ ಆರಾಧನೆ ಮಲ್ತೊಂದು ಬತ್ತನಿಡ್ದವರ ಇನಿ ಐಟು ನಮ್ಮ ಮುಂಚೂನಿಡು ತೋಜಿ ಬಾತೆತ್ತಂದೆ ಐನು ನಮ್ಮ ಇತ್ತೆ ಒಂಜಿ ನಮ್ಮನೆ ನಂಗೆ ನಮ್ಮ ಬೇಜಾರು ಪಡೆಯೋಡಾಪುಂಡು ನಮ್ಮ ಸಂಸ್ಕೃತಿ ಒಡೆಯತ್ತಿನದ ಬಂಡ ನಮ್ಮ ಸಿಲ್ಕದ ಅಂಗಿ ಪಾಡೊಂದು ಭಾರಿ ಜಲ್ಸಡ್ ನಮ್ಮೊಂಜಿ ಈ ಒಂಜಿ ನನ್ನ ಹಕ್ಕದಕ್ಲ ಹಕ್ಕು ಬಂಡ ಓಡೆ ಹಕ್ಕತ್ತವು ನಮ್ಮ ಕರ್ತವ್ಯ ಈ ಭೂತಾರಾಧನೆ ಮಲ್ಪುಣ ದೈವಾರಾಧನೆ ನೆನಪುರ ಒರಿಪವನು ನಮ್ಮ ಅರ್ಥ ಕರ್ತವ್ಯ ಆಯ್ನಿಡ್ದವರ ಈ ದೈವಾರಾಧನೆದ ಒಟ್ಟುಗು ಬಂಟನಕ್ಲು ಮುಂಚೂನಿಡು ತೋಜಿ ಬೇರಂದು ಪನೊಲಿ ಆತಿ ಅವು ನಮ್ಮ ಕರ್ತವ್ಯ ನಮ್ಮ ಎಣ್ಣೆ ನೋಡಾಪುಂಡು ಅವು ನಮ್ಮ ನಂಕ ಕೊರನ ಹಕ್ಕಂದತ್ತೆ ನಮ್ಮ ಕರ್ತವ್ಯ ನಮ್ಮ ಅಲ್ಪಡೆ ನಮ್ಮ ಬೆನ್ನಿ ಬೇಸಾಯನ ಏಪ ಬುಡಿಯನ ಆನಿಗೆ ನಮ್ಮ ಕಟ್ಟಲು ಪೂರ ಮುಗ್ಯ ಇನ್ನು ತರವಾಡದ ಇಲ್ಲಲ್ಲಿ ಎಂಚಿನ ಆತಂದು ಬಂಡ ತರವಾಡದ ಇಲ್ಲೇ ಅವು ಭೂತದ ಇಲ್ಲೇ ಆತಂದು ಭೂತದ ಇಲ್ಲ ಬಂಡ ಅಡೇರ್ಲ ಪೋನ್ಲೆ ಕೈಗೆ ಬೀಗ ಬಾರ್ದು ಕುಲ್ಲುದ ನಮ್ಮ ತರವಾಡದ ಇಲ್ಲಡು ನಮ್ಮ ಇತ್ತದು ನಮ್ಮ ಬೆನ್ನಿ ಬೇಸಾಯನ ಮಲ್ಪುಡಿನ ಏಪ ಮರತನ ಆನಿ ತುಳುನಾಡದ ಸಂಸ್ಕೃತಿ ಒಂಜಿ ರೀತಿ ಒಂಜಿ ರೀತಿ ನಾಶ ಆನಂದೇ ಪನಲ್ ನಮ್ಮ ಇಲ್ಲಿ ನಾವು ಪರ ಪನ್ಪ ಒಟ್ಟು ಕುಟುಂಬದ ಇಲ್ಲಿ ಕಟ್ಟಿಯ ಅಲ್ವ ಮಲ್ತ ಮಲ್ತದಾದ ಅನ್ಪ ಮಲ್ತದ ಬೀಗ ಬಾರ್ದು ನಮ್ಮ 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 ಕೆಲಸ ಪೋಂದಿಲ್ಲ ನಮ್ಮ ಇನಿ ಫಾರಿನ್ ಪೋಪುಂಡ ಅದನ್ನ ಬೊಂಬಾಯಿ ಡಿಪ್ಪುಂಡ ಬೇತೆ ಬೇತೆ ತಿಕ್ಕಡುಲ್ಲ ಅಪಗ ಅಲ್ಲ ಒಂಜಿ ಮೆಚ್ಚೋಡೈನ ದಾದ ಅಂದ್ ಪಂಡ ಈತನೆಟ ಬಂಟನಕ್ಲನ ಒಂಜಿ ವಿಚಾರ ಮೆಚ್ಚೋಡೈನ ದಾದ ಅಂದ್ ಪಂಡ ಅಕ್ಲು ಅಕ್ಲ ಮದ್ಮೆದ ಕಾರ್ಯಕ್ರಮ ಇಪ್ಪಡು ಅತನ್ನ ನಮ್ಮ ಉವೇ ಕಾರ್ಯಕ್ರಮ ಮಾಡು ಐಟ್ ಆ ಕಟ್ಟಿನ ಬುಡ್ದು ಪಾರ್ದಿಜೀರ ಅಂಚಾದ ಮೆಚ್ಚೋಡು ನಮ್ಮ ಅಂಚಾದ ಯಾವ ಪನ್ಪುಂಡಿ ಅಂಚಾದ ನಮ್ಮ ಓಲೆ ಅಕ್ಲೆ ಹಾಲ್ಡ್ ಮಲ್ಪಡ ತನ್ನ ಮಲ್ಲ ಮಲ್ಲ ನೆಟ್ಟು ಮಲ್ತಿಲ್ಲ ನಮ್ಮ ಕಟ್ಟನ್ನು ನಾವು ಬುಡ್ದು ಪೋತುಜ ವೈದಿಕ ಸಂಸ್ಕೃತಿ ಬರ್ಪಣೆಗೆ ದುಂಬು ಜನಪದೀಯವಾಯಿನ ಮಲ್ಪ ಕಟ್ಟಲು ಇತ್ತ ಐನು ನಮ್ಮ ಬಾರಿ ಪೊರ್ಲುಡು ಮಲ್ತೊಂದಿಪ್ಪುನ ನಲ್ಲ ಮಲ್ಪೊಡ ಐನ ಅಂದು ನಮ್ಮ ಒಂಜಿ ನಮ್ಮ ತುಳುನಾಡದ ಸಂಸ್ಕೃತಿ ಇಂಚೋರಿ ಪೋಲಿ ನನ್ನ ನಂಬಿಕೆ ಅಂಚಾದ ನಮ್ಮ ಮುಂಚೂನಿಡು ತೋಜಿ ಬಂದು ಪನೊಲಿ ಅದೇ ಇತ್ತೆ ಬಂಟನಾಕ್ಲು ಮುಂಚೂಣಿದಾಯ ಬಂಡದು ಇರುತೆರಿಪಾದು ಕೊರಿಯರ್ ಇತ್ತೆ ಈ ಬಂಟನಾಕ್ಲಿನ ಮದಿಮೆದ ಮದಿಮೆದ ಎಂಚ ಐನ ಕಟ್ಟುಪಾಡು ಎಂಚ ಅಂದರೆ ನಮ್ಮ ನಮ್ಮ ಸತ್ಯ ತೂಪುಣ ಎಂಚ ಅಂಡತ್ತೆ ಬಂಟರಯಾನೆ ನಾಡವರ ಸಂಘ ಅಂದ್ ಪನ್ಪ ನಮ್ಮ ಇಂಚಿಗೆ ನಮ್ಮ ಬಂಟರ್ನಕ್ಲದ ಪನ್ನಂಡ ಅಂಜಿ ಕುಂದಾಪುರ ಸೈಡ್ಗೆ ನಾಡವೇರು ಬಂಟರ್ನಕ್ಲು ನಾಡವೇರು ಒಂಜಾಯಿನ ಅಂಜಿ ಕಟ್ಟು ತೂಪ ಒಂಜಿ ಲೆಕ್ಕಡು ತೂ ನಾವು ದನ ತಂದು ಪಂಡೈತೆ ಆ ನಾಡವೇರು ಅಂದ್ರೂ ಮಕ್ಕಳ ಕಟ್ಟು ನಮ್ಮ ಅಲಿಯ ಕಟ್ಟು ನಮ್ಮ ಅಲಿಯ ಕಟ್ಟು ನಮ್ಮ ಅಲಿಯ ಕಟ್ಟು ನಮ್ಮ ಅಲಿಯ ಕಟ್ಟು ಅಲಿಯ ಕಟ್ಟಡು ಹಕ್ಕಲ ಅಂಚನೆ ಪೋಪುಣೆ ತಮ್ಮಲೆ ಒಂಜಿ ಇಲ್ಲದ ಯಜಮಾನಿ ಆದಿತ್ಯನ ಹಿಡಿದು ಬುಕ್ಕ ಆ ಹಕ್ಕ ಆಗ ಉರಿಪೂಜಿ ಆಯ್ ಸೈತನೇಟ ಮಾತ್ರ ಆಗ ಹಕ್ಕು ಹಿಡಿದು ಬುಕ್ಕ ಆಯನ ಕುಟುಂಬಕ್ಕೆ ಬುಡ್ದು ಕೊರಡೊಂದು ಲೆಕ್ಕ ಅಪಗ ಎಂಚಿ ಇತ್ತನಂದು ಬಂಡ ತಮ್ಮಲೆ ಒಂಜಿ ಮುಖ್ಯವಾದ ಉಂತೊಂದು ಅಕ್ಲ ಫುಲ್ ಸಮಾಜದ ಪೂರ ಅಕ್ಲ ಕುಟುಂಬದ ಪೂರ ಕೆಲಸ ಕಾರ್ಯವನ್ನು ಆಯನೇ ಯಜಮಾಂತಿಗೆ ದಿತ್ತೊಂದು ಮಲ್ಪುಣ ಅಂಚನೆ ಕಟ್ಟು ನಮ್ಮ ಹಕ್ಕಲ ಅಂಚನೆ ಪೋಂದು ಇನಿ ದಾನೆ ಮನ್ಪೊಂಡ ಕಟ್ಟನ್ನು ಬಿಡ್ತು ಜನ ಅಲಿಯ ಕಟ್ಟಂದು ಮನ್ಪ ಪೂರಕ್ಲ ಸಂಬರಣ ಎದುರುಂತೋಡು ನಮ್ಮ ಇನ್ನು ಮಲ್ಪೋಡು ಆಂಡ ನಮ್ಮ ಇತ್ತೆ ನಮ್ಮ ಹಕ್ಕಿಗೆ ಬಂದಾಗ ಭೂಮಿದ ಹಕ್ಕಿಗೆ ಬಂದಾಗ ಇನ್ನು ಬಿಡ್ದು ಕೊರೆ ನಮ್ಮ ವಾರಿಸು ನೆಲಿಟ್ಟು ನಮ್ಮ ಬುಡಿ ಜೋಕ್ಲೆ ಪೋಪುಣಂಚೆ ವ್ಯವಸ್ಥೆ ಎಲ್ಲ ಉಲ್ಲ ಅಂಚಾದ ಈ ಮದಿಮೆದ ಕಟ್ಟು ತೂನಾಗ ನಮ್ಮ ಎಂಚಾದ ಪಂಡ ನಂಗೆ ಪುರೋಹಿತರ್ನ ಅಗತ್ಯ ಇಜ್ಜಿ ಇಂದು ಒಯ್ಕ್ಲ ಅಗತ್ಯ ಇಜ್ಜಿ ಪುರೋಹಿತರ್ನ ನಮ್ಮ ಭಾರಿ ಪೊರ್ಲದ ವಿಚಾರದಾದಂಡ ತುಳುನಾಡು ಏರಪೂರ ಮೂಲಭೂತವಾದ ಇತ್ತರ ಅಕ್ಲೇನು ಒಟ್ಟಿಗೆ ಸೇರ್ಸದ ಪೋಪನವು ಬಂಟ್ರೆ ಸಮಾಜದ ಹೆಗ್ಗಲಿಕ್ಕೆ ನನ್ನ ನಂಬಿಕೆ ಯಾನೆ ಇರಾಗ ಎಂಚ ಪನ್ನಲ್ಲ ಒಂಜಿ ಮದ್ಮೇಡು ನಂಗೆ ಏರು ಬಾರಿ ಮುಟ್ಟದಕ್ಲಿ ನಂಗೆ ಪೌರೋಹಿತ ಪೌರೋಹಿತ್ಯ ಎಂಚ ಮನ್ಪೇಡ್ದು ಬಂಡ ನಂಗೆ ನಮ್ಮ ಸಪ್ತಪದಿ ನೋಯಿನ ಪನ್ಪ ಆ ಬೊಲ್ದು ಕುಂಟದ ಮಿತ್ತು ನಡಪನ ಅಂಚಿನ ಆ ಬೊಲ್ದು ಕುಂಟು ಪಾಡ್ನಾರೆ ಮಡಿವಾಳ ಸಮಾಜದಾರ ಆರು ಬೋಟ್ ನಂಗೆ ಆ ರೀತಿದ್ದು ನಮ್ಮ ಮದುವೆ ಆಪನಂಚಿನ ನಮ್ಮ ಮದುವೆ ಆಪನಾರು ನಮ್ಮಂಜಿ ಗುತ್ತಿನಾರು ಆಯ್ತಾ ವಿಷಯ ತೀರಿನಾರು ಗುರ್ಕಾರಿ ಗುರ್ಕಾರ ಲೆಕ್ಕ ನಂಗೆ ಗುರಿಕಾರಿ ಉಂಡ ಗುರುಕಾರ ಲೆಜ್ಜಿ ಎಂಚಂತ ಬಣ್ಣ ನಾವು ಬಂಟರ ಸಮಾಜ ಗುರಿಕಾರಿ ಅಂದತ್ತು ಒಂಜಿ ಕಟ್ಟು ತೀರಿನಾಯ ನಾಯನ್ ದೇವಣ್ಣೆ ನಮ್ಮ ಗುರು ಪರಂಪರೆ ದಕ್ಲತ್ತು ನಂಗೆ ಗುರುಜ್ಜಿ ನಂಗೆ ನಂಗೆ ಗುರು ಏರು ಬಂಡ ನಮ್ಮ ಗುರು ಕಾರಣ ಇರೋದು ಪನ್ಪತ್ತ ನಮ್ಮ ಅಪ್ಪನ ತಮ್ಮಲೇನೆ ನಂಗೆ ಗುರು ಅಪ್ಪ ನಮ್ಮ ಅಜ್ಜರು ಆರು ಇನೇ ನಮ್ಮ ಅಪ್ಪ ಅಪ್ಪನ ತಮ್ಮಲೇ ನಂಗೆ ಅಜ್ಜರಾದಿಂತದ್ದು ಆ ನಮ್ಮನ್ನು ಆ ಕರಿದು ಪೋಯಿನಕ್ಕೆ ಅಕ್ಲಿನ ಗುರುಕಾರನವನ್ನ ಲೆತ್ತೊಂದು ನಮ್ಮ ನಮಗೆ ಗುರು ಪರಂಪರೆ ಬತ್ತಿನಕ್ಲತ್ತು ಬೇತೆ ಬೇತೆ ಜನಕ್ಕೂ ಬೇತೆ ಬೇತೆ ಸಮುದಾಯದಕ್ಲು ಒಂಜಿ ಗುರು ನಮ್ಮೊಂದು ಬರ್ಪುನೆ ನಮ್ಮ ಗುರು ನಂಬುವ ಗುರುಕಾರನವೇನು ದುಂಬು ದೀಪ ನಮ್ಮ ಸುತ್ತಿದ ನೆಲೆ ಆಯ್ನ ಸತ್ಯ ಅಂದ್ ಪಣ್ಣನ್ಬ ನಮ್ಮ ಗುರುಕಾರನ ನಮ್ಮನ್ನು ಏನೇನು ಮನ್ಪ ನಮ್ಮ ಹಿರಿಯಕ್ಲೇನು ದುಂಬು ದೀವೊಂದು ಆ ಕಟ್ಟು ತೀರಿನ ಒಂಜಿ ಊರ್ದ ಒಂಜಿ ಮರ್ಯಾದಸ್ತ ಒಂಜಿ ಕುಟುಂಬದ ಅರಿನ ಗುರಿಕಾರನ ಸ್ಥಾನ ಹೊಡೆದಿವೊಂದು ನಮ್ಮ ಮದ್ಮೆ ಆಪುನ ಬಾರಿ ಪೊರ್ಲುದ ವಿಚಾರಲು ಇನ್ನು ದಾನೆ ಆತಂದ ಪಂಡ ನಮ್ಮ ನಮ್ಮ ಜೋಕ್ಲು ಕಲ್ತದ ಮಿತ್ತು ಪೋಯ ದುಂಬು ದುಂಬು ಪೋದು ಅವು ಬೆಂಗಳೂರ ತಂಡ ಬೊಂಬಾಯಿಡ ಇತ್ತೊಂದು ಆತಂಡ ನಮ್ಮ ಸೀರಿಯಲ್ ಬರ್ಪ ಸಿನಿಮಾಲ್ ಬರ್ಪ ಐನು ತೂತ ತೂತು ನಮ್ಮ ಮದ್ಮೆಗೆ ಐನು ಅಳವಡಿಸನಂಚ ವಿಚಾರಲ ಆತದೆ ಬೋರ್ಡ ಅಂದ ಪಂಡ ಅವು ಬೋರ್ಚಿ ಬೋರ್ಚ ಅಂದ ಪಂಡ ಅವು ಬೋರ್ಡು ಅಂಚ ಐತೆ ವಿಷಯ ಆಂಡ ನಮ್ಮ ಮೂಲಭೂತವಾದ ಪರಂಪರೆಯನ್ನು ಬುಡಿರ ಬಲ್ಲಿಂದ ಎನ್ನವಾದ ಇನ್ನು ಕೆಲವರು ಪನ್ಪೆರು ಎಂದು ನಮ್ಮ ವೈದಿಕರನ್ನು ದಿಯರ ಬಲ್ಲಿ ದಿವನರ ಬಲ್ಲಿ ದಿವನರ ಬಲ್ಲಿ ಬಂಡ ಆಪು ಜಿದಾಯಿಂದ ಬಂಡ ಇತ್ತದ ಸಮಾಜ ಐಕ್ಲ ಪುತ್ತೂರು ಭಾರಿ ವಿಶೇಷ ನಮ್ಮ ಮುಲ್ಪ ನಮ್ಮ ವೈದಿಕ ಸಂಸ್ಕೃತಿಲ ಜನಪದೀಯ ಸಂಸ್ಕೃತಿ ಒಂಜಾಯಿನ ಊರುಂದು ಈರೆಗೆ ಎಂಚ ಪಂಡ ಮಹಾಲಿಂಗೇಶ್ವರ ರಥೋತ್ಸವ ಆಪುಂಡು ಮಹಾಲಿಂಗೇಶ್ವರ ರಥೋತ್ಸವ ಎಂಚ ಆಪುಂಡು ಅಂದ್ರೆ ಉಳ್ಳಾಲ್ತಿನ ಭಂಡಾರ ಬರ್ತನೆ ಕಾಪುಣೆ ಉಳ್ಳಾಲ್ತಿನ ಭಂಡಾರ ಬರ್ಪುಣೆ ಅವು ಜನಪದೀಯ ಸಂಸ್ಕೃತಿದ ಅವು ಭೂತಾರಾಧನದ ಕಲ್ಪನೆ ದೈವಾರಾಧನದ ಕಲ್ಪನೆ ಐಡ್ದು ಬುಕ್ಕ ವೈದಿಕ ಸಂಸ್ಕೃತಿ ನಮ್ಮ ಇತ್ತ ಪುತ್ತೂರ್ದ ಮಾ ಒಂಜಿ ಮಲ್ಲ ಕಿಲ್ಲೆ ಮೈದಾನಡ್ ಒಂಜಿ ಗಣೇಶೋತ್ಸವ ಆಪುಂಡು ತೂದಿಪ್ಪರೀರು ಐಟ್ ಎಂಚಾದ ಬಂಡ ಈ ಗಣಪತಿನ ನೆಕ್ ಕಡೇಕ್ ನಮ್ಮ ಆರೇನು ವಿಸರ್ಜನೆ ಮಲ್ಪೆರ ಪೋಪುನೆಕ್ ದುಂಬು ರಕ್ತೇಶ್ವರಿ ನೇಮ ಆವಡು ರಕ್ತೇಶ್ವರಿ ನೇಮ ಅದು ಕಟ್ಟಿಡು ಪನ್ಪುಂಡು ಗಣಪತಿ ನನ್ನ ಲಕ್ಕೊಲ್ಲಿಂದ ಬಂಡದು ಐಡು ಬುಕ್ಕ ರಕ್ತೇಶ್ವರಿ ಆಡಿ ಮುಟ್ಲ ಇಪ್ಪುಂಡು ವಿಸರ್ಜನೆ ಮುಟ್ಲ ಅಪ್ಪ ಮೂಲ ಎಂಚಾದ ಬಂಡ ನಮ್ಮ ವೈದಿಕ ಸಂಸ್ಕೃತಿಲ ನಮ್ಮ ಜನಪದೀಯ ಸಂಸ್ಕೃತಿ ಒಂಜಾದ ಕೊಣಪುನಂಚಿನ ಒಂಜಿ ವಿಶೇಷವಾಯಿನ ನನ್ನ ನಮ್ಮ ಐನು ಭಾರಿ ನೆಟ್ಟು ಪನೀರಾಪುಜು ಅವು ಬುರ್ಚಿ ನಮ್ಮ ಕಟ್ಟೆ ಎಂಚದ ನಮ್ಮ ನಂಬುದ ಆತನ ಐನು ನಮ್ಮ ಐನು ಒತ್ತೊಂದು ಆತನ ನಮ್ಮ ಧರ್ಮದ ನೆಲೆಗಟ್ಟಿಡು ನಮ್ಮ ಆ ಒಂಜಿ ವಿಚಾರಣೆ ಪೂಜೆ ಪುರಸ್ಕಾರದ ಒಟ್ಟಿಗೂ ನಾವು ಮಲ್ತೊಂದು ಆಂಡ ವಿಶೇಷ ದಾದ ನಮ್ಮ ದೈವಾರಾಧನದ ವಿಚಾರ ಬಂದಾಗ ತಂಡ ನಮ್ಮ ಬೆತೆ ಈ ಆರಾಧನದ ವಿಚಾರಗಳು ಬಂದಾಗ ಅವಳು ನಮ್ಮ ತುಳುನಾಡದ ಬೇತೆ ಬೇತೆ ಜಾತಿ ತಕ್ಲಿ ತಿಕ್ಕುಣಂಚಿನ ಪ್ರಾತಿನಿಧ್ಯ ತಿಕ್ಕಂದೆ ಪೋಂಡ ನಮ್ಮ ತುಳುನಾಡದ ಸಂಸ್ಕೃತಿಯ ಪೋಂಡೊಂದು ಲೆಕ್ಕ ಲೆಕ್ಕಾಚಾರ ಇನೇ ದೈವ ಕಟ್ಟನಾರು ಉಳ್ಳೇರು ಆರು ಬಾರಿ ಶುದ್ಧಾಚಾರ ಡಿಪೇರು ಆರು ಬರ್ಪೇರು ಆ ದೈವನ ಆರೇ ಕಟ್ಟೋಡತ್ತಂದೆ ಬುಕ್ಕೋರಿ ಕಟ್ಟಂಡವು ನಾಟಕೀಯತೆ ಅಂಡ್ ಇತ್ತೆ ನಮ್ಮ ಪನ್ಪತ್ ನಮ್ಮ ದೈವಲು ಪೂರ ಒಂಜಿ ನಾಟಕೀಯವಾದ ವೇದಿಕೆ ಪ್ರದರ್ಶನ ಆಯರೆ ಬಲ್ಲಿ ನನ್ನ ಪಂಜಿ ವಿಚಾರಲ್ಲ ನಮ್ಮ ಕಟ್ಟನ ಬುಡ್ದು ಪೋಂಡ ಖಂಡಿತವಾದ ತಪ್ಪು ಅನ್ಪಣೆ ಅಂಚನೆ ಇನಿ ಬಂಟ್ರನಕ್ಲ ಮದುವೆದ ವಿಚಾರ ಇರಕ್ಕೆ ಏನು ನಡೆದವರೆ ಅನ್ಪಣ್ಣೆ ನಮ್ಮ ಮದುವೆಗೆ ಇತ್ತೆ ಸರಿಯಾದ ತೂಪುಂಡ ವೈದಿಕ ನೆತ್ತ ಕಾರ್ಯಕ್ರಮಲು ಕಮ್ಮಿ ಇಪ್ಪುನೆ ಅಂಡ ಕೆಲವು ರೀತಿ ಮಲ್ಪೇರು ಒಂಜಿ ಪೂಜೆ ಮಲ್ತದ್ದು ಐಕ್ ಒಂಜಿ ಅಲ್ಪ ಒಂಜಿ ಅಗ್ನಿನ ಸಮರ್ಪಣೆ ಮಲ್ಪುನಂಚಿನ ಅಲ್ಪ ನಮ್ಮ ಅಗ್ನಿಸಾಕ್ಷಿಯಾದ ಮದುವೆ ಆಪುನೆತ್ತ ಬಗ್ಗೆ ಆರು ಮಕ್ಕಳ ಕಟ್ಟದ ಲೆಕ್ಕಾಚಾರದ ಮದುವೆ ಅವನ್ನ ಒಂಜಿ ವೈದಿಕೆಲ್ಲ ನಂಗೆ ಮದುವೆ ಮಲ್ಪುನಂಚಿನ ವಿಚಾರ ತೂಪ ನಮ್ಮ ಅವು ಇತ್ತ ಬುಕ್ಕ ಸಪ್ತಪದಿ ಒಂಡದು ಮಲ್ಪೇರು ನಮಡ ಅಂಚತ್ತು ನಮಕ್ ಮಡಿವಾಳದ ಒಂಜಿ ಆರು ಬತ್ತದು ಒಂಜಿ ಬುಲ್ದು ಕುಂಟುನು ಸುತ್ತ ಪಾಡ್ದು ಮದ್ಮೆ ಆದ್ಮೇಲೆ ನಡಪಾವು ನಂಚಿನ ನಂಗೆ ಸಾಕ್ಷಿ ನೀರು ಸಾಕ್ಷಿ ನಂಗೆ ಮದ್ಮೇದ ನೀರು ಸಾಕ್ಷಿ ವಿಶೇಷವಾದ ನಮ್ಮ ಧಾರೆ ಏರಾವನ ಕ್ರಮ ಮಲ್ಪ ಧಾರೆ ಮೈಪುನ ಕ್ರಮ ಅಂದ್ ಬಣ್ಣ ಹಕ್ಕನ ಕಟ್ತು ಕೊರ್ಪುಣೆ ಅಂದ್ ಅಲ್ಲಿ ಧಾರೆನ ಮೈಪೇರ ಆಸ್ಪದಲ್ಲಿ ಇಜ್ಜ ನಮ್ಮ ಹಿರಿಯಕ್ ನಂಗೆ ಪಣ್ಣ ಪ್ರಕಾರ ನಮ್ಮ ಧಾರೆ ಏರಾವನೆ ಅಂಡ ದಾರೆ ಮಲ್ಪ ಅಂಡ ನಮ್ಮ ಚೂರು ಐಟ್ ಬದಲಾವಣೆ ಮಲ್ತೊಂದು ಇತ್ತೇಂಜಂಡ ದಾರೆ ಅವರ ಏರಾದಾದ ಐದಕ್ಕೆ ನಮ್ಮ ಪಂಚ ನದಿಕ್ಲೇನ ಸ್ಮರಣೆ ಮಲ್ತೊಂದು ಆ ನೀರಿನ ಮದ್ಮೆ ಮದ್ಮಲ್ನ ಕೈಕೆ ಮೈತು ದಾರೆ ಮೈಪುನಲ್ಲ ಮಲ್ಪ ಐನೆ ಕೆಲವು ಸತಿ ಬುಡ್ರೆ ಆಪುಜಿದೆ ನನ್ನ ನಂಬಿಕೆಡು ವಿಚಾರಲು ಬೇತೆ ಪುಲ್ಲ ನಮ್ಮ ನಂಬಿಕೆ ಸರಿ ಇತ್ತನ ಮಾತ್ರ ಅದರ ನಂಗೆ ಕೊಂಚ ಮನಸ್ಸಿಗೆ ಮುಟ್ಟುನ ಮಾತ್ರ ನಮ್ಮ ಅವು ನಂಗೆ ಸರಿಯಾನ ಅಂತ ತೋಚನೆ ನಂಗೆ ಐಕೆ ವಿರೋಧವಾದ ಕೆಲವು ಸರ್ತಿ ಪೋಡ್ನ ದಾನೆ ಅಪ್ಪಣ ಮದ್ಮೆ ಅಥವಾ ಮದಿಮಲ್ ಅಕ್ಲು ಮದ್ಮೆ ಅನಗ ಅಕ್ಲೆ ಒಂಜಿ ಪವಿತ್ರವಾಯಿನ ಭಾವನೆ ಬರೋಡಪ್ಪನು ಅವು ಗುರುಕಾರನ ಕೈಟುಂಡಲ್ಪ ಅವು ಬರೋಡಂಡ ಐಕೆ ಪ್ರತಿ ಒಂಜಿ ಪಜ್ಜೆಗ್ಲ ಆಯನ ವಿವರಿಸದ ಅಕ್ಲಿಗೆ ಪನೋಡಾಪುಂಡು ಅಂಡ್ ದಾರೆ ಏರಾವಣ ದಾದಾದ ಪಂಡ ಪೊನ್ನನ ಹಕ್ಕು ಕಟ್ತದ ಕೊರಿರೆಜ್ಜಿ ನಮ್ಮೇಟು ಅಲ್ಲ ಹಕ್ಕು ಅವಲೇ ಇಪ್ಪುಂಡು ಅಲ್ಲಿ ಕಣ್ಣೆಲ್ಲ ಪೊಣ್ಣಲ್ಲ ಹಕ್ಕು ಇಪ್ಪುಂಡು ನಮ್ಮೇಟು ಅಂಚದ್ದು ಇರಗೆ ದಾರದ ವಿಷಯ ಪಂಡ ಒಂಜಿ ಅಂಚ ಇದು ಬೇತೆಲ್ಲ ಪ್ರಶ್ನೆ ಕೇಂಡ ಐತೆ ಕೆಲವು ಸರ್ತಿ ನಮ್ಮ ನಿನ್ನ ಬಾರಿ ಪೊರ್ಲುಡು ಮಲ್ಪ ಏನು ಗೊತ್ತಂದ್ರೆ ನಮ್ಮ ಕೈಕ್ ಮದ್ರಂಗಿ ದೀಪನ ಕಾರ್ಯಕ್ರಮ ಅಲ್ಪ ಮದ್ರಂಗಿ ದೀಪನ ಇತ್ತು ದುಂಬು ಎಂಚೆತ್ತಂದು ಪಂಡ ಒಂಜಿ ಇಲ್ಲಾಡು ಇಲ್ಲದಕ್ಲು ಸೇರೊಂದು ಬಾರಿ ಖುಷಿಟ್ಟು ರಾತ್ರಿನ ಮದ್ರೆ ಇನ್ಯಾಯಿನೊಂಚೂರು ಮಲ್ಲೆ ಮಲ್ತ ನಮ್ಮ ನಮ್ಮ ಆರ್ಥಿಕ ನಮ್ಮ ಕಂಡ ಪೋದು ನಮ್ಮ ಬಜ್ಜೆ ಆಂಡತ್ತ ಬಜ್ಜೆ ಪೋದು ರಬ್ಬರ್ ಆಂಡತ್ತ ದುಡ್ಲು ಆಂಡತ್ತ ನಮ್ಮಡ ದುಡ್ಡನ್ನು ಇನ್ನೊಂದು ತೋಜವನ ಎಂಚ ಅಂದ ಬಂದಾಗ ನಮ್ಮ ಮದ್ರಂಗಿದ ಒಂಜಿ ಶಾಸ್ತ್ರ ಐತೊಟ್ಟಿಗೆ ಕೊಂಚ ಹಳದಿಯಿಂದ ಪುದರ್ದಿವಿ ಒಂದು ಮಂಜಲ್ನ ಮೇಲ್ಗೆ ಮೈತೊನ್ನೆ ಪೇರ್ನ ಮೇಲ್ಗೆ ಮೈತೊನ್ನೆ ಇರೆಗೆ ಯಾನ್ ಭಾರಿ ನೆಟ್ಟು ಪನ್ಪುಜಾನ್ ಪಂಡ ಕೆಲವು ತಪ್ಪ ಅವಡು ಒಯ್ಟ್ ನಮ್ಮ ಮಂಜಲ್ ಏಪ ನಮ್ಮ ಮೇಲ್ಗೆ ಪೂಜನೆ ಮಂಜಲ್ ಪೂಜನ ಕ್ರಮನೇ ಬೇತೇನೆ ಅಂದ ಐತೆ ಮಂಜಲ್ ಹೆಚ್ಚೋತ್ರ ಐನ ವೀಡಿಯೋದಕ್ಲ ಬತ್ತಿಪ್ಪು ಬತ್ತಿಪ್ಪು ಇರಪ್ಪ ಅಕ್ಲೆ ಎದುರು ಮಂಜಲ್ ನಮ್ಮಲ್ಲ ಮೇಲ್ಗೆ ಇತ್ತೆ ಒರ್ತಿ ನಮ್ಮೆಟ್ಟು ಒರ್ತಿ ಒಂಜಿ ಪೊಣ್ಣು ಅಲ್ಲಿ ಬಹಿರಂಗವಾದ ಮೀಯರ ಉಂಡ ಬಹಿರಂಗವಾದ ಅಲ್ಲನೆ ಮೇಲ್ಗೆ ನೀರು ನೀರು ಮೈಪೇರ ಉಂಡ ಇಜ್ಜತ್ತ ಅವು I ಕೊಂಚ ಒಂಜಿ ಕ್ರಮ ಉಂಡು ನಮ್ಮೆಟ್ಟು ಆಂಡ ಇನ್ನು ದಾನೆ ಮಂತ ಅಂಡ ನಮ್ಮ ಐನು ಬದಲಾವಣೆ ಮಲ್ತೋಡ ನಮ್ಮ ಮಾತಿಗೆ ಅಲ್ಲ ಮಂಜಾಲ ಅಲ್ಲ ತರಿಕೆ ಮೈಪುಣೆ ಪೇರು ಮೈಪುಣೆ ಅವು ಪೂರ ಕ್ರಮ ಅವು ಅಲ್ಪ ಕುಳ್ಳವನ ಐನು ಐನು ಮಾಡಾಡಿಟ್ಟ ಅಂಚ ಅಂದು ಪೂರ ಒಯ್ಕ್ ಯಾನ ಐತೆ ಪನ್ಪು ಜನ ಅಸಂಬದ್ಧ ಪಾತೇರು ಜನ ಅವು ಇಜ್ಜಿಂದ ಇತ್ತೆ ನಮ್ಮ ಇತ್ತೆ ನಮ್ಮ ಮಲ್ತೊಣ್ಣಂಚ ನಮ್ಮ ಇತ್ತೆ ಸೇರ್ಸವಣ್ಣಂಚಿನ ಕ್ರಮ ಅಂದ್ ಎಂಕ್ ತೋಜುಂಡು ಎಂಕ್ ತೇರಿನ ಮಟ್ಟಿಡ್ ಈ ಈ ಮದರಂಗಿಂದ ಅಂದ್ಬಿಟ್ಟು ವೈಭವೀಕರಣ ಮಲ್ತ ನಮ್ಮ ನಮ್ಮ ಅಲಿಯ ಕಟ್ಟಡು ನಮ್ಮ ಮೂಲಭೂತವಾಗಿ ನಾವು ಆ ಕಲ್ಪನೆ ದಿವಂದನ ಜನಪದೀಯ ನಮ್ಮ ಕಟ್ಟು ಉಂಡ ಐನು ಬುಡ್ದು ನಮ್ಮ ಬೇತೆ ಬೇತೆ ವಿಚಾರಕ್ಕೆ ಪೋಪು ನಾವು ಒಂಜಿ ಲೆಕ್ಕೊಡು ಒಂಜಿ ಆರ್ಥಿಕವಾದ್ಲ ನಂಗೆ ಹೊರೆವು ಒಂಜಿ ರಡ್ಡೇ ವಿಚಾರ ನಂಗೆ ನಮ್ಮ ಕ್ರಮಲ ಅತ್ತವು ನಮ್ಮ ನಮ್ಮ ಕ್ರಮ ಭಾರಿ ಪೊರ್ಲುಂಡು ತಮ್ಮಲೆನ ಮಾಮಿಯ ಅತಂಡ ಅತ್ತಿಗೆನ ಇಂಚ ಮೆಕ್ಲು ಪೂರ ನಂಗೆ ಒಂಜಿ ರೀತಿದ ಸಹಕಾರ ಕೊಡ್ದು ಅಕ್ಲ ಸಹಕಾರ ಆಪನ ಮದ್ಮೆ ತಮ್ಮಲ್ಲಿ ಎದುರು ಅಂತೊಂದು ಆಪನೆ ಕೆಲವು ತಿಕಟ್ ಪನ್ನೆರಡು ಎಂದು ಅವು ಎಂಚಿನ ಸಮ್ಮಲೆಗದೆ ಅಮ್ಮೆರಿಜ್ಜರ ಪುಟ್ಟಯ್ಯನಾರ ಅಮ್ಮೇರಿ ಪುನಗ ಸಮ್ಮಲೆಗದೆ ಅವು ಅವು ಅಂಚ ಬರ್ಪುಜವು ಅಮ್ಮೇರು ಉಳ್ಳಿರು ಅಮ್ಮೇರೆಗೆ ಆರ್ನ ಮರ್ಮಲ್ಲ ಅಲ್ಪ ಆರೆಗೆ ಇದೇ ನಮ್ಮ ನಮ್ಮ ಒಟ್ಟು ಕುಟುಂಬದ ಕಲ್ಪನೆ ಪೋದು ನಮ್ಮ ಇಂಡಿವಿಜುವಲ್ ಆದ ಪೋಂದುಲ್ಲ ನಮ್ಮ ಎಲ್ಲೆಲ್ಲ ಕುಟುಂಬ ಆವೊಂದು ಪೋದು ನಂಗೆ ನಮ್ಮನೆ ಯಾನು ಎನ್ನ ಮಗಲು ಎನ್ನ ಮಗೆ ಎನ್ನ ಬುಡೆದ್ದಿ ನನ್ನ ವಿಚಾರ ಗೇಪ ಬತ್ತನ ನಮ್ಮ ಒಟ್ಟು ಕುಟುಂಬ ಅಲ್ಲಿಯೇ ಕಟ್ಟದ ಆ ಒಂಜಿ ಅಗಾಧವಾಯಿನ ನಮ್ಮ ಒಟ್ಟು ಕುಟುಂಬದ ಕಲ್ಪನೆ ಏಪ ಪೋನಾಗ ಅಪ್ಪಗ ನಮ್ಮ ಬದಲಾವೊಂದು ಬತ್ತ ಅಂದ್ ಪನೊಲಿ ಮದ್ಮೆದ ವಿಚಾರ ಇರೆಗೆ ಇರೆ ಬೇತೆ ಪ್ರಶ್ನೆಗೆ ಬೇತೆ ಪನೊಲಿ ಯಾನು ಒಟ್ಟುಗು ದಾದ ಪನ್ನೊಂದುಲ್ಲ ಅಂಡ ವೈದಿಕ ಸಂಸ್ಕೃತಿ ಅತ್ತು ನಮ್ಮವೇ ಆಯ್ನ ಒಂಜಿ ಕಟ್ಟುಂಡು ದಾರಿ ಏರಾವಣ ಒಂಜಿ ಕಟ್ಟುಂಡು ಆ ಪ್ರಕಾರ ಮಲ್ತಂದ ಎಡ್ಡೆ ಅಂದ ಒಂದು ಪುನಃ ವಿಚಾರ ಪನ್ಪುಂಡು ಇತ್ತೆ ಅಳಿಯ ನಮ್ಮ ಅಳಿಯ ಕಟ್ಟಗೆ ಪ್ರಧಾನನೇ ಸಮ್ಮಾಲೆ ಅಂದ ತಮ್ಮಲೆ ಪ್ರಧಾನನೇ ಸಮ್ಮಾಲೆ ತಮ್ಮಲೆ ಅಂದ ತಮ್ಮಲೆ ಮಾತಾ ಬೆಲೆಗ್ಲ ಸಮ್ಮಾಲೆನೇ ಉಂಟು ಎದುರುಂತುದು ಮನ್ಪವನಂಚಿ ಆ ಏರ್ನ ಪುಳ್ಳಿ ಇಂದಕ್ಕೆ ಎಣ್ಣೆತ್ತೆ ನಮ್ಮ ಏರ್ನ ಪುಳ್ಳಿ ಏರ್ನ ಪ್ರಕಾರ ಎಂಜಾರ್ ಮಂಡ ಅಮ್ಮೇರ್ನ ಅಮ್ಮೇರು ಅದನ್ನ ಅಪ್ಪೇನ ಅಮ್ಮೇರತ್ತ ಅಕ್ಲನ ಪುಳ್ಳಿ ಅಂದು ಅನ್ನ ನಮ್ಮ ಏರ್ನ ಪುಳ್ಳಿ ಉಂಡ ನಮ್ಮ ಅಪ್ಪೆನ ತಮ್ಮಲೆ ಉಳ್ಳೇರತ್ತ ಆರು ನಮ್ಮ ಅಜ್ಜಿಯರು ಯಾನೆನ್ನ ಗುರ್ತ ಪನ್ಪುಂಡ ಯಾನೆ ಎನ್ನ ಅಮ್ಮೇರ್ನ ಅಮ್ಮೇರ್ಲ ಇಂಕ ಅಜ್ಜಿಯರಂದು ಎನ್ನ ಅಪ್ಪೆನ ಅಮ್ಮೇರ್ಲ ಇಂಕ ಅಜ್ಜಿಯರಂದು ಆಂಡ ಎನ್ನ ಅಜ್ಜಿಯರು ಯಾನೆ ಏರ್ನ ಪುಳ್ಳಿಂದ ಬಂದಾಗ ಎನ್ನ ಅಮ್ಮನ ತಮ್ಮಲೆನ ಪುಳ್ಳಿ ಯಾನು ಆರೆಗೆ ಹಕ್ಕು ಐದುಕ ಎನ್ನ ತಮ್ಮಲೆಗೆ ಐದುಕ ಯಾನು ಆರು ಗುರು ಎನ್ನ ತಮ್ಮಲೆ ಗುರುಕಾರಿ ಐದುಕ ಯಾನು ಇಪ್ಪುನಿತ್ತೆ ಇಂಚ ಕಟ್ಟು ಬರಡು ಅಂತ ಇಂಚ ಕಟ್ಟು ಬರ್ಪುಂಡು ಇಂಚ ಬರಡು ಇಂಚ ಬರೋಡ ಆಯ್ನೆ ಒಂದು ಕ್ರಮ ನಾವು ಮದ್ವೆದ ಕಾಜಿಡ್ಲ ಎನ್ನ ಅಪ್ಪೆನ ತಮ್ಮಲೆನ ಮೊಮ್ಮಗ ಅಂದ್ ಬರೀ ಪುಣ್ಯ ಬಿಡ್ತಾನಮ್ಮ ಪಣ್ಣ ಅಮ್ಮೇರಿಗೆ ಬೇಜಾರಾಪುಂಡ ಅಂದ್ ಅಮ್ಮೇರ್ನ ಅಮ್ಮೇರ್ನ ಬರೆಯರಂಡು ಅಪ್ಪೆಗೆ ಬೇಜಾರ ಅಪ್ಪೆನ ಅಮ್ಮೇರ್ನ ಬರೆಯರಂಡು ಮುಳ್ಳು ತಮ್ಮಲೆನ ಸಮ್ಮಲೆನ ಪಂಡ ಹಿಂಗೆ ಕೋಪಲೇ ಪುಂಡು ಕೆಲವು ಸರ್ತಿ ಕೆಲವು ತಿಕ್ಕಿಟ್ಟು ಅದು ಅಬ್ಬೋ ಯಾರು ಬೋಡ್ಚಿ ಉಂಡು ಅವು ಅತ್ತು ಕಟ್ಟು ಬಂಡ ನಮ್ಮ ಅಲ್ಲಿಯ ಕಟ್ಟು ಆ ನಮ್ಮನೆ ಬರ್ಪು ಅಂದು ಹಾಂ ನಾನಾಯ್ತಾನೆ ಹಾಂ ಈ ಒಡ್ಡಿಂಗಿಲ ಅಂದ್ ಪನ್ಪೇರು ಈ ಒಡ್ಡಿಂಗಿಲ ಪನ್ಪುನ ಬಂಟ ಸಮುದಾಯಕ್ಕೆ ಒಂಜಿ ಮಹತ್ವಪೂರ್ಣವಾಯಿನ ಅಂದ್ ಒಂಜಿ ತೆರಿನ ಖಂಡಿತ ಖಂಡಿತ ಎನ್ನ ಬಗ್ಗೆ ಒಂಚೂರು ನಂಕಾಯ್ತು ಒಡ್ಡಿಂಗಿಲಡು ಬಂಟ್ರನ ಪೊಣ್ಜನಕ್ಲಿಗೆ ಮಲ್ಲ ಹಕ್ಕು ಪನೊಲಿ ಒಡ್ಡಿಂಗಿಲ ಮದ್ಮಾಯನಕ್ಲಿ ದೀಪನ ಒಂಜಿ ಐಟ್ಲ ಬಂಟ್ರನಕ್ಲನ ಪೊಣ್ಜನಕ್ಲಿ ದೀಪನ ದೀ ಒಂದು ಇತ್ತನ ದುಂಬು ಅವು ಎಂಚಂದ ಬಂಡ ಯಾನ್ ಎಂಕ ಒಂಜಿ ಒರಿ ಒಲ್ಪನ ಎಂಕ ಓದುನ ನೆನಪು ಎಂಚ ಬಂಡ ನಮ್ಮ ನಾಗಾರಾಧನೆ ದಕ್ಲು ಅಂದತ್ತೆ ನಮ್ಮ ಬೇಸಾಯದಕ್ಲು ನಮ್ಮ ನಾಗಗೆ ಪ್ರಾಶಸ್ತ್ಯ ಕೊರ್ಪುನಕ್ಲು ಒಡ್ಡಿಂಗಿಲೆಲ್ಲ ಒಂಜಿ ಬಾರಿ ತಿರುನಾರು ಪಣ್ಣ ಪ್ರಕಾರ ಅವು ಈ ನಮ್ಮ ನಾಗಾರಾಧನೆದ ಸಂಕೇತ ಅಂದ್ ಅಂದ ಅಂದ ಅಂಚ ಆಯ್ತಾ ಅಂದುಲ ಅಂಚನೆ ಇಪ್ಪುಂಡು ಆ ಒಡ್ಡಿಂಗಿಲದ ಮುಖ್ಯವಾದ ಹೆಚ್ಚಿನ ಅಕ್ಲು ಗುರ್ತ ಬತ್ತುನ್ನೆ ನಮ್ಮ ನಕ್ಲು ಬಂಟರ್ ನಕ್ಲು ಅಂದ್ ಒಡ್ಡಿಂಗಿಲ ತುಂಡು ಅಕ್ಲು ಬಂಟರ್ ನಕ್ಲು ಅನ್ನೋದು ಬಂಟರ್ ನಕ್ಲು ಅಂದ್ಕೊಂಡು ಅದು ಅವು ಬಂಟರ ಪುಂಜ ನಕ್ಲು ಕೆಲವರು ಪನ್ಪೇರು ಹೆಚ್ಚು ತೆರಿ ನಕ್ಲು ಅಪ್ಪ ಕೈಟು ಒಡ್ಡಿಂಗಿಲ ಅಲ್ಲ ಮದ್ಮೆ ಅದು ಕಾರುಂಗಿಲದ್ದು ಇದು ಒಡ್ಡಿಂಗಿಲದ್ದು ಇತ್ತು ಅಲ್ದಾಂಡ ಅವು ಬಂಟ್ರೆ ಪೊಣ್ಣು ಒಂದು ಪನ್ಪುನ ಅಂಚಿನ ಒಂಜಿ ಗುರ್ತ ಬತ್ತನ ಅಂಚಿನ ವಿಚಾರలు ಇತ್ತ ಇನ್ನಿತ್ತೆ ಪೂರ ಜನ ದೀಪೇರು ಅವು ನಮ್ಮ ಇನ್ನು ಆಯ್ದಿಯರಲ್ಲಿ ಇಂಬಿದಿಯರಲ್ಲ ಅವು ಸಂಪ್ರದಾಯನ ಮೂಲಭೂತವಾದ ಕೊಂಡತ್ತನೆ ಬಂಟ್ರ ನಕ್ಲು ಐದಕ್ಕಿಂತ ಐದಿಯರಲ್ಲಿ ಮಿದಿಯರಲ್ಲಿ ನಮ್ಮ ಕ್ರಮಲು ಇಪ್ಪು ಜೊತೆ ಇನಿಪುರ ದೀಪೇರು ಅವು ಖಂಡಿತವಾದ್ಲ ನಮ್ಮವೇ ಒಂಜಿ ಕಟ್ಟು ಪಂಡಲ ತಪ್ಪಾವಂದು ಅಂದು ಒಡ್ಡಿಂಗಿಲ ನಮ್ಮವೇ ನಮ್ಮ ಮೂಲಭೂತವಾದ ನಾಗಾರಾಧಕರಾಯಿ ನಡೆದಾರ ಐಕ್ಲದುಮು ನಾವು ಬೇಸಾಯಗಾರರ ಏನಿರ್ದಾರೆ ಬೇಸಾಯ ನಾಗೆ ಬೋಡು ಬೇಸಾಯ ಆವಡನ್ನ ನಾಗೆ ಬೋಡು ನೀರು ಬೋಡು ಅತ್ತ ಯಕ್ಷಾರಾಧಕ್ಕೆ ನಾವು ಏನ ಕಡೆ ಪಲ್ಲೆ ಐತೊಟ್ಟಿಗೆ ಆ ಸಂಪ್ರದಾಯ ನಾವು ಬತ್ತನಕ್ಲು ನಮ್ಮ ಒಕ್ಕೆ ಒಕ್ಕಲ್ ಮೇದಕ್ಲ ಏನಿರ್ದವರ ಒಟ್ಟಿಂಗಿಲ ದೀಪ ನಮ್ಮ ಸಂಪ್ರದಾಯದ ಬತ್ತನ ದುಂಬುಡ್ದು ಅಂತ ಪರವಾಗಿ. ಅನ್ನ ಇತ್ತೆ ಬಂಟರ್ನಕ್ಲೆಟ್ ಮದ್ರೆಂಗಿದ ಬಗ್ಗೆ ಇರು ಪಂಡರೆ ಈ ಮದ್ರೆಂಗಿ ಪನ್ಪುನೆಟ್ ಈ ಹಳದಿ ಏಪ ಬತ್ತಂಡು ಬಂಟರ್ನಕ್ಲೆಟ್ ಹಳದಿ ಏಪ ಬತ್ತು ನಮ್ಮೇಟು ಒಂಜಿ ತೂಂಡೈತೆ. ಕೆಲವು ಸರ್ತಿ ನಮ್ಗೆ ದಾದಾಪುನ ಉಂಡ ನಮ್ಮ ಕೆಲವು ಪನ್ಪ ಅಜ್ಜರ್ನಕ್ಲು ಮಣಿ ಪೂಜೆ ಮಣಿ ಪೇರ ಗೊತ್ತಿಜ್ಜಿತ್ತೆ ಪಾತೆರ್ನ ತಾಪತ್ರ ಅವು ಎಂಚ వంಡ ಹಳದಿ ಏತ ಇರ ಹಳದಿನ ತೂತಾರ ಪ್ರತಿಯೊರ್ಲ ಮಂಜಾಲ್ದ ಅಂಗಿ ಪಾಡೋಣ್ಣಿ ಮಂಜಾಲ್ದ ಸೀರೆ ತುತ್ತನೆ ಇಡೀ ಕುಟುಂಬದಾಗ್ಲಿ ಸೇರುನೆ ಎಂಕ್ ಆಶ್ಚರ್ಯ ಆಪುನ ಎಂಚ వంಡ ಇಂದು ಏಪ ಬತ್ತಿನದತ್ತು ನಮ್ಮ ಯಾ ಪಂಡಿಜ ನಮ್ಮ ಪೂರ ಸಂ ಈತ ಜೋಕ್ಲು ಅಂತ ಪಿದಾಯಿಪೋಯ ಇಂದು ಪೂರ ತುಯ್ಯ ನಮ್ಮ ನಾಡವರು ಏನು ಬಂಟರ ಏನು ನಾಡವರ ಸಂಘದ ಅಂಚಿಡ್ದು ನಮ್ಮ ಆ ಒಂಜಿ ಕಲ್ಚರ್ನ ದೆತ್ತೊಂದು ಬತ್ತ ಬೆಂಗಳೂರದಂತ ಕಲ್ಚರ್ ದೆತ್ತೊ ಬತ್ತ ಹಳದಿ ದಾಯಿ ಬತ್ ಅಂದು ಎಂಚ ಬತ್ತದ ಅವು ಬೋಡ ಅನ್ನೋ ಪ್ರಶ್ನೆ ಹಿಡಿದು ಸೂಕ್ತ ಅಂತ ಹೋಜಿ ನಂಗೆ ಒಂದು ಸತ್ಯ ಪನ್ಪುಂಡ ನಮ್ಮ ಸಂಪ್ರದಾಯದ ವಿಚಾರಲು ಅವತ್ತು ಯಾನೆ ಕಡೆ ಪಲ್ಲೆ ಕಣೆ ಒಂಜಿ ಪೊನ್ನನ್ನು ಕುಲ್ಲದು ಅಲ್ಲ ಇಡೀ ಮೇಲ್ಗೆ ಮಂಜಾಲ ಪೂಜಿದು ಅಲ್ಲ ಮೇರೆಗೆ ನೀರು ಮಾಯ್ತದು ಅವು ನಿಜವಾದ ಅತ್ತತ್ತ ಅಂಚೆ ಆವು ಆವು ಆವಡ್ನ ಇಜ್ಜತ್ತ ಆಂಡೆ ಇತ್ತೆ ಏಪ ಬತ್ತಂದ್ರೆ ಇಂಚಿಪ ಬತ್ತದ ಮನ ನಮ್ಮ ಮುಖ್ಯವಾದ ನಮ್ಮ ಒಂಜಿ ಪೆಟ್ಟಿಗೆ ತಿಂಜಾವನ ಅಂದುಂಟತ್ತೆ ಮಾಮಿ ಬತ್ತದ ಪೆಟ್ಟಿಗೆ ನಮ್ಮ ಐನು ಪೂರ ಬಿಡ್ತಾ ಅವು net video record ಹೆಚ್ಚಿನ ಅಂಶ ಹೀರೋಲ್ಲ ಬೇಜಾರು ಬಂತೊಡ್ಚು ಹೀರೋಲ್ಲ ಛಾಯಾಚಿತ್ರ ಗ್ರಾಹಕರಡೆ ಪನ್ಪಣ ಹೆಚ್ಚ ಐನ್ ನಿಖಿಲು ಅಂತ ಹೆಚ್ಚು ವೈಭವೀಕರಣ ಮಲ್ತಾರೆ ನಾನು ಅವರನ್ನು ಇಡ್ ಚೇಪುಲಿ ಅಲ್ಲ ಮೋನಗೆ ಚೇಪುಡಿ ಅತ್ತ ಐನ್ ಅಂಚಿಡ್ದು ಶೂಟಿಗೆ ಹೋಗ್ಬಿಡಿ ಇಂಚಿಡ್ದು ಮಾಡ್ಪುಡಿ ಯಾನೆ ಮದ್ಮೆ ಕ್ರಮ ಮಲ್ಪುಣೆ ಅಂದ್ರೆ ಯಾನ್ ಪನಿಯರುಂಡು ಛಾಯಾಚಿತ್ರ ಯಾನ್ ಮಲ್ತೊಂದು ಓಪುನ ಕ್ರಮನ್ ಫೋಟೋ ದೆಪ್ಪುಲೆ ಬುಕ್ಕೆ ಯಾನ್ ಪೋಯಿನಡುಕ್ಕೆ ಏತು ಬಡಲ ದೆಪ್ಪುಲೆ ಎಂದು ಪನಿಯರುಂಡು ಯಾರು ಹೆಚ್ಚಾದದ್ದು ಬಂಡ ನಮ್ಮ ಸಿನೆ ನಮ್ಮ ಈ ಚಲನಚಿತ್ರ ಹಿಡ್ದಾರ ಅಥವಾ ಧಾರಾವಾಹಿಯಲ್ಲಿ ಹಿಡ್ದಾರ ಇನ್ನು ಪೂರ ಕಲ್ತೊಂಡ ಅಂತ ಪನ್ಪುಡಿ ಬುಕ್ಕ ನಂಗೆ ಹಿಡಿದುಕೊಂತ ದಿನ ತುಯ್ಯರ ಐನು ಒಯ್ನೆ ಅಲ್ಲದೆ ಮೀ ಎನ್ನ ಲೆಕ್ಕಡು ಆಲಿ ಎದುರು ಅಲ್ಲಿಗೆ ನೀರು ಮೈಪೋಡಂದು ಇಜ್ಜಿ ಮಂಜಲ ಪೂಜೆ ಯಾನ್ ಎಕ್ಕಡ ಪನ್ಲೆಕ್ಕ ನಮ್ಮ ಇತ್ತೆ ಪಾತಿರ್ನ ಅಸಂಬದ್ಧ ಆಪುಂಡು ಏಪ ಮಂಜಲ ಏಪ ಪೂಜೆ ನಂಗೆ ನಮ್ಮ ಇತ್ತೆ ಪೂಜೆ ಆಯ್ತಾವ ಕಡೇಕ್ ಪೂಜೆ ಹಕ್ಕು ಕಡಿತು ಕೊರ್ಪುಣ ಅಲ್ಲೇನು ಎನ್ನ ಲೆಕ್ಕಡ ಆಲೆ ಬುಕ್ಕ ಹಕ್ಕಿಜ್ಜಿ ಮೂಲ ಅಲ್ಲಿಗೆ ಮಂಜಾಲ ಪೂಜಿದ್ದು ಪೇರು ಮಾಯ್ತದ ಅಲ್ಲೇನು ಬಿಡ್ದು ಈ ಪೂ ಅಲ್ಲ ಒಂಜಿ ಕ್ರಮನ ಪೂರ ಮಲ್ಪೇರಲ್ಪ ಅಂಚಿದಕ್ಲು ಮಲ್ತದಾದ ಇಂಚಿ ಕಡಪುಟ್ಟು ಅಲ್ಲೊಂದುವೇ ಕುಟುಂಬದಲ್ಲ ಆ ಕುಟುಂಬದಲ್ಲ ಆ ಪೂಜಲು ಈ ಮಂಜಾಲ ಮೀಪುನ ಸಂಪ್ರದಾಯ ಮಕ್ಕಳ ಕಟ್ಟದ ಸಂಪ್ರದಾಯ ಅಂದು ಯಾನ್ ಯಾನ್ ಅಂಚೆ ಅಂಚೆ ಇನ್ನೊಂದಿಲ್ಲ ದಯಪಂಡ ಇನ್ನೇನು ಅಂಕ ಪೊರ್ಲುಗೆ ಬಡೋದು ನಮ್ಮ ಏನು ಮಲ್ತೊಂದ ಅವು ಇಂಚಿಪ ಬತ್ತಂಡು ಅಯ್ಯ ಹೆಚ್ಚಾದಿತ್ತ ವೀಡಿಯೋ ಬತ್ತನು ಕಡೆ ಬತ್ತನ ಅಂದು ದುಮ್ಮ ಅವು ಆತ ಇದ್ದೆ ಅಂದಿತ್ತು ಐದು ಕಡೆ ಬತ್ತನವು ಇಂಚಿಪ ಬತ್ತನವು ಬತ್ತದ ನಮ್ಮ ಏನು ಸತ್ಯ ಪಂಡ ಅವು ಅಗತ್ಯ ಇಜ್ಜಿ ನಮ್ಮೆಟ್ಟು ನಮ್ಮಟ ಇಜ್ಜವು ನಮ್ಮ ಮದ್ರಂಗಿ ದೀಪನಂಚಿನ ಕ್ರಮ ಹೊಡ್ದು ಬುಕ್ಕ ಬತ್ತನೆ ಯಾವ ಮದ್ರಂಗಿ ದೀಕ ಎಂಚ ಪಂಡ ಮದ್ರೆ ಒಂಜಿ ಪೊಣ್ಣಗ್ I ಐತಾಪನೆಗೆ ದುಮ್ಮನಾನಿ ರಾತ್ರೆ ಬಾರಿ ಪೊರ್ಲುಡು ಕುಟುಂಬದ ಒಟ್ಟುಗು ಸೇರೊಂದು ಕೈ ಕಕ್ಲೆ ಮಾತ್ರ ತಕ್ಲೆಗ್ಲ ದಿವೊಂದು ಒಂಜಿ ಖುಷಿ ಪಡೆಪುನಂಚಿನ ಪೊರ್ತವು ಐನು ಮಲ್ತೊಂದು ನಮ್ಮ ಅಲ್ನ ಪೆಟ್ಟಿಗೆ ದಿಂಜವನ ಕ್ರಮವನ್ನು ಮಲ್ತದು ಐತ ಮನದನಿ ಅಲ್ ಮದ್ಮಾಲ್ ಪಿದಾಡ್ನಂಚಿನ ಪೊರ್ತು ಎಂಕ್ ಬೇರೆ ಒಂಜಿ ದುಮ್ಮದ ಒಂಜಿ ಹಿರಿಯರ್ ಎಂಕ್ ಪಂಡೇರು ಎಂಚ ಪಂಡ ಈ ಸತ್ಯದ ಸಿರಿಟ್ಟು ಕತೆಗೇನು ಅಲ್ ಕರಿಮಣಿ ಕಟ್ತದು ಪೋಪುನಂಚಿನ ಅಪಗ ಐಟೊಂಜಿ ಪಾತೆರ ಬರ್ಪುಂಡು ಎಂಚ ಈ ಕಟ್ಟನ ಕರಿಮಣಿ ಇಂದು ಪಂಡದು ಅದು ನಮ್ಮ ಪನ್ಪೈತೆ ಕಂಡನಿಯೇ ಕಟ್ಟೋಡು ಪಂಡ ದುಂಬು ಬಾರಿ ದುಂಬು ಅಲ್ಲ ಇತ್ತೆ ಪಂಡವ ಒಂಜಿ ಅಪಾರ್ಥ ಅವು ಅದನ್ನ ದುಂಬು ಮದಿಮಲ್ನ ಒಂಜಿ ನಮನೆದ ದಿರ್ಸಂಚವು ಎಂಚಾಂದ್ ಪಂಡ ಅಲ್ಲಿ ಕೈ ಕೈಟ್ ನಮ್ಮ ಅಂದು ಪಾರ್ದು ಮದ್ರಂಗಿ ದೀದ್ ಅಲ್ಲಿ ತರೆಟ್ ಆ ಪೂ ಮುಡಿತದು ಅಲ್ಲಿ ಮದ್ಮಾಲ್ನ ಡ್ರೆಸ್ ಲೆತ್ತೊಂದು ಬರ್ಪತ್ತ ಬಣ್ಣಗಣ್ಣೆ ಕರಿಮಣಿ ಕಟ್ಟದೆ ಬತ್ತು ಅಂತೀರಿ ಅಪ್ಪೆಲ್ಲೇ ಕಟ್ಟದು ಬತ್ತು ಅಂತ ಅಲ್ಲ ಡ್ರೆಸ್ ಅಂಚ ಅಲ್ಲ ಅಂಚನೆ ಅಲ್ಲ ಡ್ರೆಸ್ ಅಲ್ಲಿ ಮದಿ ಕಾರಿಂಗ್ಲ ದೀದ್ ಒಡ್ಡುಂಗ್ಲ ದೀದ್ ಬರ್ಪುನವೇ ಅಲ್ಲ ದಿರ್ಸವು ಅವು ಮದಿಮಾಲ್ನ ದಿರ್ಸ ಲೆಕ್ಕ ಆತ ಅಂಚೆ ಬತ್ತದ ಇಂಬಿಯ ಪೂತ ಮಾಲೆ ಪಾರ್ದು ಮುಲ ದಾರೆ ಏರಾವಣ ಕ್ರಮ ಮಲ್ತದ್ದು ಮದಿಮೆ ಆಪುನೆ ಅಂಚಲೆ ಇತ್ತನಿಗೆ ಇತ್ತೆ ನಮ್ಮ ಐನು ಇತ್ತೆ ಐನು 12 ಇತ್ತೆ ಪನ್ನಿರು ಅವು ಪೂರ ಅಂಚ ಪೂರ ಒಟ್ರಾಸಿ ಪಾತ್ರೆ ನಾವು ಅಂದು ನೋಡ ನಮ್ಮ ಐನು ಐನು ಪಾತ್ರೆ ಬೋಪನೆಲ್ಲ ಬೊಡ್ಚು ನಮ್ಮ ಏನೈತೆ ಕರಿಮಣಿ ಕಟ್ಟುವ ಆತ ಮತ್ತೆ ಅಂಚ ಆ ನಮ್ನಿಡ್ ಯಾನ್ ಒಯ್ನು ಪಣ್ಣೊಂದುಲ್ಲೆ ಅಂದ್ ಪಂಡ ಈರು ಹಳದಿದ ಪನ್ನೆಡ್ದಾರ ಪಣ್ಣೊಂದುಲ್ಲೆ ಹಳದಿ ನಮ್ಮ ಸಂಪ್ರದಾಯ ಹಿಂಗೆ ಹಿರಿಯಕ್ಲ ಸುಮಾರು ಜನ ಕೇಂಡ ಉಂಡ ಅವು ಇಜ್ಜಿ ಇತ್ತೆ ಮಲ್ಪುರ ನಮ್ಮ ಏನು ಬುಡಿರ ಆಪುಣ ಅಂತ ಪನ್ಪುಣ ಅಂಚದ ಹಳದಿ ಮೀಪುನಂಚಿನ ಮಂಜಲ ಪೂಜೆ ಅಂಚಿನ ಪೇರುಮೈಪುನಂಚಿನ ಕ್ರಮ ಖಂಡಿತವಾದ ನಮ್ಮ ಇಟ್ಟು ಇಜ್ಜಿ ಆಂಡ ಮಲ್ಪೊರ್ಚಿಂದ ನಮ್ಮ ಪನ್ಪು ಲೆಕ್ಕಲ ಇಜ್ಜಿ ನಮ್ಮ ತಿರುಗಡಪ್ಪ ನಮ್ಮ ಕಟ್ಟನ ನಮ್ಮ ತಿರುದ ಆಚರಣೆ ಮಲ್ತೊಂಡ ಮಾತ್ರ ಈಗ ಪೊರ್ಲು ಇನಿ ಪೊರ್ಲು ಒಲಿಪುನದಂಡ ನಮ್ಮ ಕಟ್ಟನ ಭಾರಿ ಪೊರ್ಲು ಮಲ್ತೊಂದು ಪೋಂಡ ಆ ಕಟ್ಟು ಒರಿಪುಂಡು ಸಂಸ್ಕೃತಿ ಒರಿಪುಂಡು ಅದೇ. ಇನಿ ಪನ್ನಗ ನಮ್ಮಡ ಪ್ರಶ್ನೆ ಮಲ್ಪೇರು ಮದಿಮೆ ಕೆಲವು ಮಲ್ಪುಣಕ್ಲುಂಡು ಅವು ಓಡತ್ತ ನಮ್ಮ ಕ್ರಮ ಅತ್ತ ದುಂಬು ದುಂಬೋರಿ ಕುಲೆಕ್ಲೆ ಬಳಸ ದುಂಬು ಈ ನಮ್ಮ ಏನು ಪುಚ್ಚೆನ ಪತ್ರವಾಡು ಇಂತೆರಿಗೆ ಇರೆ ಗೊತ್ತಿಪ್ಪೋ ಹೆಚ್ಚಿನ ಅವು ಜೋಕವು ಎಂಚಾಂಡ ದುಮ್ಮಂಜಿ ಪುಚ್ಚೆ ಉಪದ್ರವ ಬರೋದು ಇತ್ತಂಡು ಅಂಚ ಬಲಸನಕ್ಕೆ ದುಂಬ ಐನೊಂಜಿ ಪತ್ರ ವಾಡ್ಲೇದು ಬಣ್ಣ ಇಂತೇರಿ ಐನ ಪುಲ್ಲಿ ತುಯೆ ಅಮ್ಮೇನ ಸಹಿತ ಕಾಯಿ ಕ್ರಮ ಮಲ್ಪೇರು ಹಾಗೆ ನೆನಪಾಂಡು ಅಪ್ಪ ಕಾಯಿ ಪಂಡೆ ಪುಚ್ಚನ ಪತ್ರ ಪುಚ್ಚೆಜ್ಜಿ ಪುಚ್ಚೆಜ್ಜಿನ ಅಪ್ಪ ಇಲ್ಲಿಡ್ದಲ್ಲ ಕೊಂಡು ಅದು ಪತ್ರ ಬಾಡ್ಲಿ ಅದೇ ಬಿಟ್ಟೆ ಇತ್ತಂಡೆ ಅವು ಬೋರ್ಚಿ ಪಂಡಕ್ಕೆ ಈ ಅಜ್ಜಿಯರು ಪಾಡೋ ಇಂತೀರು ಅವು ಅಮ್ಮೇರು ಪಣ್ಣು ಇಂತೀರು ಅವು ಪುಚ್ಚೆ ಪತ್ರ ಅಂಚನೆ ಆತ ನಮ್ಮ ಹಳದಿ ಬೋರ್ಚಿಂದ ಮಂಡ ನಂಗೆ ನೆರವೇರು ಇಪ್ಪಡು ನಾವು ಬದಲಾವಣೆ ಮಲ್ತೋದು ಪೋಯಿ ಖಂಡಿತ ಬದಲಾಪುಂಡು ನಮ್ಮ ನಮ್ಮ ಒಡೆ ಬಿಟ್ಟಾಂಡ ಇತ್ತೆ ಬದಲಾವೊಂದು ಉಲ್ಲ ನಮ್ಮ ನಂಗೆ ಇತ್ತೆ ಒಂದು ಸಂಸ್ಕೃತಿ ಬೋರ್ಡ್ ಒಂದು ಆತಂಡು ಇಜ್ಜಿಂದ ಇದು ಸಂದರ್ಶನ ಮಲ್ಪೆರ್ ಇಜ್ಜಾನೆ ನಾನು ಆತ ಅವು ಬೋರ್ಡ ಬೋರ್ಚಿ ಅದಕ್ಕೆ ಈರೆಗ್ಲ ಬೋರ್ಚಿಂದುಂಡು ಆತ ಖಂಡಿತ ಉಂಡು ಅವು ಬೋರ್ಚಿ ಬೋರ್ಚಿದ ನಂಚತ್ತು ನಮ್ಮೆಟ್ ಇಜ್ಜತ್ತ ಇಜ್ಜನ್ನ ದಾಯ ನಂಗೆ ಉಂಡದು ನಮ್ಮ ಸಂಸ್ಕೃತಿ ಇಜ್ಜ ಅಂದೇನೆ ನಮ್ಮ ಕೊನೋದು ಬರ್ಪನಲ್ಲ ಒಂಜಿ ಸರಿಯಾದ ನಮ್ಮ ನಮ್ಮಂಜಿ ಅಲಿಯ ಕಟ್ಟದ ಕಟ್ಟು ಪ್ರಕಾರನೇ ಮಲ್ತಂಡ ಪೊರ್ಲು ಅಂಚಲಂದು ಮಂಡ ಇತ್ತೆ ಕೆಲವರು ಒಂದು ಅನ್ಪೇರು ಅವಾಗ ಇನ್ವಿಟೇಷನ್ ಪೂರ ದಾಯ ಉಂಡು ದುಂಬು ಇಜ್ಜಂಡ ಅತ್ತ ಅಂತ ಪನೇರೆ ಅವು ಅತ್ ಯಾಪಂಡ ದುಂಬು ಇಜ್ಜಂಡು ಬಾಯಿಡ್ದು ಪನ್ಪುಣೆ ಬಚ್ಚಿರ ಬಜ್ಜೆ ಇದ್ದಿದ್ದು ಅಲ್ಲಿ ಪುಣೆ ಮಾತ್ರ ಇತ್ತು. ಕೆಲವು ಸತಿ ಸಾಮಾಜಿಕತೆ ಬದಲಾನಾಗ ಕಟ್ಟಿನೊಂಜಿ ಚೂರು ಅಂಚಿಂಚಿ ಮಂತೋನಲ್ಲಿ ನಮ್ಮ ಕಟ್ಟಡ ಅಂಚನೆ ಮಲ್ಪೇರಂದ ಆಪುಜಿ ಇತ್ತೆ ದುಂಬು ಇಲ್ಲಾಡು ಮದ್ಮೆ ಒಂದಿತ್ತು ಇತ್ತೆ ನಾವು ಹಾಲ್ಡ್ ಬೋದು ಮದ್ಮೆ ಆಪುಜನ ಅತ್ತ ಮುಲ್ಪಬೋದು ನಮ್ಮ ದೇವಸ್ಥಾನದ ಮದ್ಮೆ ಅವಡು ಒಂದೇ ಪನ್ಪೇರು ಅಲ್ಪ ನಮ್ಮ ಕಟ್ಟು ನಡಪುಂಡ ಐಕ್ಲ ವಿಶೇಷ ಆಯ್ತಾಂಡ ಅಲ್ಪಲ ಒಂಜಿಂಡು ಎಂಕ ಅವುಲ ವಿಶೇಷ ನಾನು ಕೆಲವು ಸತಿ ಪೋನಾಗ ಎಂಕ್ಲ ಒಂಜಿ ನಮ್ಮನೆ ಮುಜುಗರ ಆಯರುಂಡು ಅಲ್ಪ ಅನ್ನೇರಿಪ್ಪೇರು ಆರು ಪನ್ನೇರು ಎನ್ನ ಪೂರ ಮಲ್ಪ ಎಡುಗ ಈರ್ನ ಮನ್ಪುಲ ಎನ್ನ ಅವು ರಡ್ಡ್ ರಡ್ಡ್ ಕಟ್ಟಾಂಡ ಅವು ಒಂಜಿ ಪೊರ್ಲೆ ಎತ್ತವು ಒಂಜ ಮಲ್ಪುಂಡು ಐನೇ ಮಲ್ಪೊಡು ಅವರೇನು ಐನಂಡ ಐನೇ ಮನ್ಪುಲೆ ಅಂಚನೆ ಮನ್ಪುಲೆ ಇಂದ ಮನ್ಪುಂಡು ಯಾನ್ ಇಜ್ಜಿಂದ ನೆನ್ನೆ ಒಂಜಿ ಕಟ್ಟ ಪ್ರಕಾರ ಒಂಜಿ ಕೇಂದ್ರ 4 ಜನಟ ಕೇಂದ್ರ ಒಂಜಿ ಎಡ್ಡೆ ತಿರಿನಕ್ಲ ಕೇಂದ್ರ ನಮ್ಮ ಇಂಚ ಮಲ್ಪುಣ ಎಡ್ಡೆ ಅಂದೆನ್ನ ನಮ್ಮ ಕಟ್ಟಿನ ಒರಿಪಾಗ ನಮ್ಮ ಒರಿಪಾವನ ಎಡ್ಡೆ ಅಂದೆ ನಿಕ್ಲು ಚಾನಲ್ ದಾಕ್ಲಿತ್ತೆ ನಿಕ್ಲು ಜಾತಿ ಭೇದ ಬುಡ್ದು ನಿಕ್ಲು ಎನ್ನ ಲೆಕ್ಕಡು ಪೂರಾ ಜಾತಿ ದಾಕ್ಲಲ್ಲ ಕಟ್ಟಿನ ಕೇನುವಾರ ಅಂದ ಎಂಕ್ ನಂಬಿಕೆ ಉಂಟು ಖಂಡಿತ ಕೇನು ಕೇನು ಬಾರ್ರೆ ಒರಿಯರನ್ನ ಒಂಜಿ ಪರಿಚಯ ಮಲ್ತದೆ ತುಳುನಾಡು ಏರ್ಪುರ ಒಳ್ಳೆರ ಅಕ್ಲ ಒಂಜಿ ಪರಿಚಯ ಮಲ್ಪುಂಡ ನಿಕ್ಲ ಬಗ್ಗೆ ಎಲ್ಲ ಒಂಜಿ ಖುಷಿ ದಾಯದ ಉಂಡು ಜನಕ್ಲೆ ಗೊತ್ತಾಪನ ಎಡ್ಡೆ ನಮ್ಮ ಬಂಟರ್ನ ಎಂಕಲ್ ನಮ್ಮ ಬಂಟರ್ನಾಗ್ಲ ಕಟ್ಟಡ ಖಂಡಿತವಾದ ಅವು ಇಜ್ಜಿ ನಮ್ಮ ಏನು ಮಲ್ತೊಂದೈತೆ ಬೋಡ ಬಂಡ ಸತ್ಯ ಬೋರ್ಚವು ಬೋರ್ಚಿಂದ ಒಂಡ ನಂಗೆ ನೀರಿಯರ್ಲ ಬಲ್ಲೆತ್ತೆ ಇಂಚ ಬದಲಾಕ ಅಂದ್ ಖಂಡಿತ ಬದಲಾಪುಂಡು ಬದಲ್ ನಂಕಿತ ಕಟ್ಟು ಬುಡ್ದು ಪೋಯರ ಸಾಧ್ಯತೆ ಇದು ಸತ್ಯ ಯೋಚನೆ ಮಾಡ್ತಾರೆ ನಮ್ಮ ಕಟ್ಟು ಪ್ರಕಾರ ನಡತಂಡ ಅವು ಭಾರಿ ಸುಲಭಲ ಮದ್ಮೆ ಈತ ಖರ್ಚಿಜ್ಜಿ ನಂಗೆ ಖರ್ಚಿಜ್ಜಂದೆ ಖರ್ಚಿನ ಕಮ್ಮಿ ಮಾಡ್ತದ್ದು ಮದ್ಮೆ ಆವಡಂಡ ಕಟ್ಟು ಬೋಡೆ ಕೊರೋನವರ ಕಲ್ಪನೆ ನಂಗೆ ಕಟ್ಟನ್ನು ಪೂರ ಕೊರೋನಾ ಬತ್ತಿನ ಟೈಮ್ ಉಂಟು ಭಾರಿ ಅಲ್ಪದ 25 ಜನ ಮುಲ್ತ 25 ಜನ ಸೇರಿದು ಭಾರಿ ಪೊರ್ಲುಡು ಮಲ್ತ ನಮ್ಮ ಅಪ್ಪಗ ಅಂಡ್ ಐದಕ್ಕೆ ಅವು ಪೋಯ್ಬಿಟ್ಟಿಗೆ ನಮ್ಮ ಅಲ್ಲ ಮರತ್ತ ಕೂಡ ದುಂಬು ಎತ್ತಿ ಅಂದ ದುಂಬುದಂಚನೆ ಮನ್ಪೋಲಿ ದಾಲ ಖರ್ಚಿಜ್ಜಂದೆ ಮನ್ಪೋಲಿ ಮನ್ಪುಣಿಲ್ಲ ನಮ್ಮ ಮಲ್ಪೋಡು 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 ಎಂಚ ಮಲ್ಪೋಡು ಬಂಡ ಒಂತೆ ಜನ ಈಗ ತಯಾರಾವಡು ಈರೆಗೆ ಹೆಚ್ಚಿನ ವರ್ಷ ಮದ್ಮೆ ಆತಿಜಿಂದ ನನ್ನ ನಂಬಿಕೆ ಈರೆಗೆ ಮಲ್ಪೋಲಿ ಈರು ಸುಡು ಮಲ್ತಾರ್ದ ಎಂಕ್ಲೆಗೆ ಮಲ್ಪೇರು ಹೋಗ್ತದೆ ಎಂಕ್ಲೆ ಮದ್ಮೆ ಆದ ಆತದ ಎಂಕ್ಲೆ ಜೋಕ್ಲೆ ಡಿವಿನ ಮನ್ಪೇರು ಆಪಣಂದು ಪ್ರಯತ್ನ ಬರಲಿ ಎಂಕ್ಲ ಅವಳ ಬಾರಿ ಹಠ ಮನ್ಪುಲೆ ಎಂಕ್ಲ ಅಜ್ಜಿ ಗೊತ್ತಾಯ್ಜ ಅಂಚ ಅಂಚಿನ ಮಲ್ತೊಂದು ಬೇಡ ಜವನರು ತಯಾರಾಯರ್ನ ನಮ್ಮ ಕಟ್ಟ ಪ್ರಕಾರನೇ ಹಾಕ ಖರ್ಚಿನ ಅವರಿನತ್ತೆ ಆ ಖರ್ಚಿನ ನಮ್ಮ ಬೇತೆ ಉಪಯೋಗ ಮಂತನಲ್ಲಿ ಖಂಡಿತ ಮದ್ರಂಗಿ ಈರು ಪನ್ನ ಪ್ರಕಾರ ಮದ್ರಂಗಿಡು ಮಂಜಲ್ ಬೋರ್ಚಿ ಖಂಡಿತ ಬೋರ್ಚಿ ಅನ್ಪೇನು. ಅಳಿಯ ಕಟ್ಟಡು ತಮ್ಮಲೇನೆ ಪ್ರಾಧಾನ್ಯತೆ ಅಂದ್ ಬಂಡಾರೆ ಅವು ಎಂಚ ಪ್ರಾಧಾನ್ಯತೆ ನೆಂಚಂದ ಬಂಡ ನಮ್ಮ ಒಟ್ಟು ಕುಟುಂಬದ ಕಲ್ಪನೆ ದೇಶ ನೋಡು ನಮ್ಮ ಇತ್ತದ ನಮ್ಮ ಅಪ್ಪೆ ಅಮ್ಮೆ ಜೋಕುಲಿತ್ತಿನ ಕುಟುಂಬತ್ತು ಒಟ್ಟು ಕುಟುಂಬದ ಕಲ್ಪನೆ ದೆತೊನ್ನಾಗ ಅವಳು ತಮ್ಮಲೇನೆ ಆ ಇಲ್ಲಡೆ ಪನ್ಪುಣೆ ಆಯನೇ ಆಯ ದೆತ್ತನ ದೀನ ಪುರ ಆಗ ತಮ್ಮಲೆಗೆ ತಮ್ಮಲೆಗೆ ತನ್ನ ಜೋಕುಲ್ನ ಒಂಜಿ ಅಭ್ಯುದಯ ಇರ್ದಲ ತನ್ನ ಮೆಗ್ದಿನ ಜೋಕ್ಲು ತನ್ನ ಪಲಿನ ಜೋಕ್ಲು ಅಕ್ಕಲ್ನ ಭವಿಷ್ಯದ ಬಗ್ಗೆ ಹೆಚ್ಚು ಚಿಂತನೆ ಮನ್ಪುಣಂಚಿನ ಕಾಲಘಟ್ಟ ಇತ್ತಂದು ನಮ್ಮಡಿ ತಮ್ಮ ಇತ್ತೆ ಕೆಲವರು ಪನ್ಪೇರು ಏರು ಇತ್ತೆ ನಾವು ಪಲ್ಲೆಕ್ಕನ ಏರು ತಮ್ಮಲೆ ಇಜ್ಜನ್ನೈ ತಬ್ಬಲಿ ಅಪ್ಪೆಮ್ಮ ಇಜ್ಜನ್ನೈ ತಬ್ಬಲೆತ್ತು ತಮ್ಮಲೆ ಇಜ್ಜನ್ನೈ ತಬ್ಬಲಿ ಇಂದು ಪನ್ಪುನ ಒಂಜಿ ಕಟ್ಟುಂಡು ಪಾತೆರ ಒಂಜಿ ತೆರಿನಕ್ಲಿ ಪನ್ನ ತಮ್ಮಲೆ ಇಜ್ಜನ್ನೈ ತಬ್ಬಲಿ ಇಂದು ಅಪ್ಪೆಮ್ಮ ಇಜ್ಜಂದ ಅಪ್ಪೆಮ್ಮ ಇಜ್ಜಂಡ್ಲ ತೊಂದರೆ ತಮ್ಮಲೆ ಒಳ್ಳೆಂಡ ಆ ಧೈರ್ಯ ಈರು ನೆಟ್ ಹೆಚ್ಚಿನಕ್ಲ ತುಲೆ ಇರು ಒಂಜಿ ವಜಯ ಅಂದು ಅನ್ಪನವ ಮೋನೆದ ಯಾನು ಒಂಜಿನ ಬಸ್ ಪೋನಾಗ ಎನ್ನ ತಮ್ಮಲ್ನ ಬುದರ್ ಬಂಡದು ಈರ ಅರ್ನ 60 ಅಂದ್ರೆ ಎಂಚೆ ಗೊತ್ತಾನ ಅವು ಈರನ ತೂನಾಗ ಗೊತ್ತಾನ ನಂಗೆ ವಜಯ ಬರ್ಪುಲ್ಲ ನಮ್ಮ ಜೀನ್ ಎಂಚೆ ಬರ್ಪುಂಡು ಹೆಚ್ಚಿನಕ್ಲೆ ತಮ್ಮಲನೇ ರೂಪ ಬರ್ಪುಂಡು ಒಂದು 60 ಅಂಚ ತಮ್ಮಲೆಗೆ ಭಾರಿ ಪ್ರಾಮುಖ್ಯತೆ. ಅಂಚನೆ ತಮ್ಮಲೆತ್ತಿ ತಮ್ಮಲೆಗೆ ಸರಿಯಾದ 60 ತಮ್ಮಲ 60ನ ಕೋಲ ಅಂದ್ರೆ ಈ ನಾಟಕ ತುದಿಪ್ಪರೀರು. ತಮ್ಮಲ 60 ಪಂಡ ಅವು ಅಂಚ ಅವು ಒಂಜಿ ಕೊಂಚಿ ಮುಡೆಯಿಲೆಕ್ಕ ತಮ್ಮಲೆ ಪೋಯಿನೋಡಕ್ಕೆ ಆಯ್ ತಮ್ಮಲೆ ಅಪ್ಪೆ 60 ತಮ್ಮಲೆ ಅದು ಆ ಒಂಜಿ ಇಲ್ಲದ ಯಜಮಾಂತಿಗೆ ದೆತ್ತೊನ್ನೆ ತಮ್ಮಲೆಗೆ ಭಾರಿ ಪ್ರಾಮುಖ್ಯತೆ. ಅವು ಮದ್ಮೆಡಿಪ್ಪಡು ಒವ್ವೇ ಕಾರ್ಯಕ್ರಮ ಪಡು ತಮ್ಮಲೆ ಪ್ರಾಮುಖ್ಯ ಬರ್ಪೆ. ಆಯನ ಒಂಜಿ ಗುರ್ಕಾರ ಮೇಡೆ ಆ ಮದಿಮೆ ತಂಡ ಆಯನ ಒವ್ವೇ ಅಗ್ಲ ವಿದ್ಯಾಭ್ಯಾಸಲಿಪ್ಪು ತಮ್ಮಲೆ ತನ್ನ ಕುಟುಂಬಕ್ಕೆ ಬೋಡಾದು ಏತ ಸಂದದ ಪೋಯಿನಕ್ಲಿ ನಮ್ಮ ತೂತ ಅಕ್ಲೇ ಬೋಡದು ಮಲ್ತನಕ್ಲಿ ಕಮ್ಮಿ ತನ್ನ 60 ಬೋಡಾದು ತನ್ನ ಮರ್ಮಲಲ್ಲಿಗೆ ಬೋಡಾದು ಕೆಲಸ ಕಾರ್ಯಕ್ರಮ ಅಂತ ತಮ್ಮಲೆಗೆ ಭಾರಿ ಪ್ರಾಮುಖ್ಯತೆ ಖಂಡಿತ ಉಂಟು. ಇನ್ನು ನಂಗೆ ಕೋಪ ಬಣ್ಣ ಕೆಲಸ ತಮ್ಮಲೆ ಬೇತೆ ಅವು ಈ ಕೋಪ ಬರೀರ ಕಾರಣಲಂದುವೆ ಹೋಗುತ್ತಾನೆ ಕೋಪ ಇತ್ತೆ ನಮ್ಮ ಈ ನಮ್ಮ ಅಲಿಯ ಕಟ್ಟನ್ನು ಬುಡ್ದು ಭೂಮಿ ಪಾಲು ಮಲ್ಪುನಾಗ ನಮ್ಮ ಇತ್ತದ ಮಕ್ಕಳ ಕಟ್ಟದ ಲೆಕ್ಕ ನಮ್ಮ ವಾರಿಸುನೆಲೆಟ್ಟು ಪಾಲು ಮಲ್ತೊನ್ನಾಗ ಅಲ್ಪ ಕೋಪ ಬರೋಡೆ ತಮ್ಮಲ್ಲ ಬುಡ್ಪುಜಿ ತಮ್ಮಲ್ಲ ಜೋಕುಲ್ಲ ಬುಡ್ಪುಜಿ ಪಾಲು ಬುಕ್ಕ ತಮ್ಮಲ್ಲೇ ಬುಡ್ಪುಜಿ ತಮ್ಮಲ್ಲಿಗೆ ಅದ್ದಾಯ ಮರ್ಯಾದೆ ಕೊರ್ಪುನೆಂದ ಈ 60 ಈ ಮರ್ಮಲ್ನ ಬರಿಯರ್ಲ ಯಾವು ಆತ ಅಲಿಯ ಕಟ್ಟದ ಇತ್ತಂಡ ಅಲ್ಪ ತಮ್ಮಲೆ ಪ್ರಾಮುಖ್ಯ ಖಂಡಿತ. ಅಂಚೆ ತಮ್ಮಲೆಗೆ ನಂಗೆ ಭಾರಿ ಮರ್ಯಾದೆ. ಅನೇಕಡೆ ಪಲ್ಲೆಗನೆ ನಮ್ಮಡ ಗುರು ಇಜ್ಜಿ ನಂಗೆ ತಮ್ಮಲೇನೆ ಗುರು ಅತನ ಅಪ್ಪನ ತಮ್ಮಲೇನೆ ನಂಗೆ ಗುರು ಬೇನೆ ಗುರುಕಾರಿ ಆ ಎಂಚ ಪಂಡೆ ಆಯನ ಪಾಡ್ನಗಿರಿನ ಮೀರಂದೆ ಪೋಪುನಂಚಿನ ಭಾರಿ ಪೊರ್ಲುದ ಕಟ್ಟು ನಮ್ಮ ಆ ಕಟ್ಟನ್ನು ಭೂಮಿಡು ಪಾಲ್ ತೆಗಿಜಿಲ್ಲ ತೊಂದರೆ ಇಜ್ಜಿ ಆ ಕಟ್ಟನ್ನ ಒರಿಪಾಯರ ನನಾತ್ ಒಂಜಿ ಅವು ಒಂಜಿ ತಮ್ಮಲೆ ದನೆಂಬೆ ಅಂದ್ ಲೆತ್ತೆಂಡನೆ ಅವು ಅವು 60 ಕೊರ್ಪುನ ಮರ್ಮ ಮರ್ಯಾದೆ. ಒಲ್ಪ ಏತ್ ಜನ ಇತ್ತಲ್ಲ ಹೆಚ್ಚಿನಾಗ್ಲಿನ ತೂಪ ನಮ್ಮ ಇತ್ತೆಲ್ಲ ಒಲ್ಪ ಮದ್ಮೆದ ಅಲ್ಪಲ್ಲ ರಪ್ಪ ಖಾರ ಪತ್ತೋರ್ನ ಅಂಚಿನ ಅಂಚಿನ ಸಂಪ್ರದಾಯ ಭಾರಿ ಪೊರ್ಲದ ಸಂಪ್ರದಾಯ ಹೆಚ್ಚೈತೆ. ನಮ್ಮ ಈ ರಂಗಭೂಮಿ ದಕ್ಲು ಮನ್ಪೀರು ಆ ಸಂಪ್ರದಾಯ ಉರಿಪದೇರು ಇತ್ತೆಲ್ಲ ಒಂಜಿ ಹಿರಿಯ ಕಲಾವಿದರನ್ನ ಖಾರ ಪತ್ತೋರ್ನ ಅಂಚಿನ ದುಮ್ಮು ನಮ್ಮೆಟ್ಲು ಇತ್ತು ನಂಚೆ ತಮ್ಮಲೇನು ತುಯ್ಬೆಟ್ಟಿಗೆ 60 ಅವು ಒಂಜಿ ಚೂರು ಬರಿಟು ಉಂತುನ ಆ ಒಂಜಿ ಕೊರ್ಪುನ ಮರ್ಯಾದೆ ಬೇತೆ ಆಯ್ತು ಪೊರ್ಲೇ ಬೇತೆ ತಮ್ಮಲ್ಲೇ ಖಂಡಿತವಾದ ಅಲಿಯ ಕಟ್ಟಡ ಮುಖ್ಯವಾದ ಬರ್ಪೆ ಅಂದ್ ಅವೇ ಪ್ರೀತಿ ಆಗ್ಲಬೋಡು ಅವೇ ಗೌರವನ ಅಕ್ಲ ಕೊರಡಾಪುನು ಅವು ಒಲ್ತು ಬರ್ಪುನದು ಪಂಡ ನಮ್ಮ ಉಡಲ್ದು ಬರೋಡು ನಮ್ಮ ಕ್ರಮವನ್ನು ನಮ್ಮ ತಿರಿಯೋಣ ಖಂಡಿತ ಏನು ಮಲ್ಪೋ ದುಂಬುಗು ಅಂಚ ಅಂಚ ತಮ್ಮಲ್ಲಿ ಪ್ರಾಮುಖ್ಯ ಆಪೆ ಎಂದು ನನ್ನ ನಂಬಿಕೆ. ಸಮ್ಮಲೆ ಒಂಜಿ ಪ್ರಾಧಾನ್ಯತೆ ಎಂದು ಬಂದ ಸಮ್ಮಲೆ 60 ಎಂಕ್ ಗೊತ್ತಾಂಡು ನನ್ನ ಒಂಚೂರು ದುಂಬು ಬೋಪುಂಡ ಈ ಸಮ್ಮಲೆ 60 ಬೊಕ್ಕ ಮಾಮು ಮರ್ಮ ಏನು ನಿನ್ನ ಬಗ್ಗೆ ಎಂಚ ಒಂಚೂರು ಅಂದರೆ ವಿಷಯ ದಾನೆ ಪಂಡ ದುಂಬು ಸಮ್ಮಲೆ ಏನು ತಮ್ಮಲೆ ಏನು ನಮ್ಮ ಅಪ್ಪನ ಪಲೆನ ಮೆಗ್ಯ ಅತ ದುಮ್ಮೆಂಚೇತ್ರದ ಪಂಡ ತಮ್ಮಲೆನ ಮಗಲೇನೆ ಆಪಣೆ ಐದಕ್ಕೆ ಮಾಮು ಮರ್ಮಯ ಆಪಣೆ ನಮ್ಮಂದೇ ವಿಶೇಷ ಆಯ್ತು ನಮ್ಮ ಮರ್ಮಯ ಎಂದು ಲೆಪ್ಪಣೆ ಅಂಬ್ಯಾನ 60 ಅನ್ಪಣೆ ಎನ್ನ ಪಲಿನ ಮಗನು ಯಾನ 60 ಲೆಪ್ಪಡಾಯನ ಮರ್ಮಯ್ಯ ಪಾವನೆ ನಮ್ಮ ಮಗನ ಕಂಡ ನೀ ಮರ್ಮಯ್ಯ ಆಪಣೆ ತಮ್ಮಲೆ 60 ನಮ್ಮ ಕಟ್ಟವು ಮಾಮು ಮರ್ಮಯೇ ಪೊಣ್ಣು ಕೊಡ್ದು ಒರಿ ಮಾಮು ಅಪ್ಪನೆತ್ತ ಅವು ತಮ್ಮಲ್ಲ ಆ ತಮ್ಮಲ್ಲ ಆ ತಮ್ಮನೇ ಬಣ್ಣವಂತೆ ಯಾನು ಬಣ್ಣ ನಮ್ಮ ಅಪ್ಪನ ಪಲಿಯ ಮೆಗ್ಯ ದುಮ್ಮೆಂಚಾತಂದು ಬಂಡ ಇರು ಬೇತೆ ಪೊದು ತುಯರ್ನೆಜ್ಜಿ ಮಾ ತಮ್ಮಲೆಗೆ ಒಂಜಿ ಮಗಲ ಪುಟ್ಟುಂಡ ಅವು ಅಂಬೇನವೇ ಒಂಜಿ ಸೊತ್ತದ ಲೆಕ್ಕ ಸುರುಡ್ದು ಆಲೆನ್ನೇ ಮದ್ವೆ ಅಪ್ಪನೆ ಅಂತ ಕಟ್ಟದ ಆಯ್ತು ಬಂಡ ದುಮ್ಮದಾಗ್ಲು ಭಾರಿ ಚಾಕಚಕ್ಯ ತಿತ್ತನ ತುಲೆ ಸಮ್ಮಲೆನ ಹಕ್ಕು ಬರ್ಪುನೇರಿಗೆ 60 ಬರ್ಪುಣ ಆತ ಮಗಳೆಲ್ಲ ಕೊರಂಡ ಅವು ತಮ್ಮಲೆ ತಮ್ಮ ದುಮ್ಮದ ತಮ್ಮಲೆಲ್ಲ ಹತ್ತು ಬುದ್ಧಿ ಅಂತೀರಿ ಮಗಲೇನೆ ಆಗಿ ಕೊರಂಡ ಅಕ್ಕಡು ಎನ್ನ ಮಗಲ್ಲ ಐನೆಟ್ಟ ಐನ ಅನುಭವಿಸಬಲತ್ತ ಅಂದ ದುಮ್ಮನಿಗೆ ತಮ್ಮಲೆನ ಮಗಲೇನೆ ಆಪಣೆ ಅಪ್ಪ ಐಡ್ದು ಬುಕ್ಕ ಪೊಣ್ಣು ಕೊರ್ನೆಡ್ ಬುಕ್ಕ ಆಯ್ ಮಾಮು ಆಪಣೆ ಪೊಣ್ಣು ಕೊರ್ನೆ ಮಾಮು ಇಂದು ಹಕ್ಕದ ತಮ್ಮಲೆ ನಮ್ಮ ಯಾರೇ ಕಡೆ ಈ ತಮ್ಮಲೇನೆ ಪನ್ನೆ ಆ ಮಾಮೂಲ್ನ ಬಿಡಿರಾಪ ಇದ್ದ ಇತ್ತೆ ಪೊಣ್ಣನೊಟ್ಟಿಗೆ ಆಸ್ತಿ ಬದುಕು ಪೂರ ಬಂದಾಗ ಆ ತಮ್ಮಲೆಲ್ಲ ಮಾ ತಮ್ಮಲೆಲ್ಲ ಬಿಡಿರಾಪ ಜೊತೆ ಮಾಮೂಗುಲ ಆ ಒಂಜಿ ಪೊಣ್ಣು ಕೊರ್ನೆ ಗೌರವ ಗೌರವ ಆತ ಅಂದು ಹಕ್ಕು ಒಂದು ಹಕ್ಕು ಅವು ಗೌರವ ಅವು ಗೌರವದ ತಮ್ಮಲೆ ಒಂದು ಹಕ್ಕದ ತಮ್ಮಲೆ ಅಂಚ ಅಚ್ಚ ಅಚ್ಚ. ಈ ಮದಿಮೇಡು ಬಂಟನಗಳ ಮದಿಮೇಡು ಈ ಮಾಮಿಸಿಕೆ ಪನ್ಪುನೊಂಜಿ ಪ್ರಧಾನ ಇರೆಡ್ಡೆ ಅಂದ ಅಂದ ಅವು ಕರೆಕ್ಟ್ ಕೇಂದ್ರ ಅಂದೆ ಮಾಮಿಸಿಕೆ ಅಂದಂಚ ಬಂಡ ಮದಿಮೆ ಆದ ಈ ಮಾಮಿನ ಇಲ್ಲಡೆ ತನ್ನ ಬುಡೆದಿನ ಇಲ್ಲಡೆ ಬರ್ಪುನೆಂಬಿ ಬನ್ನಗ ಮಾಮಿ ಕೊರ್ಪುನಂಚಿನ ಒಂಜಿ ತಮ್ಮನ ಐನ ಎಂಚನ ಮಾಮಿ ಭಾರಿ ಪೊರ್ಲುಡು ಮರ್ಮಯನ ಎದ್ಕೊಂಡಂಚಿನ ಒಂಜಿ ಅವು ಕಟ್ಟವು ಐನೇ ನಮ್ಮ ಮಾಮಿ ಸಿಕ್ಕೆ ಅಂದ್ ಅಲ್ಪ ಇನ್ನಿತ್ಯದ ಮಾಮಿ ಸಿಕ್ಕಲ್ಲ ಎಂಕಲ್ ನಾನಿ ಅಂದ್ ಮಾಮಿ ಸಿಕ್ಕೆ ಅತ್ತ ಒಂಜಿ ಅವತನ ಕುಟ್ಟ ಅಂದ್ ಒರಲೆ ಇನ್ನು ಮಾಮಿ ಸಿಕ್ಕೆ ಅಂದ ಸುರುತ್ತಾದ ಮದಿಮೆ ಆಯ್ನ ಹಿಡ್ದು ಬುಕ್ಕ ಆ ಪೊಣ್ಣನ ಇಲ್ಲಡೆ ಮರಮಯೆ ಬರ್ಪೆತ್ತ ಬತ್ತದು ಮಾಮಿ ಕೈಯಾರೆ ಕೊರ್ನಂಚಿನ ಒಂಜಿನ ಅಡಿಗೆ ಉನ್ಪುನಂಚಿನ ಆಗ ತಮ್ಮನ ಆಗ ಒಂಜಿ ಸನ್ಮಾನ ಅಂದ್ ಬರೋಲಿ ಮಾಮಿ ಸಿಕ್ಕೆ ಅಂದ್ರೆ ಮಾಮಿನ ಸನ್ಮಾನ ನಂಬಿಯಾಗ ಮರ್ಮಯಾಗ ಹೊಸ ಮರ್ಮಯಾಗ ಇಂಚ ಸನ್ಮಾನ ಹಿಡ್ದುಕ್ಕ ಇತ್ತೆ ಬುಕ್ಕೊಂಜಿ ಮರತದಲ್ಲ ಮಾತನೆಟ್ಟು ಈ ಮಾಮಿಲ ಉಂಡತ್ತ ಮರ್ಮಾಯನ ಇಲ್ಲಡೆ ಪೋದಿ ಪೂಜಲು ಮಾಮಿ ಸಿಕ್ಕ ಆಯ್ನ ಮಾಮಿಗೊಂಜಿ ತಮ್ಮನ ಉಂಡು ಅವು ಆಯನ ಇಲ್ಲಾಡು ಆನಿ ಆನಿ ಬಾರಿ ಗೌರವ ಉಂಡು ಇನಿ ಬತ್ತನೆಡ್ದ ಅನ್ಪ ಇನ್ನೆಂಜಿ ಮಾಮಿ ಎಂಚ ಗೌರವ ಅನ್ಪಂಡ ಕೆಲವರು ಬಂಗಾರದ ಚೈನ್ ಕೊಡ್ದ ಅದರ ಉಂಗಿಲ ಕೊಡ್ದ ಅಂಚ ಅಂಚ ಭಾರಿ ಪೊರ್ಲುಡು ಮನ್ಪೇರು ಅವು ಪೂರ ಎಂಚ వంಡ ಎನ್ನ ಮಗಲ್ನ ಬಾಲ್ನ ಈ ನನ್ನ ಮಲ್ಪುಣ ಏನು ಅನ್ಪುಣ ಅಂಜಿ ಐನ ಬಲಸುಲ್ನ ಮಲೆ ಬುಡೆದಿ ಆಗ ಕುಲ್ಲದಿದ್ದು ಬಲಸುನ ಅಂಚಿನ ಎಡ್ಡೆ ಕ್ರಮವು ಆನ್ಲೈನ್ ಇಲ್ಲ ಆನೆ ಆಗಂಜಿ ಭಾರಿ ಮರ್ಯಾದೆ ಕೊಡ್ದು ಆ ಮಾಮೀಸಕ್ಕೆ ಇತ್ತೆ ನಮ್ಮ ತೂಪ ನಮ್ಮ ಗೌಡ್ರನ ಸಮಾಜದ ಅಕ್ಲನೆಟ್ ತೂಪ ನಮ್ಮ ಅಕ್ಲು ನೆಯ್ ಕೊನಪ್ಪುನ ನೆಯ್ ಕೊನಪ್ಪುನ ಭಾರಿ ಪೂರ ಅಕ್ಲೆಟ್ಲ ಕಟ್ಟುಂಡು ಅವು ಪೂರೆಟ್ಲ ಉಂಡು ನಮ್ಮ ನೆಟ್ಟು ಮಾಮಿ ಸಿಕ್ಕೆ ಅನ್ಪೈನ ಮಾಮಿ ಸಿಕ್ಕೆ ಅಂದ್ರೆ ಮಾಮಿನಂಜಿ ಮರ್ಯಾದೆ ಮರ್ಮಯಾಗ ಕೊರ್ಪುಣೆ ಅದಕ್ಕೆ ಮಾಮಿನವರೆಲ್ಲ ಎತ್ತೊಂದು ಬಾರಿ ಭಾರಿ ಗೌಜಿ ಇತ್ತೆ ಮಾಮಿ ಎಲ್ಲ ಸುರುಟ್ಟೆ ಪೋಯಿ ನಡೆದಾರ ಆ ಗೌಜಿಲ ತಿಕ್ಕಿಜಿ ಮರ್ಯಾದಿಲ್ಲ ಕಮ್ಮಿ ಆತದ್ದು ಐದಕ್ಕೆ ಮಾಮಿನಲ್ಲಿ ಎತ್ತೊಂದು ಓಪನ್ ಒಂಜಿ ಗೌಜಿ ಬೇತಿನ ಉಂಟು ಐದು ಬುಕ್ಕ ಅಕ್ಲು ಮಾಮಿ ಸಿಕ್ಕಿ ಆಯ್ನ ಹಿಡಿದು ಬುಕ್ಕ ಅಕ್ಲು ಕಣ್ಣನ್ನು ಬಿಟ್ಟಿದ್ದು ಅಕ್ಲೆ ಪೋಪಣಜಿ ಬುಕ್ಕ ಹಿಡಿದಕ್ಕೆ ಮರ್ಯಾದೆ ಅಂತೆ ಅಂದ ಅನಿ ಹೆಚ್ಚ ಪಂಡ ಈ ಕುರುಂಟುಂದು ಪೋಪಲ್ಲತ್ತೆ ಕುರುಂಟೂನು ಮಾಮಿ ಸಿಕ್ಕ ತಾನಿ ಕೊಡುತ್ತದು ಒಪ್ಪಿಸವನಂಚಿನ ಕ್ರಮಗಳು ಉಂಟು ಆತ್ನೆಟ ಕುರುಂಟು ಅಲ್ಪ ಪೊನ್ನನೊಟ್ಟಿಗೆ ಕಣ ಇಲ್ಲ ಅಡಿಪಾಲು ಆ ಗೌಡ್ರನಕ್ಲೇಟ್ ಇಂಡ್ಲ ಪಾಲನೆ ಮಂತವ್ಲೇರೆ ಅಂದಂದು ಅಂತೂ ಇಂಚಿ ಪೊಂಜಿ ಮದ್ವೆ ಪೊನ್ನ ಭಾರಿ ಪೊರ್ಲಾಕ್ಲ ಕುರುಂಟುನು ಒಪ್ಪಿಸವನೆ ಅಂದು ಕುರುಂಟು ಕುರುಂಟು ಬಂಡ ಅದು ಕುರುಂಟು ಬಂಡ ಐತೆ ಪೊಸ ಇಲ್ಲಡೆ ಒರ್ತಿ ಪೊಣ್ಣು ಪೋನಾಗ ಅಲ್ಲಿಗೊಂಜಿ ಪಾಸಾಡಿ ಬೋಡತ್ತ ಒಟ್ಟಿಗೆ ಒಟ್ಟಿಗೆ ಒಂಜಿ ಪೊಣ್ಣು ಒಂಜಿ ಗುರ್ತದ ಅಲ್ಲ ಇಜ್ಜ ನಾಲ್ನ ಬೇನೇನೆ ಪಂಡ ನಾಲ್ನ ಬೇಜಾರನ ಪಂಡ ಒಂಜಿ ಒಟ್ಟಿಗೆ ಬೋಡತ್ತ ಅಂದು ಆ ಪೊಣ್ಣನ ಇಲ್ಲಾರ್ದು ಒರ್ತಿ ಪೋಪುಣೆ ಪೋದು ಅವೇ ಪೊಣ್ಣು ಕೂಡ ಏನ ಎಕಡೆ ಐನೇ ಪನ್ನೆ ನಮ್ಮ ನಮ್ಮಿಟ್ಟು ಬಂಟನಕ್ಲೇಟ ಒಂತ ಇತ್ತೆ ಕಟ್ಟು ಕಮ್ಮಿ ಪಂಡ ಒಂಜಿ ದಾದಾಂಡ ಕುರುಂಟುದ ದಾದಾಂಡ ನಮ್ಮಿಡಿತೆ ಒಂಜಿ ರಡ್ಡು ಜೋಕ್ಲು ಅಡೆ ಪೋಯಾರ ಬಿದಾಡ್ನಕ್ಲೆ ಬೋಡತ್ತ ಇಜ್ಜಿ ಬೊಕ್ಕ ಇತ್ತೆ ದುಂಬೆ ಗುರ್ತಾದಿ ಪೊನ್ನಂಕ್ ದುಮ್ಮಂಡ ಪೊನ್ನಾಗ ಸುರು ಪೊಗ್ಗುನೆ ಪೋಪುನೆ ಅಂಡದ ಅಂಚಂಜಿ ವಿಷಯ ಇತ್ತಂದ್ರೆ ಏನ ಮುರಣಿಂಜಿನೆಟ್ಟು ಸಂಪ್ರದಾಯ ತೂ ಎಂಕ್ ಭಾರಿ ಖುಷಿ ಅಂಡ ಇಟ್ಟು ಆ ಕುರುಂಟುನ ಒಪ್ಪಿಸವನೆ ಗೌಡ್ರನಕ್ಲೆಟ್ಟು ಗೌಡ್ರನಕ್ಲೆ ಸಂಪ್ರದಾಯ ಪ್ರಕಾರ ಆನಿ ಆಲ ನೆಯ್ತ ಕಂಡತ್ತೆ ನೆಯ್ ಕೊನಪ್ಪನೆ ಅಂಡದು ಆ ಭಾರಿ ಪೊರ್ಲು ಮಲ್ತೀರ ಆ ಕಟ್ಟು ಅವು ನಂಗೆ ತೂನಾಗನೆ ಖುಷಿ ಆಪಣಿತ್ತೆ ನಮ್ಮ ದುಂಬು ನಾವು ಮಲ್ಪಂದೆ ಮಲ್ಪಂದೆ ಆ ಪರತ್ತನ್ನು ಮಲ್ಪಂಡ ನಂಗೆ ಭಾರಿ ಖುಷಿ ಆಪಣ ನಮ್ಮ ಸಂಪ್ರದಾಯ ಒರಿಪದೇ ಇರೋದು ಅನ್ಪು ನನ್ನ ವಿಚಾರ ಅಂಚನೆ ನಮ್ಮೆಟ್ಟ ಅವೇ ಕುರುಂಟು ಬಂಡವೇ ಅಲ್ಲೊಂಜಿ ಪಾಸ್ ಆಡಿದ್ದು ಅಲ್ಲಿ ಒಟ್ಟಿಗೆ ಓಪನ್ ಅಲ್ಲೇ ಒಂಜಿ ಕಿಟ್ಟಲ್ಲೇ ಪೂರ ಮಲ್ಪೇರು ಅವು ಬೇತೆ ವಿಚಾರ ಐಡ್ದುಕ್ಕ ಈ ಮಾಮಿ ತಮ್ಮನ ಗುಂಬಿ ಮರ್ಮಯ ಬತ್ತದು ಮಾಮಿಡ ಕೈಯಾರೆ ಒಣಸು ಮಲ್ತದು ಮಾಮಿ ಕೊರ್ಪುನ ಉಡುಗೊರೆಯನ್ನು ಸ್ವೀಕಾರ ಮಲ್ತದು ಬುಕ್ಕ ಬುಡಿದಿಲ್ಲ ತೋಪೋಪನ ಅಂಚಿನ ಒಂಜಿ ಕಟ್ಟವು ಮಾಮಿ ಸಿಕ್ಕಾಯಿನ ಇನಿ ನಮ್ಮನ್ನು ಪೂರ ಸೇರ್ಸಬೇರು ಒಂತೆ ಜನ ಐತೆ ಮದ್ಮೇರ್ಲ ಗೌಜಿ ಮಾಮಿ ಸಿಕ್ಕಿ ಆತಂಡು ಮಲ್ಲ ಹಾಲ್ಡ್ ಮಲ್ಪಣೆ ಅಲ್ಲ ಐಡ್ ದುಕ್ಕ ಡಿ ಜೆ ಇಪ್ಪುಂಡು ರಾತ್ರಿ ಐಟ್ ಒಂದು ನಲಿಪುಂಡೆ ಮೆಕ್ಲೆ ಪಾಪ ನಿದ್ರೆಜ್ಜಿ ಮದ್ವೆ ಆದ್ಮೇಲೆಗೆ ಅವು ಅವು ನಮ್ಮ ಸಂಪ್ರದಾಯನ ಮೀರ್ದು ನಡತೊಂದಿಲ್ಲ ಐನ ಈರಾಗ ಪೂರ ದಿಕ್ಕಲು ಉಂತಾ ಇರಲ್ಲ ಸಾಧ್ಯ ಅಜ್ಜಿ ಆಂಡ ನಮ್ಮ ಐತ ಕಟ್ಟದಾದನ್ ತೆರಿಯೊಂದು ತೆರಿಯೋನುಳ್ಳತ್ತೆ ಅವು ಎಡ್ಡ ನಿಕ್ಲ ಈ ಪ್ರಯತ್ನ ನಂಗೆ ಖುಷಿ ಅಂಡ ದಯದಂಡ ನಮ್ಮ ಒಯ್ನೇ ಮಲ್ಪುಗ ಅಂಡ ನಮ್ಮ ಮೂಲಭೂತವಾಯಿನ ಕಟ್ಟದಾದ ನಂಗೆ ಗೊತ್ತಿಪ್ಪುಡು ಗೊತ್ತಿತ್ತು ತಪ್ಪು ಮಲ್ಪುಲೆ ತೊಂದರೆ ಗೊತ್ತಿದ್ದಂದೆ ತಪ್ಪುನು ಏತ ಮನ್ಪು ಗೊತ್ತಿತ್ತು ಮಂತಾರ ನಿಕ್ಲ ಮನಸ್ಸಿನಲ್ಲಿ ಪುಂಡ ಅಯ್ಯೋ ಯಾರನ್ನ ತಪ್ಪು ಮಲ್ತದ ಆ ತಪ್ಪು ಮಲ್ತ ಅನ್ನೋ ಭಾವನೆ ಮೂಡೋಡು ನಮ್ಮಡ ಹಾಂ ಯಾನು ಕಟ್ಟಿನ ಬುಡಿಯೇ ಕಟ್ಟು ಬುಡ್ದು ಕಟ್ಟಿನ ಮೀರ್ದು ಯಾನು ಮಂತೊಂದುಲ್ಲ ಅನ್ನೋಣ ಜೋಕ್ಲೆ ಗೊತ್ತವಾಡು ಅಂಚ ಮಾ ಆತಿ ಮಾಮಿ ಸಿಕ್ಕೆತ್ತದಾಯ್ತಂಡ ಮರ್ಮಾಯನು ಭಾರಿ ಪೊರ್ಲುಡು ಭಾರಿ ಪ್ರೀತಿಡು ಭಾರಿ ಗೌರವಡು ಎದ್ಕೊಂಡು ನಂಚಿನ ಒಂಜಿ ತಮ್ಮನದ ಅನಿಸ್ತವು ಮಾಮಿ ಸಿಕ್ಕೆ ಮಾಮಿ ಸೂಕೆ ಅಂದಂಡ ತಪ್ಪಂಡು ಸೂಕೆ ಅಂದಂಡ ಸೂಟೆ ಅಂದ್ಲ ಒಂಜಿ ಪಂಡೆ ವಿದ್ವಾಂಸರು ಅವ್ನು ಮಾಮಿ ಸೂಕೆ ಬರಲ್ಲ ಮಾಮಿ ಸಿಕ್ಕೆ ಅಂದಂದು ಎಡ್ಡೆ ಅಂದ್ ಅಂದ್ ಅಂಚ ಈತ ಮದಿಮೆದ ವಿಚಾರ ಈತ ನನ್ನ ಈತ ಬಯಕ್ಕೆಗೆ ಬರ್ತನಾಡ ಬಂಟನಗ್ಲ ಬಂಟ ಸಮುದಾಯದ ಬಯಕ್ಕೆದ ಕ್ರಮ ಎಂಚ ಇರು ಪನ್ನ ಸರಿ ಇತ್ತು ಒಟ್ಟಿಗೆ ಪಂಡ ತಾಪತ್ರ ಪನ್ನ ಬಯಕ್ಕೆದ ಕ್ರಮ ಒಂಜಿ ವರ್ಷ ಕರಿದು ಪಾತ್ರ ಉಂಟು ಇತ್ತೆ ಪಾತ್ರಗ they ಬಯಕ್ಕೆದ ಕ್ರಮಲಂಚನೆ ಇತ್ತೆ ಹೆಂಗೆ ಸತ್ಯ ಅನ್ ಪನ್ಪುಂಡ ಎಂಕ್ ಬಯಕ್ಕೆಗೆ ಪಂಡರ್ನ ಯಾನ್ ಪೋಪುನ ಬಾರಿ ಕಮ್ಮಿ ಹೆಚ್ಚಿನಕ್ಲೆ ಎನ್ನ ಮಿತ್ತ ಒಂದು ದೂರ ಆತನೆ ಎನ್ನ ಬಡಿದಿನವೆಲ್ಲ ಕಡಪುಡ್ನೆ ಬಯಕೆನ ಇಲ್ಲಡು ಮಲ್ಪುಣೆ ಆನನ ಇಲ್ಲಡು ಅಲ್ಲ ಒಂಜಿ ಏಳು ತಿಂಗಳು ಆನಾಗ ಅಂಚ ಮಲ್ಪುಣ ಒಂಜಿ ಕ್ರಮ ಇತ್ತಿನ ಬಯಕೆ ಐಕ್ಲ ಹೆಚ್ಚೆ ಜನ ಸೇರಿಜ್ಜಿ ಪೂರ ಕುಟುಂಬದಕ್ಲು ಅಥವಾ ಆನಾಲೆ ಇಲ್ಲದ ಬತ್ತನ ಹಿರಿಯಕ್ಲು ಪೂರ ಸೇರ್ದು ಇರು ತೂದಿಪ್ಪ ರೈಟ್ ಒಂಜಿ ಕೋರಿ ಉಡುಪುನ ಬುಡುಪುನ ಕ್ರಮ ಉಂಡು ನನ್ನ ಚೂರು ಸಮಯನ ಕೋರಿನ ಕೆರ್ಪೇರ ಅಂದು ಗೊತ್ತಿದ್ದು ಕೆರಿಯರ್ ಅವು ಎಂಚ ಅಂದ್ ಬಂಡ ನಮಡ ದುಂಬೊಂಜಿ ಕಟ್ಟಿತ್ತುಂಡು ಅಲೆಗ್ 7 ತಿಂಗಳು ಕರ್ನಿಡ್ದ ಬುಕ್ಕ ಅಲೆಗ್ ಬೇತೆ ಬೇತೆ ಒಂಜಿ ಕಣ್ಣು ಮುಟ್ಟುನೆ ಅತಂಡ ಅಲೆಗ್ ಅಲ್ನ ಗರ್ಭಗು ದಾಲ ಆಯರ ಬಲ್ಲಿ ದೃಷ್ಟಿಕೋನ ಒಂದು ಈ ಕೋರಿನ ಅಲ್ನ ತರೆತ ಮಿತ್ತಡೆ ಕೊರ್ದು ಆ ಕೋರಿನ ಐದು ಬುಕ್ಕ ಐನು ಬುಡ್ದು ಐನು ಬಾರಿ ಪೊಡ್ಲುಡು ಸಾಂಕೋಡಿಗೆ ಅವು ತೆತ್ತಿದ್ದೀವಿ ಒಟ್ಟಿಗೆ ಮೂಲಭೂತವಾದ ತೂಂಡ ದಾದ ಅಂತ ಪಂಡ ಬೊಕ್ಕ ಬೇತೆ ಬೇತೆ ಸಂಪ್ರದಾಯ ಉಲ್ಲ ಬಾಯ್ಕದ ಒಂಜಿ ನೇನು ಐದು ಬುಕ್ಕ ನಮ್ಮ ಐನು ಬೇತೆ ಕೊರ್ಪುನಂಚಿನ ವಿಚಾರ ಉಲ್ಲ ಅಪುರ ಇತ್ತೆ ಕಾನೂನು ಐಕ್ ವಿರೋಧ ಕೊಣತ್ ನೆಡ್ದಾವರ ಐನು ಪೂರಂತೆ ಕಮ್ಮಿ ಮಲ್ತೊಂದ ಎಂಚಂದೊಂಡ ಈ ಬಂಜಿನಾಲ್ ಪೊನ್ನಾಗ ಒವೇ ರೀತಿದ ನಮ್ಮ ನಮ್ಮ ಇಂಚಿನ ಬೇತೆ ಬೇತೆ ನಂಬಿಕೆಲಿತ್ತ ತುಂಬ ಅವು ಉಪದ್ರ ಕೊರ್ರೆ ಬಲ್ಲಿ ಅವು ಓವಿತನ ಈ ಕೋರಿದ ಕೋರಿಗೆ ಬತ್ತದ ಪೋಡು ಅವು ಒಂದು ಆ ಕೋರಿನ ಕೆರಿಯರ್ಲ ಬಲ್ಲಿ ಆ ಬುಡ್ನ ಕೋರಿನ ಅವು ಐಡ್ದ ಬುಕ್ಕ ಅವು ತೆತ್ತಿದ್ದು ಅವು ಕಿನ್ನಿಯೊಡೆ ಪೊಡಿಗೆ ಐಟೇ ಲಕ್ಷಣ ಪಂಡು ಇಂತೆರಿಗೆ ಅಲ್ಲಿ ಸುಸೂತ್ರವಾದ ಪೆದುಪಾಲ ನಂಜಿ ನಂಬಿಕೆ ಎಲ್ಲ ನಮ್ಮ ಇಟ್ಟಿತ್ತು ಆ ಭಾರಿ ಮಲ್ಲ ಪ್ರಾಧಾನ್ಯತೆ ಅಲ್ಲಿ ಅಲ್ಲ ತರೆಕ್ ಪಿಂಗಾರ ದೀಪ ನಂಚಿನ ಅವು ಕಂಡನಿ ಮುಡಿಪುಣೆ ಇಲ್ಲಾಡು ಐದು ಕಾಲಿನೊಂಜಿ ಕುಲ್ಲಾದು ಅಲ್ಲಿಗೆ ಪೂರ ಸೊತ್ತುಲಿನ ಬಲಸು ನಂಚಿನ ದಯದಂಡ ಅಲ್ಲಿಗೆ ಓಲ ಬಯಕೆ ಇತ್ತಂಡ ಬಯಕೆ ಅಂಡ ಅಲ್ಲ ಮನಸ್ಸದ ಎಂಕ ಐನ್ ತಿನ್ನೋಡು ನೆನೆ ತಿನ್ನೋಡು ಇತ್ತಂಡ ಇಷ್ಟ ಇತ್ತಂಡ ಅದನ್ನ ಬಂಜಿದ ಬಾಲೆಗೆ ಇಷ್ಟ ಇಪ್ಪುಣ ನಮ್ಮ ನಂಬಿಕೆ ಎಂಚ ಪಂಡ ನಮ್ಮ ಪುಟ್ಟನಲ್ತು ತೈತನಡೆ ಹುಟ್ಟ ಆ ಒಂಜಿ ಮನುಷ್ಯಗ್ ಏತ್ ಮರ್ಯಾದೆ ಕೊರ್ಪುನ ಅನ್ಪುನ ಕಟ್ಟನ್ನು ಪೂರ ಉಂಡಾಯ್ತು ಪಂಡ ಆ ಬಂಜಿಡಿಪುನ ಬಾಲೆಗೆ ಒಂಜಿ ರೀತಿ ಆರಾಧನಾ ಕ್ರಮ ಅಂದ್ ಪನೊಲಿ ಬಯಕೆ ಅಂದ್ ಅನ್ಪುನ ಬಯಕೆ ಅಂಚ ಮಂತ ಆ ಭ್ರೂಣಗೆ ಹಕ್ಕು ಕೊರ್ಪುನ ಅಂಚಿನ ಐಕೆ ಒಂಜಿ ಆರಾಧನೆ ಮಂತ ಕಣ್ಣನಿಲ್ಲಾಡು ಐನು ಪೂರ ಅಲೆಗೆ ಬಳಸೋದು ಅಲ್ಲ ಹೂವೇ ಬಯಕೆಲಿತ್ತು ನಾವು ಈಡೇರ್ಸೋದು ಅಲ್ಲಿನ ಬೊಕ್ಕ ಕಡಪುಡ್ದು ಕೊರ್ಪುನ ಅಂಚಿನ ವಿಷಯ ಅಲ್ಲ ಐಡ್ಲ ಬಾರಿ ಪೊರ್ಲುದ ಕಟ್ಟುಂಡು ಐಡ್ದು ಅಲ್ಲ ಮುಡಿದಿಂಜವನೆ ಅಂದ್ ಒಂಜಿ ಪನ್ಪೇರು ಒಂಜಿ ಇಂತ ವನಸ ಅಂಡತ್ತೆ ಎಂಕ್ ವಿಶೇಷದಾದ ಆಪುಂಡ ಇನ್ನು ಹಾಲ್ಡ್ ಮಲ್ತದ ನಮ್ಮ ಅಲ್ಲಿನೊಂಜಿ ಎದುರು ಕುಲ್ಲಾದ ನಮ್ಮ ಐತೆ ಎದುರೇ ಬಳಸ ಅವು ಏತು ತಿನ್ನುವ ಐಕೆ ಐಕೆ ಏತು ತಿನ್ನೇರ ಆಪುಂಡು ಅದನ್ನು ಆ ಕ್ರಮ ಅವು ನಿಜವಾದ ಐನೊಂಜಿ ಉಂತವಲ್ಲಿ ಈ ಬಯಕೆನ ಹಾಲ್ಡ್ ಮಲ್ಪಂಡು ಉಂತವಲ್ಲಿ ಐಕೆ ಜನಲ ಸೇರ್ಸವನ್ನ ಉಂತವಲ್ಲಿ ದಯದಂಡ ನಮ್ಮ ಡಿನ್ನರ್ಗೆ ಸೇರ್ಸವ ಮದ್ಮೆ ಯಾರು ಬುಕ್ಕವನ್ನ ಬಾಲೆ ಪುಟ್ಟನಿಡ್ರಕ್ಕೆ ಬಾರಿ ಪೊರ್ಲದ ಒಂಜಿ ಮನಸ್ಸು ಕೊರ್ಕ ಊರ್ದಕ್ಲಿತ್ತದ ಈ ಬಯಕೆಯನ್ನು ಕಣ್ಣ ಇಲ್ಲಡು ಆತ್ಮೀಯರನ ವರ್ಗದ ನಡುಟು ಒಂಜಿ ಪೊಂಜನಕ್ಲು ಪೂರ ಸೇರಿದ ಮಲ್ತನೇ ಪೊರ್ಲು ಐನು ಮಲ್ಪುಂಡೆ ಐನೊಂಜಿ ಅಂಚ ಮಲ್ತೊಂಡೆ ಐನು ಮಲ್ಲ ಹಾಲ್ಗೆ ಸೇರ್ಸೋದು ಅಲೆಗ್ಲ ಒಂಜಿ ರೀತಿದ ಒಂಜಿ ಅಲೆಗೆ ಬೊಡಿವ ಅಲ್ಲಿ ಒಂಜಿ ಅಪಗ ಬಿ ಪಿಲ ಜಾಸ್ತಿ ಇಪ್ಪುಂಡು ಅಲ್ಲ ಬಾಯಿಗೆ ದುಂಬು ಕಲಿ ಪರ್ಪ ಒಂದಿತ್ತೆರಿಗೆ ಒಂಜೊಂಜಿ ಚಮಚ ಪೂರ ಜನ ಇತ್ತೈನೆ ಪೇರು ಪರ್ಪ ಬೇರೆ ಪೇರ್ಲ ಗ್ಯಾಸ್ಟ್ರಿಕ್ ಅವು ನಿಜವಾದ ಪರ್ಪ ನೋಡ್ಚಿ ಐಕೆ ಒಂದು ತಿಕ್ಕಡೆ ಪಂಡೆ ನಿಕ್ಲು ಪ್ರತಿಯೊರ್ಲ ಪೇರು ಪರ್ಪ ಹೊಂದಿದ್ದೆ ಆ ಲೋಟೇನು ಪೂರ ಜಾಗ ಮುಟ್ಟದು ಬಲ್ಲೆ ಬೊಕ ಏರಾಲ ಒರ್ತಿ ಕೊರ್ಲಿ ಒಂಜಿ ಚಮಚ ಮೀನು ಯಾವ ಒಂದು ಆ ಪಜಿ ಪೇರ್ನ ಪರ್ಪಣ ಎಂಚೆಪ್ಪು ಅತಿ ಅಗ್ಲು ಒಲ್ಲ ಇನ್ನು ಕೊದಿಪದ್ಲ ಪರ್ಪಾಯರೇ ಅವು ಅವತ್ತು ಅಣ್ಣ ಪರ್ಪಾಯರ್ನೆ ಬಲ್ಲಿ ಅವು ಅವು ಬಯಕೆನ ಆತ ವಿಜೃಂಭಣೆ ಮಲ್ಪನಲ್ಲ ಅಗತ್ಯತೆ ಇಜ್ಜಿ ಅವು ಆಲ್ನ ಒಂಜಿ ಬಯಕೆನ ಈಡೇರಿಸೋ ಒಂಜಿ ಕ್ರಮ ಇನ್ನು ಚೊಕ್ಕವಾದ ಪೊರ್ಲುಡು ಕಣ್ಣನಿಗಿಲ್ಲಾಡು ಖರ್ಚಿ ದಾಂತೆ ಎಲ್ಲೆಟ್ಟು ಮಲ್ಪುಂಡು ಎಡ್ಡೆ ಶಾಸ್ತ್ರ ಒಂಚೂರು ಕೊರಲಿ ಚೂರು ಕೊರ್ದು ಆರೋಗ್ಯಕರವಾದ ಇಪ್ಪುಂಡು ವೈಜ್ಞಾನಿಕವಾದ ವಾ ಡಾಕ್ಟ್ರು ತಿಂಡಲ್ಲ ಒಲ್ಲ ಅಂದಂಡ ನೆರವೇರಾರು ಡಾಕ್ಟ್ರು ನಿಕ್ಲೆ ತರಸಮಜ್ಜು ಆರೋಗ್ಯದ ದೃಷ್ಟಿ ನಂಕಿನ ಆರೋಗ್ಯ ದೃಷ್ಟಿಲೆಜ್ಜಿ ನಮ್ಮ ತರೆಟ್ಟ ಅವು ಇಜ್ಜಿ ನಂಕ್ ಒಟ್ಟರಾಸಿ ಆಯಿ ಮಲ್ತೆ ನಮಲ ಮಲ್ಪೊಡು ಅವು ಭಾರಿ ಪೊರ್ಲು ಅವಡು ಭಾರಿ ಗ್ರ್ಯಾಂಡ್ ಅವಡು ನಾವು ಪೋಪ ಐನು ಉಂತಾಗ ನಮ್ಮ ಐನು ಪೂರ ಉಂತಾವಲ್ಲಿ ಐನು ಪಂಡದೇ ಉಂತಾವಲ್ಲಿ ಈರೆಗೆ ಮದುವೆ ಆದ ನಾನು ಹೀರೇ ಪನ್ಪುಂಡು ಹೀರೋಯಿನ್ ಮನ್ಪೊಡ್ಚಿ ಮಲ್ಲ ಸಂಗತಿ ಎಲ್ಲಿ ಮಲ್ತಾರ್ರೆ ಯಾವ ಎಲ್ಲಿಟ್ಟು ಮನ್ಪೊಳಿ ಪ್ರಯತ್ನ ಮಂತಾನ ದುಡ್ಲೋರಿ ಇವರಿಗೆ ಹೆಚ್ಚು ಜನ ಸೇರ್ಸೋರ್ಜಿ ಕುಟುಂಬದಾಕ್ಲು ನೆರೆಕರೆ ತಕ್ಲು ಬತ್ತದ ತಿನ್ಪಾಂಡ ಯಾವು ಬಯಕೆ ಕೋರಿ ಬಿಡ್ಪೊಲ್ನ ಕ್ರಮ ಅಂಚನೆ ಕೋರಿ ದಾಯ ಬಿಡ್ಪ ಇತ್ತೆ ಇತ್ತೆ ಕೋರಿ ಬಿಡ್ನಲ್ಲ ತಾಪತ್ತು ನಾಪೆಡ್ ನಾಯಿ ಬತ್ತೇರ್ಲ ಅಲ್ಲಿ ಏನು ಆ ಕೋರಿನ ನಮ್ಮ ಅಪ್ಪಗೆ ದುಂಬು ಪೂರ ಪ್ರಕೃತಿದ ಒಟ್ಟುಗು ನಮ್ಮ ಸಂಸಾರ ಪೋಪುನ ಅಂಚಿನ ವಿಚಾರ ಅಂಚ ಒಂಜಿ ಕ್ರಮ ಕಲೆ ಮುಡಿ ದಿಂಜವನೆ ಐಕ್ಲ ಬೇತೆ ಬೇತೆ ವಸ್ತುಲೇನು ಪಾಡ್ದು ಅಲ್ನ ನೆಟ್ ದಿಂಜವನ ಅಂಚಿನ ಕ್ರಮಕ್ಲಿತ್ತ ಐನ್ ಪತ್ತೊಂದು ಅಲ್ಪ ಪೋಪುನೆ ಐಟ್ ರಡ್ಡು ವಿಷಯ ಉಂಡು ಆ ಮುಡಿ ದಿಂಜಾದ ಕಡಪುಣ್ಣ ಪೊಣ್ಣು ಬುಕ್ಕ ಪೆದುದೇ ಬರೋಡತ್ತೆ ಐಕ್ ದುಂಬು ಬರ್ರೆ ಆಪುಜಿ ಅಂಚ ಐನ್ ಹೆಚ್ಚಿನ ಮಲ್ಪುಜಿ ಇರುತ್ತೆ ಅಲ್ಲ ಕಣ್ಣ ನಿಂಬ ರಡ್ಡೆ ಜನ ಇತ್ತು ಬರಂದೆ ಹೋಗ್ತು ಜೊತೆ ಅಲ್ಲಿಗೆ ಅಂಚೆ ಬಯಕೆ ಅದ್ಲ ಬರ್ಪೇರು ಅಂಚ ಅವು ಒಂಜಿ ಬುಕ್ಕ ಆಟಿ ಕುಲ್ಲೇರ ಪೋಪುನ ಇರ್ತದೆ ಪಡ್ ಪೊಸ ಮದ್ಮಲ್ ಆಟಿ ಕುಲ್ಲೇರ ಪೋಪುನ ಆಟಿ ದಾನಿ ಪೋಪುನ ಐಕ್ಲ ಒಂಜಿ ವಿಶೇಷ ಉಂಡು ದಾಂಡ ಪೊಸತ್ ಮದ್ಮೆ ಅದು ಪೋಯಿನಲ್ಲು ಆಟಿ ಬಾರಿ ಬಂಗದ ತಿಂಗೋಲಪ್ಪಾಗ ಅಲ್ಲಿಗೆ ಆ ಬಂಗ ಕಣ್ಣನಿಲ್ಲಡು ಗೊತ್ತಾಯರ ಬಲ್ಲಿ ಒಂಡು ಒಂಜಿ ಬುಕ್ಕೊಂಜಿ ವಿಶೇಷ ಆಯ್ತಂದ್ರೆ ಆ ಪೊರ್ತುಡು ಅಲ್ಲ ಗರ್ಭಧಾರಣೆ ಮನ್ಪೇರ ಬಲ್ಲಿ ಇದು ಆಟಿ ತಿಂಗೊಳ್ಡು ಅಲ್ಲಿ ಗರ್ಭಧಾರಣೆ ಮಲ್ತಂಡ ಪೆದಿಯರ ಆನಾಗ ಏಪ್ರಿಲ್ ಮೇ ಆಪಡ ತಪ್ಪ ನೀರಿ ಪೂಜೆ ದುಂಬುದಕ್ಲ ದೂರದೃಷ್ಟಿ ಅವು ಪೂರ ನಂಕಿನಿ ಗೊತ್ತಿಜ್ಜಿ ನಮ್ಮ ಆಟಿಕುಲರ್ ಇನಿ ಪೋದು ಎಲ್ಲ ಬರ್ಪುಣಂಚಿನ ಇಡೀ ಆಟಿ ತಿಂಗಳು ಅಲ್ಲಿ ಅಪ್ಪೆಲ್ಲ ಇಪ್ಪೋಡು ಅಲ್ಲಿಗೆ ಒಂಜಿ ಪೊಸತ್ತು ಮದುವೆ ಅಲ್ಲಿಗೆ ಮುಲ್ಪ ಒಂಜಿ ಬಂಗಾರಗಳ ಗೊತ್ತಾಯಿರ ಬಲ್ಲಿ ಕೊಂಚ ಅಲ್ಲಿ ಗರ್ಭಧಾರಣ ಮಲ್ಪೆರ್ಲ ಬಲ್ಲಿ ಆ ಒಂದು ನಂಬಿಕೆಯಲ್ಲಿ ಇತ್ತ ನಮ್ಮ ಅಂದ ಆ ನಂಬಿಕೆಯಲ್ಲಿ ಪೂರ ನಮ್ಮ ಕಟ್ಟು ಒರಿದು ನಾವು ಏನೇ ಕಡಪಲ್ಲೆ ಕಡೆ ಬೇಸಾಯದ ಒಟ್ಟು ಒರಿದನು ಪ್ರತಿ ತಿಂಗಳಿಗೂ ಮಹತ್ವ ಉಂಟು ನಮ್ಮೆಟ್ಟು ಅಂಚ ಆ ಪುರ್ಲದ ಅಂಚ ಕಾರ್ಯಕ್ರಮ ಲಾಪ. ಬಯಕೆ ಅದು ಮುಡಿದಿಂಜಾದ ಕಡಪುಡ್ನೆ ಅಂತ ಬಂಡ ಐರ್ದು ಬುಕ್ಕದ ಕ್ರಮ ಎಂಚ ಅದು ಏನ ಇಂಚ ಪಣ್ಣೆ ಉಂಡ ದಿಂಜಾದ ಕಡಪುಡ್ನೆಟ ಅಲ್ಲೇನ ಇಟ್ಟ ಆಹಾರ ವಸ್ತುలు ಇಪ್ಪ ಅದನ್ನ ಮರ್ದದ ಅಂಶರು ಓ ಪೂರ ಬೋರ್ಡು ಐನು ಪೂರ ಕಂಡನಿ ಕೊಡ್ದು ಅಲ್ಲೇನು ಕಡಪುಡು ಎತ್ತ ಅಪ್ಪೆನ ಕೈಟು ಕೊಡ್ದು ಕಡಪುಡು ಎತ್ತ ಏರು ಹಾಲ್ನ ಅಪ್ಪೆನ ಕೈಟು ಕೊಡ್ದು ಹಾಕ್ಲ ಅಲ್ಲಿ ಪೋಯಿನ ಅಲ್ಲಿ ಬುಕ್ಕ ಬರ್ಪಣೆಯಪ್ಪ ಅಂದಂಡ ಪೆದದು 48 ದಿನ ಅಲ್ಪ ಆ ನೀರು ಮೀದು ಹಿಡ್ದು ಬುಕ್ಕನೆ ಅಲ್ಲಿ ಪೆದ್ದೊಲ್ತಿಲ್ಲ ಅಕ್ಕನ ಹಿಡ್ದು ಬುಕ್ಕನೆ ಬರ್ಪುಣ ಕ್ರಮಕ್ಲಿತ್ತನೆ ದಯದೊಂಡ ಐತ ನಡುಟುಲ ಪೂರೆಗ್ಲ ಒಂಜಿ ವೈಜ್ಞಾನಿಕ ಕಾರಣ ಕೊರೊಂದು ಪೋತೇರು ಕಂಡನಿ ಬಿಡದಿಗೆ ಸಂಪರ್ಕ ಆಯರ ಬಲ್ಲಿಂದ ಒಂದು ದೃಷ್ಟಿ ಇಂಚಪುರ ಅತ ಇಂಚ ಈ ನಂಬಿಕೆ ನಮ್ಮ ಬುಲೆ ನಂಚಿನ ಐಡ್ದು ಬುಕ್ಕ ಅಲ್ಲಿ ಐತೆ ಅಪ್ಪೆಲ್ಲಡೆ ನಿನ್ನ ಏನು ಕಟ್ಟದು ಕುರ್ದು ಅಲ್ಲಿ ಪೋದು ಅಲ್ಪ ಅಲ್ಲಿ ಪೆದ್ದದು ಪೆದ್ದದ ಆಯ್ನ ಹಿಡ್ದು ಬುಕ್ಕ ಅಲ್ಲ ನಲ್ಪ ಏನು ಪೆದ್ದೊಲ್ತಿಲ್ಲ ಅಕ್ಕನ ಹಿಡ್ದು ಬುಕ್ಕ ಐಡ್ಲಕ್ಕೋ ಅಂತ ರೆಸ್ಟ್ ದಿವಸ ಬುಕ್ಕ ಬರ್ಪುಣ ಅಂಚಿನ ಯಾಕಡೆ ಒಂದು ತೆನ್ನಾರ ಪನ್ಲೆಕ್ಕ ಎಂಚ ಬಂಡ ಅಪ್ಪೆಗೆ ಕೊರ್ಪುಣ ಒಂಜಿ ಮರ್ಯಾದೆ ಕೊರ್ರ ಉಂಡಿಗೆ ಅಪ್ಪಗ ಎಂಚ ಪೆದ್ದೊಲ್ತಿ ಸಾಂಕನೆಕ್ ಪೊಣ್ಣನ ಅಪ್ಪೆಗೆ ಮೇ ಮರ್ಮಯ್ ಒಂಜಿ ಬಾರಿ ಸೀರೆನ ಅಂಚ ಕೊಡ್ದು ಒಂಜಿ ಖರ್ಚಿಗೆ ದುಡ್ಲದೆ ತೊನ್ನ ಎತ್ತನ ಕ್ರಮ ಐನು ಪೂರ ಕೊಡ್ದು ಪಂಡ ಎನ್ನ ಬುಡೆದ್ದಿ ಎನ್ನ ಸಂತಾನನು ಈ ಸಾಂಖ್ಯ ಅಂದ್ ಮಂಡದ ಅಲೆಗೆ ಒಂಜಿ ಮರ್ಯಾದೆ ಯಾಕಂದ್ರೆ ರಡ್ ಸರ್ತಿ ಮರ್ಯಾದೆ ಮಾಮಿಗೆ ಅಂದ ಸುರು ಟೈಟ್ ಒಂಜಿ ಕೊರ್ಪುಣ ಎಟ್ಲ ಆ ಒಂಜಿ ಮರ್ಯಾದೆ ನಮ್ಮ ದಿವನ್ ಬತ್ತ ಇತ್ತೆ ಅವು ಕೊರ್ಪುಣ ದುಡ್ಡು ಇತ್ತೆ ಕಮ್ಮಿ ತೋಜು ನಂಗೆ ಇತ್ತೆ ಆಸ್ಪತ್ರೆ ಬೆದಪುಣ ಎತ್ತ ಒಂದು ಪೆತ್ತಿನ ಆಸ್ಪತ್ರೆ ಬರೋಡ ಅತ್ತಿತ್ತ ಅಂಚ ಅದು ಆ ಕಟ್ಟಲು ಕಮ್ಮಿ ಆತ ಆಸ್ಪತ್ರೆದ ಮರ್ದಲುಲ್ಲ ದುಂಬ ಪೆದ್ಮೆದಿದ ಮರ್ದೇನೆ ಉಂಡು ಬಾರಿ ಪೊರ್ಲುದ ಬಾರಿ ರುಚಿತ ಮರ್ದಲಿನ ಅಪ್ಪೆ ಅಲೆಗೆ ಮಲ್ತದು ಆತ ದಿನ ಅಲೆನ ಜಪ್ಪಾದು ಅಲೆನ ಮೀಪಾದು ಆ ಬಾಲೆನ ಮೀಪಾದು ಭಾರಿ ಒಂಜಿ ಇಲ್ಲೇ ಒಂಜಿ ರೀತಿದ ಸಂಭ್ರಮದೊಟ್ಟುಗೂ ಸಂಪ್ರದಾಯನ ದಿವೊಂದು ಒಂಜಿ ಮರ್ದ್ ನಂಗೆ ಒಂಜಿ ಪೆದ್ನ ಇಲ್ಲಡೆ ಪೋನಾಗಣೆ ಆಯ್ತ ಪರಿಮಳ ಗೊತ್ತಾವು ದೊಂಡ ಆಯ್ತು ಆ ಎಣ್ಣೆ ಪೂಜಿನವು ಆಯ್ತ ಸಂಪ್ರದಾಯನ ಬೇತೆವು ಐದಕ್ಕೆ ಒಂಜಿ 14 ದಿನಟ್ಟು ಬಾಲೆನ ಒಂಜಿ ತೊಟ್ಟಿಲ್ಡು ಪಾಡ್ನ ಅಂಚಿನ ಒಂಜಿ ಕ್ರಮ ಅತ ತುದಿ ಪರೈಟ್ ಒಂಜಿ ಒಂಜಿ ಆ ತೊಟ್ಟಿಲ್ಡು ಪಾಡ್ನಕ್ಕೆ ದುಂಬು ಬಾಲೆನ ಕೊರ್ಪುನಕ್ಕೆ ದುಂಬು ಒಂಜಿ ಕೆಲವು ಜನ ಅರಿನ ಎಂದು ಮನ್ಪುನ ಕೆಲವರು ತಾರಾಯಿನ ಸುತ್ತ ಒಂದು ಪೂರ ಸಂಪ್ರದಾಯ ಚಾಂಡ ಆ ತೊಟ್ಟಿಲಿಂದ ಬಂಡ್ಲ ಅಂಚನೆ ಇಪ್ಪುಂಡು ಐಕ್ ಒಂಜಿ ಪವಿತ್ರತೆ ಇಪ್ಪುಂಡು ಆ ತೊಟ್ಟಿಲು ಏತ ಜೋಕುಲು ಜೆತ್ತನ ದುಂಬು ಹೊಸ ತೊಟ್ಟಿಲು ಕೊಂಡು ಜೆಪ್ಪುಂಡು ಇತ್ತ ಲೆಕ್ಕ ಅತ ದುಂಬ ಐನು ನಿವಾಲಿಸವನೆ ಅಂದ್ ನಿವಾಲಿಸೋದು ನೋಡ್ಪತ್ತ ಕನ್ನಡ ನಿವಾಲಿಸೋದು ಅಂಡ ಇಟ್ಟು ಓನ ದುಷ್ಟಶಕ್ತಿಲ ಅವು ಪೂರ ಅಂದು ಆವಡು ಐಕ್ ಧೂಪ ಕೊರ್ಪುಣೆ ಪರಿಪಡ್ಲು ಧೂಪ ಕೊರ್ದು ಐನ ಅಜ್ಜಿ ಮಾಮಿ ಅತನ ಅತ್ತಿ ಅಕ್ಲಿ ಜೆಪ್ಪವನೆ ಬಾಲಿನ ಪರಿಪೊರ್ಲುದ ಐಟ್ ಮೆಲ್ಲ ತಮ್ಮಲೆ ಏಕೆ ಆ ಬಾಲೆದ ಕೇಬಿಟ್ಟು ಪುದಾರ ಪನ್ಪುನ ಬಾಲೆಗೆ ಪುದಾರ್ ದೀಪನ ಸಂಪ್ರದಾಯ ಅದು ಇದು ಅಂಚ ಅಲ್ಲ ಮಟ್ಟೆ ಹಿಡ್ದೆತ್ತದು ಜೆಪ್ಪುಡ್ದು ಐನ ಬುಕ್ಕ ಪೂರ ಜನ ಒಂಜಿ ತೂಗುನ ಐನ ಆ ತೊಟ್ಟಿಲು ತೂಗುನ ಆನಿ ಕಂಡಲ್ಲ ಬರ್ರೆ ಉಂಡು ಬತ್ತದ I ಉಂತೇರಜ್ಜಿ ರಾತ್ರೆ I ಪೋಪಣೆ I ಬುಕ್ಕ I ಪೋಡು ಅತ್ತ ಐಚ ಇಂಚಿನ ಒಂಜಿ ಎಡ್ಡೆ ಸಂಪ್ರದಾಯ ನಮ್ಮ ಇಟ್ಟು ಖಂಡಿತ ಅವು ಐಟ್ಲ ಈರೆಗ್ ಒಡ್ಡಿಂಗಿಲ ಪ್ರಾಧಾನ್ಯತೆ ಬರ್ಪುಂಡು ತೋಜಡು ಪೇರು ಬಾಲೆಗೆ ಪೇರು ಕೊರು ಪೇರು ಬಂಗಾರದ ಕೊರಡು ಒಂದು ಲೆಕ್ಕ ಮುಖ್ಯವಾದ ಒಂದು ಎಂಚ ಗೊತ್ತುಂಡ ಒಡ್ಡಿಂಗಿಲ ಬರ್ಬಿಡ್ದ ಬಂಗಾರದ ಚಮಚೂರು ಪೇರು ಬಂಗಾರದ ಚಮಚ ಓಡುಪುಂಡು ಅತ ಬಾಲೆಗೆ ಇಟ್ಟು ಪೇರು ಕೊರ್ಪುಂಡು ಐಟ್ಲ ಇತ್ತೆ ನಮ್ಮ ಮಲ್ತೊಂದಿಲ್ಲ ಪೂರ ಜನ ಬಾಲೆಗೆ ಪೇರು ಕುರು ಕೊರ್ದವು ಒಂಜಿ ನಮ್ಮನೆ ಆಪುಂಡು ಬಾಲೆ ಬಂಗಾರದ ಚಮಚೋಡು ಕೊರಡೊನ್ನೆ ಒಡ್ಡಿಂಗಿಲ ದೆತ್ತದು ರಪ್ಪ ಕೊರ್ಪುಂಡು ಅವು ನಮ್ಮ ಈ ದಾರೆ ಎರನಾಗಲ ಇನ್ನು ಒಡ್ಡಿಂಗಿಲನೆ ದೆತ್ತದು ರೆಟ್ ಇರೆಟ್ ದೀದು ಅಲ್ಲ ಕೈತ ಕೈ ಆನನ ಕೈ ಪೊಣ್ಣನ ಕೈ ದೀದು ಐತ ಮಿತ್ತ ದಾರದ ಜಂಬು ದೀಪನೆ ಬಚ್ಚಿರೆ ಬಜ್ಜಿ ದೊಡ್ಡ ಒಡ್ಡಿಂಗಿಲನೆ ದೀದು ನಾವು ಮೂಸತ್ ಮಿತ್ತಿ ಇರ್ತು ಮಲ್ಪ ಒಡ್ಡಿಂಗಿಲದು ಭಾರಿ ಪ್ರಾಧಾನ್ಯತೆ ದುಂಬುದಾದಂಡ ಪಾಪ ಒಡ್ಡಿಂಗಿಲ ತಂದಾಂಡ ಬೇತು ಬಂಗಾರ ಇಪ್ಪುಂಡು ಇತ್ತೆ ನಮ್ಮಡ ಬೋಡಾಯಣ ತುಂಗಿಲುಲ್ಲ ತುಂಬ ಅವೇ ಬಂಗಾರದ ಚಮಚೋಡು ಪೇರು ಕೊರಡು ಬಾಲಿಗೆ ಒಂದು ನಂಬಿಕೆ ಅವು ಆ ನಂಬಿಕೆ ಐನ ಮಲ್ತೊಂದು ಪಂಡಾಯಿ ಬಂಗಾರದ ನುಪ್ಪು ನೋಡು ಒಂದು ದುಂಬುಗು ಆ ಬಾಲೆ ಅವು ಆನಾಡು ಪೊನ್ನಾಡು ಅಂಚ ನಂಬಿಕೆ ಅಂಚ ಬತ್ತನಂದು ಪನೊಳಿ ಆತು ಅಂಚ ಐಕ್ಲ ಭಾರಿ ಪ್ರಾಧಾನ್ಯತೆಲುಲ್ಲ ಕಟ್ಟು ಪೊರ್ಲುಂಡವು. ಈ ಬಂಟ ಸಮುದಾಯದ ಪೊಂಜನಗಳಿಗೆ ಹೆಚ್ಚಿನ ಪ್ರಾಧಾನ್ಯತೆ ಅದೇ ಈ ಅಳಿಯ ಕಟ್ಟದ ಮೂಲನವೇ ಮಾತೃಪ್ರಧಾನ ನಮ್ಮ ಕಟ್ಟವು ಮಾತೃಪ್ರಧಾನ ಅಂಡ ಪೊಂಜನಕ್ಲಿ ಹಕ್ಕು ಇರು ದುಂಬುದ ಡಾಕ್ಯುಮೆಂಟ್ಸ್ ಪೂರ ಎತ್ತು ತುಯಾರ್ಂಡ ಐಟದಂದೆ ಈ ಇಲ್ಲ ಇತ್ತೆ ಇಪ್ಪುಣೆ ಒಂದು ಬಾಲಕ್ಕೆ ಹೆಂಗಸು ಒಂದು ಇಪ್ಪುಣೆ ಯಜಮಾಂತಿ ಬಾಲಕ್ಕೆ ಹೆಂಗಸು ಯಾನೆ ಕಡೆ ಪಂಡೆ ತಮ್ಮಲೆ ಯಜಮಾಂತಿಗೆ ಮಲ್ಪು ಎತ್ತಾ ಇರಗ ವಿಶೇಷ ಅವು ಪಂಡ ತಮ್ಮಲೆ ಯಜಮಾನ ಅಂದು ಇಲ್ಲದ ಆಂಡ ಪಟ್ಟೆ ಆಯನ ಬುದಾರ್ ಡಿಪ್ಪುಜಿ ಅವ ಆಯನ ಪಲಿನವ ಅಂಚೆ ಇಪ್ಪುಂಡು ಪಟ್ಟೆ ಏರ್ನೋ ಪುದಾರ್ ಡಿಪ್ಪು ಪಟ್ಟೆ ಅಂದ್ರೆ ನೀರಿಗೆ ಗೊತ್ತಲ್ಲ ಇಲ್ಲ ಹಕ್ಕು ಹಕ್ಕುದಾರ್ತಿ ಒರ್ತಿ ಪೊಣ್ಣೆ ಇಪ್ಪಲ್ಲ ಪೊಂಜೋವು ಇಪ್ಪುಂಡು ಮಲ್ಲ ಮಲ್ಲ ಇಲ್ಲದ ಇತ್ತು ನೀರು ಹೆಂಗಸು ಕೆಲವು ಕೇನಾಗ ಬಾಲಕ್ಕೆ ಹೆಂಗಸು ತುಂಗ ಹೆಂಗಸು ಅಂಚೆ ಬರ್ಪುಂಡು ಅಕ್ಲೇನು ಆ ನಮ್ಮನೆ ಪಂಡ ಮಾತೃಪ್ರಧಾನವಾಯಿನ ಒಂಜಿ ಇಂದು ಬೊಕ ಪಾಲಿಡ್ಲ ನಮ್ಮ ಸ್ಥಿರಾಸ್ತಿ ಇಡ್ಲ ಆಲೆಗೆ ಜಾಸ್ತಿ ಹಕ್ಕು ಅಲ್ಲಿಗೆ ಎಂಚ ಜಾಸ್ತಿ ಹಕ್ಕು ಬರ್ಪುಂಡು ಅಂಡ ಆಲ್ನ ಬಾಲೆ ಆನ್ ಆಲ್ನ ಮಗಲ್ ಇತ್ತಂಡ ಮಗಲಿಗೆ ಬುಕ್ಕೊಂಜಿ ಬಾಲೆ ಇತ್ತಂಡ ಆ ಬಾಲೆಗೆ ಬರ್ಪುಣ ಹಕ್ಕಿ ಎಂಬಿ ಆಗಲ ಬರ್ಪುಣ ಅಲ್ಲ ಆನ ಮಿಗ್ ಅಲ್ಲ ಮಿಗ್ದಿ ಮಿಗ್ಗಿ ಆಗಲ ಆತೆ ಐದು ಹೆಚ್ಚು ಹಾಕಿಜ್ಜಿ ಇಜ್ಜಿ ಇಜ್ಜಿ ಎಂಚ ಪಂಡ ತಲೆ ತರೆ ಪಾಲು ಒನ್ಪೆರೆ ಏತು ತರೆ ಉಂಡು ಐಕ್ ಪಾಲು ಆಯನ ಬಡಿ ಜೋಕ್ಲೆಗ್ ಇಜ್ಜಿ ಆಗ ಒಂಜಿ ಹಕ್ಕು ಈ ಬಾಲೆಗ್ಲ ಒಂಜಿ ಹಕ್ಕು ಆತಂಡ ಆಲೊಂಜಿ ಬಂಜಿನಾಲ ಆದಿತ್ತಂಡ ಅಲ್ಲ ಬಂಜಿಗೆ ಮೂಜಿ ತಿಂಗಳು ಆದಿತ್ತಂಡ ಆ ಬ್ರೂನಗ್ಲ ಒಂಜಿ ಹಕ್ಕು ಕೊರ್ಪೇರು ನಮ್ಮ ಇಟ್ಟು ದುಂಬು ದಿವ ಇಂತೀರು ಆ ಬ್ರೂನಾಗ ಒಂಜಿ ಏತೆ ಹಕ್ಕು ಬತ್ತನ ಅಂಶ ಆತೆ ಹಕ್ಕು ಈ ಯಜಮಾನಿಗ್ಲಿ ಇಪ್ಪನೆ ಆತೆ ನಮ್ಮ ಮಾತೃಪ್ರಧಾನ ಅಂಡ ಆ ಪೊಣಿಂಜನ ಅಕ್ಲನ ಅಕ್ಲಿಗೆ ಹೆಚ್ಚು ಹಕ್ಕು ಪ್ರತಿ ಒಂಜೆಟ್ಲ ಅವು ಅಕ್ಲಿಗೆ ಇತ್ತೆ ಕಡೆ ಇರು ಪನ್ಲೆಕಣೆ ಮಾಮಿ ಸಿಕ್ಕೆ ಏರಲ್ಪ ಅವಳು ಕಂಡಂಡಿಜ್ಜಿ ಮಾಮಿ ಮಲ್ಲೆ ಅದನ್ನು ಬಯಕೆ ಅದು ಏನು ಪಂಡೆ ಒಂದು ಬಯಕೆ ಅತ್ತ ಅಲ್ಲ ಪೆದ್ದೊಲ್ ಸಾಕದ ಅದು ಏರೆಗ್ ಮಾಮಿಗೆ ಮರ್ಯಾದೆ ಮಾಮಿಗೆ ಮರ್ಯಾದೆ ಇಂಚ ಅದು ಪಂಡ ಹಾಲು ಅಲ್ಪದ ಹಾಲು ಒಂಜಿ ಲೆಕ್ಕಡ ಹಕ್ಕದಾರ್ತಿ ಹಾಲು ಯಜಮಾನಿ ಅಲ್ಲ ಮಿಗ್ಯ ಪಲಿನ ಇತ್ತೆರ್ನಲ್ಲ ನೆಕ್ಸ್ಟ್ ಅಂಚನೆ ಪೋಪು ನಾವು ಪೊಂಜನಕ್ಲಿಗೆ ಮಲ್ಲ ಮಹತ್ವ ನಮ್ಮಿಟ್ಟು ಹಾಲು ಮಾತೃಪ್ರಧಾನ ನಮ್ಮ ಇತ್ತೆ ನಮ್ಮ ಮಾತು ಇತ್ತೊಂಜಿ ಕಾನೂನು ಬರ್ತದೆ ಪೊಂಜನಕ್ಲೆ ಸಮಾನ ಹಕ್ಕು ಬರ್ತದೆ ಒಂಜಿ ಲೆಕ್ಕ ನಮ್ಮಿಟ್ಟು ತೂಂಡ ನಂಗೆ ಆಂಜನಕ್ಲೆಗ್ ಅನುಕೂಲ ಆಯ್ನ ಇಟ್ಟು ಈ ಪೊಂಜನಕ್ಲೆ ಸಮಾನ ಹಕ್ಕು ಬತ್ತನ ಆ ಹಕ್ಕನ ಸೆಕ್ಸೆಷನ್ ಆ್ಯಕ್ಟ್ ತೂಂಡ ಆಂಜನಕ್ಲೆ ಹೆಚ್ಚು ಹಕ್ಕು ಬತ್ತನೆ ನಮ್ಮಿಟ್ಟು ತುಂಬಿ ಪೊಣ್ಣಗೆ ಹಕ್ಕು ಜಾಸ್ತಿ ಆನ ಕಮ್ಮಿ ಹಕ್ಕಿತ್ತನ ತುಳುನಾಡದ ಐಟ್ಲ ಮುಖ್ಯವಾದ ಬಂಟ್ರನಕ್ಲನ ಬಿಲ್ಲವೇರೆಗ್ಲ ಉಂಡ ಆ ಒಂಜಿ ವಿಚಾರಲು ಉಲ್ಲ ತುಳುನಾಡಿತನ ಕೆಲವು ಜಾತಿ ತಕ್ಲಿಗೆಲ್ಲ ಪೂರ ಹೆಚ್ಚಿನಕ್ಲು ಅಲಿಯ ಕಟ್ಟದಕ್ಲಿ ಅಲಿಯ ಕಟ್ಟಿಡು ಮಾತೃ ಪ್ರಧಾನ ಮಲ್ಲ ಹಕ್ಕದಾರ್ತಿ ಪೊಣ್ಣು ಪೊಣ್ಣಗೆ ಮಲ್ಲ ಮರ್ಯಾದೆ ಕೊರ್ನ ಒಂಜಿ ಸಮಾಜ ಎತ್ತಂಡ ನಮ್ಮ ಇನ್ನು ಮಾತೃ ದೇವೋ ಭವೋ ಒಂದು ಪನ್ಪನ ದುಂಬುದಕ್ಲು ಪನ್ತೇರ ಐನು ನಿಜವಾದ ಅನುಷ್ಠಾನ ಕೊಣತನಕ್ಲು ದುಂಬುದ ನಮ್ಮ ಬಂಟ್ರನ್ನ ಕಟ್ಟಿಡು ಅವು ಅನುಷ್ಠಾನ ಬತ್ತಂಡು ಏನು ದುಂಬುದ ಅಂತ ಪನ್ನಿಗೆ ಅರ್ಥ ಆಣತ್ತೀರಿಗೆ ಇತ್ತೆದಟ್ಟು ನಮ್ಮ ಹಕ್ಕು ಬಿಡ್ಬೋಜ ನಮ್ಮ ದುಂಬುದ ಬಂಟ್ರನಕ್ಲನ ಆ ಒಂಜಿ ಕಟ್ಟೆ ಮಾತೃ ಪ್ರಧಾನವಾಯಿನ ಕಟ್ಟು ಎಂದು ಪಂಡ ತಪ್ಪವನ್ ಇತ್ತೆ ನಮ್ಮ ಪುಟ್ಟುದಾಂಡು ಮದಿಮ್ಯಾಂಡು ಬಯಕೆಯಾಂಡು ಬಾಲೆಲಾಂಡು ಇಂಚ ಪೂರ ಆದಾನ ನನ್ನ ಉಳ್ಳಾಯನೆ ನಮ್ಮ ಸೈತನೇರ್ದ ಬುಕ್ಕ ಆ ಹಕ್ಕು ಉಂಡಾತ್ ನಮ್ಮ ಇನ್ನು ಬಿಡ್ತಾರೆ ಕಟ್ಟು ಅತ ಇದು ಪಂಡ ಅದು ಕಟ್ಟಿಡು ಅಂದೇ ದಾನೆ ತಂದು ಪಂಡ ನಮ್ಮ ಪುಟ್ಟು ನೆಡ್ದು ಪುಟ್ಟು ನಲ್ತು ಬ್ರೂ ನಡ್ದು ಕಡೆ ಮುಟ್ಟಲ ನಮ್ಮ ಕಾಟ ಬ್ರೂ ನಡ್ದು ಕಾಟ ಅಂದ್ ಮಾಡಲಿದ ಬ್ರೂ ನಡ್ದು ನಮ್ಮ ಕಾಟ ನಡಟ್ಟಲ್ಲ ನಮ್ಮ ಕಟ್ಟು ವಿಶೇಷವಾಯಿನ ಬೊಕ್ಕ ಅಂಚನೆ ಭಾರಿ ಗೌರವಪೂರ್ವವಾಯಿನ ಕಟ್ಟು ನಮ್ಮ ನಮ್ಮಿಟ್ಟು ಇತ್ತ ಧಾನ್ಯ ತಂದು ಪಂಡ ನಮ್ಮ ನಿನ್ನ ಪೂರ ಪೇಟೆ ಹಿಡ್ಕೊಂಡು ಪೋತಾವ ಅಂಚಿನ ಕ್ರಮ ಆಗ ಆಯನ ಎಂಚ ಪಂಡ ಕುಟುಂಬದ ಇಲ್ಲಡೆ ಕುಟುಂಬದ ಇಲ್ಲಡೆ ಆಯನ ಕೊನೋಡು ಆಗ ಹಕ್ಕಿಪ್ಪಡು ಜಂದೆಪ್ಪಡು ಕುಟುಂಬದ ಜಾಗೆಡೆ ಆಯನ ಪೊತ್ತವ್ರ ಅಂಚಿನ ಒಂಜಿ ಕ್ರಮ ನಮ್ಮೇಟು ಐಟ್ಲ ಖಾಲಿ ಜಾತಿದಕ್ಲು ಮಾತ್ರ ಸಮಾಜದ ಪ್ರತಿ ಒಂಜಿ ಜಾತಿದ ಆಯನ ಲೆತ್ತದು ಒಂಜಿ ವೈದಿಕ ಕಾರ್ಯಕ್ರಮ ಅಪಕಲ ಇಜ್ಜಂಡು ವೈದಿಕ ಕಟ್ಟೆ ಇಜ್ಜಂಡು ನಮ್ಮ ಸಮಾಜದ ಬೇತೆ ಬೇತೆ ಮುಖಂಡರ್ನಕ್ಲು ನಮ್ಮ ಜಾತಿದ ಮುಖಂಡರು ಮಾತ್ರ ಸಮಾಜದ ಮುಖಂಡರು ಬರ್ತದೆ ಇರಗ ವಿಶೇಷ ಅಂತೋಜು ನಮ್ಮ ಎಂಚ ಬಣ್ಣ ನಂಬಿಕೆ ಇತ್ತೆ ಸ್ವರ್ಗೋಪೋಪ ನಂಬಿಕೆ ನಮ್ಮಡ್ಲ ಉಂಡು ಸ್ವರ್ಗೋಪೋಪ ಅಂದ್ ಸ್ವರ್ಗೋಗ ಪೋಡಾಂಡ ನಮ್ಮ ಅಡಿಮರ ಒಂಜಿ ನಮ್ಮ ಅಂಬೇರು ನಮ್ಮ ಬರೀ ದಲಿತ ಸಮುದಾಯದ ಒಂಜಿ ಆರು ಬತ್ತದ್ದು ನಂಗೆ ಅಡಿಮರ ದಿವೋಡ್ಗೆ ಅವು ಏಜೆ ವಿಶೇಷ ಅವು ಬುಕ್ಕತುಲೆ ನಂಗೆ ತೂ ಕೊರ್ಪುನಂಜಿನ ಆ ಒಂಜಿ ತೂಕರ ಉಂಡತ್ತ ಐಕ್ ನಿಜವಾದ ಪೂ ಐನ ಒಂಜಿ ಪವಿತ್ರವಾದ ಕಟ್ಟದ ಒಂಜಿ ಬಿಲ್ಲವ ಸಮಾಜದಾರ ಕೊರೊಡುಗೆ ಅಂಚನ ಮಾತ್ರ ಆ ಕಾಟ ಸರಿ ಪೊತ್ತುಂದು ನಮ್ಮ ನಂಬಿಕೆ ಇನಿದಾನೆ ಅದನ್ನು వంಡ ನಮ್ಮ ನಮ್ಮ ಐನ ಅವು ಕೆಲಸ ಇನ್ನೊಂದು ಕೆಲಸತ್ತವು ಒಂಜಿ ಧಾರ್ಮಿಕ ಕಟ್ಟುಪಾಡವು ಅಂಚ ನಮ್ಮ ಅಂಚ ಆ ಒಂಜಿ ಬಿಲ್ಲವ ಸಮಾಜದವರು ಬತ್ತದು ನಂಗೆ ಅಂಚ ಕೊರ್ನ ಮಾತ್ರ ನಮ್ಮ ಪುನಃ ಪೊತ್ತು ನಮ್ಮ ನಂಬಿಕೆಯಲ್ಲಿ ಇತ್ತು ಅಂಚ ಅವು ಅವು ಭಾರಿ ಪೊರ್ಲುದ ಇನ್ನೇ ನಮ್ಮ ಎಂಚಿನ ಎನ್ನೊಂದು ಅಂದ್ ಪಂಡ ನಂಗೆ ಒಂಜಿ ಕಟ್ಟು ನಮ್ಮಡೆಜ್ಜಿ ಆ ನಂಬಿಕೆಲಿಜ್ಜಿ ಪರಸ್ಪರ ಗೌರವ ಕೊರ್ಪಿನ ಭಾವನೆ ನಮ್ಮಡೆಜ್ಜಿ ಅಂಚಾದ ಪೋತನೆತ್ತಂದೆ ಆ ಕಟ್ಟುಪಾಡು ಭಾರಿ ಪೊರ್ಲುಂಡವು ಸಮಾಜದ ಪ್ರತಿಯೊರ್ಲ ನಮ್ಮ ತುಲೆ ನಮ್ಮ ಈ ನೆನ್ನ ಪುನಃ ಆ ನಮ್ಮನೆ ಪೊತ್ತಾದ ಅದು ಐಡ್ದು ಬುಕ್ಕ ಐನು ಕಾಟ ಶುದ್ಧ ಮನ್ಪುಣೆಂದುಂಡು ನಂಗೆ ಮೆಕ್ಲು ವೈದಿಕ ಕ್ರಮ ಟಾಪನೆತ್ತ ಒಂಜಿ ಒಂಜಿ ಕ್ಷೌರಿಕ ಸಮಾಜದ ಬಂಧು ಬತ್ತದು ಐಕ್ ನೀರು ಪಾಡ್ದ ಐನು ಶುದ್ಧ ಮಲ್ಪುನಂಚಿನ ವಿಚಾರ ನಮ್ಮ ಪಾಡ್ನ ಈ ಬಟ್ಟೆ ಬರೆಯುತ್ತಿನ ಇನ್ನೊಂಜಿ ಮಲ್ಲ ಒಂಜಿ ಅಂಬೇರು ಈ ಭೂತಾರ ದೈವಾರಾಧನೆ ಒಂಜಿ ಮಡಿವಾಲ ಸಮಾಜದಾರ ಬತ್ತ ಇನ್ನು ಶುದ್ಧ ಮಂತಿರ ಮಾತ್ರ ನಮ್ಮ ಶುದ್ಧ ಆಪುಣೆ ಅಂದು ಆತನ ನಮ್ಮ ಶುದ್ಧ ಆಪುಜ ಆತ ಗೌರವನು ನಮಲ ಕೊರಂತ ಅಕ್ಕಲ ಕೊರಂದಿತ್ತು ಪ್ರತಿಯೊರ್ಲ ಒಂಜಿ ರೀತಿ ಕೂಡು ಕಟ್ಟವು ಬುಕ್ಕೊಂಜಿ ಪನ್ನಗ ನಮ್ಮ ಐನು ಬಾರಿ ನೆಟ್ಟು ಪನ್ನುವ ಅಂಡ ಆ ಸಮಾಜದ ಪ್ರತಿ ಒರಿಯಾಗ್ಲ ಅಕ್ಲಿನ ಮುಖ್ಯಸ್ಥರಾದ ದಿವೊಂದು ಅಕ್ಲಿಗೆ ಮರ್ಯಾದೆ ಕೊರ್ದು ಅಕ್ಲಿಡ್ದು ನಮ್ಮ ಶುದ್ಧ ಆಪ ಅಂದು ನಮ್ಮ ನಂಬಿಕೆ ತುಲೆ ದೈವ ಕಟ್ಟುನೆಕ್ ದುಂಬು ದೈವ ಕಟ್ಟುನಾರಿಗೆ ನಮ್ಮ ಮರ್ಯಾದೆ ಏತು ಕೊರ್ಪ ಅಂದಂಗೆ ಗೊತ್ತಿಲ್ಲ ದೈವ ಕಟ್ಟುನಕ್ಕೆ ಆರೇ ದೇವರಂದು ಪೂಜೆ ಮನ್ಪುನಂಚಿನ ನಮ್ಮ ನಂಬಿಕೆ ಇಂಚ ಒಂಜಿ ಬಾರಿ ಪೊರ್ಲುದ ನಮ್ಮ ಕಟ್ಟಿತ್ತು ನಿರ್ದಾವರ ಯಾನು ಏನು ಪಂಡೊಂದುಲ್ಲೆ ಅಂದ್ ಪಂಡ ನಮ್ಮ ಸೈತ್ ನಿರ್ದು ಬುಕ್ಕಲ ಆ ಒಂಜಿ ಕನಕ ದೀಪನಾವಡು ಬಾಯಿಗೆ ನೀರು ಬುಡ್ಪುನಾವಡು ಅರೆ ಕಾಟ ಶುದ್ಧ ಮಲ್ಪುನವಾಡು ಅತ್ತಂಡ ಈರೈನ್ ಒಂಜಿ ಮುಜ್ಜಿನ ದಿನ ತಾನೆ ಅಥವಾ ಐದನೇ ದಿನ ತಾನೆ ನಮ್ಮ ಒಂದು ಬೂದಿ ಮುಚ್ಚಿನ ಬೂದಿ ಒಪ್ಪ ಅಂದು ಅನ್ಪ ಆನಿ ಐನ ಆರು ಕ್ಷೌರಿಕ ಸಮಾಜದ ಒಂಜಿ ಮಲ್ಲ ಬಂಧು ಬತ್ತದ ಐನ ಶುದ್ಧ ಮಲ್ಪುನಂಚಿನ ಕ್ರಮ ಐಟ್ ಇತ್ತೆ ನಮ್ಮ ದಾದ ಅನ್ಪಂಡು ಒಂಜಿ ಒಂದು ಒಂಜಿ ಆತ ಎಲುನು ದಿವನ್ನಿ ಪಿದೈ ಐಟ್ ಒಂಜಿ ತುಂಡುಲ ಪಿದೈ ದಿಯರ ಬಲ್ಲಿ ನಮ್ಮ ಲೆಕ್ಕ ದಾಯಿ ದಿವಣ್ಣಂಡೆ ಎಲ್ಲ ಅವು ಬುಡಿಯರ ಉಂಡು ಅವು ನಮ್ಮ ಇಟ್ಟು ಕಟ್ಟೆ ಒಂಜಿ ಲೆಕ್ಕಡು ತಪ್ಪವು ಇಜ್ಜಿ ನಮ್ಮ ಇಲ್ಲಡೆ ತಾವು ಆಪನತ್ತ ಓಲು ಎಲ್ಲುಂಡು ಬುಡ್ರೆ ಬಾಯರುಂಡು ಓಲು ಬುಡಿಯರುಂಡು ವೈದಿಕ ಕ್ರಮ ಬತ್ನಿರ್ದು ಬುಕ್ಕ ನಮ್ಮ ಬೂದಿ ಒಪ್ಪದಾನಿ ಒಂಜಿ ತುಂಡು ಬೊನ್ಯಲ ಪಿದೆ ಊರಿಯರ ಬಲ್ಲಿ ಅಂಚ ನಂಬಿಕೆ ನಮ್ಮ ಅತ ಹಾಂ ಅಣ್ಣ ಐತೆ ರಡ್ಡು ತುಂಡು ಎಲ್ಲುಂಡು ಪಿದೆ ಇದ್ದೀವಿ ಒಂದು ನಮ್ಮ ಶುದ್ಧ ಆಪಣೆ ಎಂಚ ಶುದ್ಧ ಆಪಣೆ ಶುದ್ಧ ಯಾರು ಸಾಧ್ಯನೇ ಜಿಂದ ಎನ್ನಲಕ್ಕ ಐದು ಬುಕ್ಕಲ್ಲ ಐಡ್ದಲ ವಿಚಿತ್ರ ಉಂಡು ಸಾವುದಾನಿ ಬುಡಿಯಣ್ಣ ಒಂಜಿ ಐಟ್ ರಡ್ಡು ತುಂಡು ಕೂಡ ದಿವಣ್ಣೆ ಅಪ್ಪ ಗೋಕರ್ಣ ನಡಬೋದು ಬುಡಿಯರು ಒಂಜಿ ವರ್ಷ ಕರೀದು ಐನ್ಲ ಕಟ್ಟದಿವಣ್ಣೆ ನಮ್ಮ ನಮ್ಮ ಎಂಚ ಶುದ್ಧಾಪಣ್ಣ ನಮ್ಮ ಸುಸ ನಮ್ಮ ಕಟ್ಟೆಂಚಂಡ ಬೂದಿ ಒಪ್ಪದಾನಿ ಒಂಜಿ ತುಂಡು ಬನ್ನಿಯಲ್ಲ ಪಿದೈ ಬೂರಂದ ಐನು ಮುಚ್ಚಿದು ನಮ್ಮ ತಾవుನು ಇಲ್ಲಡ್ ಮಲ್ತದು ತರೆ ಕಮ್ಮಿ ಕಮ್ಮಿ ಇದು ಆತ ಸರ್ತಿ ಮೀದು ನಮ್ಮ ಶುದ್ಧ ಆಪನವು ನಮ್ಮ ಕಟ್ಟು ಐನು ಬುಡ್ದು ನಮ್ಮ ಈ ಬೇತೆ ಬೇತೆ ನಮ್ಮ ಕ್ರಮಕ್ಕೂ ಪೋಯಿನೆಡ್ದವರ ನಮ್ಮ ಕಟ್ಟನ ಬುಡಿಯ ಬುಡ್ನಿಡ್ದ ನಮ್ಮ ಕಟ್ಲ ಮರತ್ತಂಡು ಇತ್ತೊಂಜಿ ಅರ್ಕಟ್ ಆತಂಡವು ಆ ಅರ್ಕಟ್ ನೆಂಚೆ ಬುಡ್ಪೋಣೆ ಕಟ್ಟು ಬುಡ್ನ ಅರ್ಕಟ್ ಉಂಡತ್ತ ಐನು ಏಪ ನಮ್ಮ ಬುಡ್ದು ಪಿದೈ ಬತ್ತದು ನಮ್ಮ ದುಂಬದ ಕಟ್ಟನ ಮನ್ಪಂಡು ನಂಗೆ ಖರ್ಚಿಲ ಕಮ್ಮಿ ಮನಸ್ಸುಗ್ಲ ಖುಷಿ ಸಮಾಜನ ಪೂರ ದಿವೊಂದು ಪೋಯ ಅಂದು ಅನ್ಪೊಂಜಿ ನಂಬಿಕೆ ದೊಟ್ಟುಗು ಅಪ್ಪ ಇರುವನವರು ಇರು ಪೂರ ವೈದಿಕ ಕ್ರಮ ಬುಡ್ನ ಆಪುಂಡು ಇಜ್ಜಿ ಆಪುಜಿ ಖಂಡಿತ ಆಪುಜಿ ವೈದಿಕ ಕ್ರಮ ಬೋಡೆ ದೇವಸ್ಥಾನಲ್ಲಿ ನಂಗೆ ಪ್ರಾಧಾನ್ಯತೆ ನಮ್ಮ ಹಿಂದೂ ಸಮಾಜ ನಮ್ಮ ಐನೇ ನಮ್ಮ ನಕ್ಲು ಐಕ್ ಅವು ಬೋಡು ನಮ್ಮ ಈ ಕ್ರಮಕ್ಕಳಿಗೆ ಪೂರ ಸಮಾಜದ ಪ್ರತಿಯೊರಿಯ ಕೊರ್ಪಿನ ಗೌರವವನ್ನು ಕೊರ್ದು ಒರಿತೊಂದು ಬದುಕನ್ನು ಮಾತ್ರ ನಮ್ಮ ಕಟ್ಟುವರಿಯು ಅಳಿಯ ಕಟ್ಟದ ಸಂಪ್ರದಾಯ ಒರಿಯು ತುಳುನಾಡದ ಭೂತಾರಾಧನೆ ಕಡೆ ಪನ್ಲೆಕ್ಕನೆ ಅಥವಾ ಯಕ್ಷಾರಾಧನೆ ಅಂದು ಪನ್ಲೆಕ್ಕನೆ ನಾಗಾರಾಧನೆ ಒಂದು ಇನ್ನು ಪಂಡಾರ ಐನು ಒರಿಪ ಒಂದು ಆ ಕಟ್ಟಡ ಬದುಕನ್ನು ಖರ್ಚಿನ ಕಮ್ಮಿ ಸುಖತ ಬದುಕು ಒಂದು ಪಂಡ ತಪ್ಪವನು ಈ ರೀ ಯಾನು ಒಯ್ನು ಪಣ್ಣದಿಲ್ಲ ಕಟ್ಟನ ಒರಿಪೋಡ್ದ ಎಂದು ಪಂಡ ಐದಕ್ಕೆ ನಮ್ಮ ತಾವು ಮಲ್ತ ಇಲ್ಲಾಡು ಐದಕ್ಕೆ ಉಲಾಯಿಲೆಪ್ಪುನ ಒಂಜಿ ಕ್ರಮ ನಮ್ಮ ಅತ ಉಲಾಯಿಲೆಪ್ಪುನ ಬಾರಿ ಗೌಜಿತ್ತೆ ಐತೆ ಪಣ್ಣಗಡೆ ಉಂಡು ಉಲಾಯಿಲೆಪ್ಪುನೆಕ್ಲ ಬತ್ತರೋಡಣ್ಣ ಅಂತ ಪಂಡ ಉಲಾಯಿಲೆಪ್ಪುನೆ ಅಂತ ಪಂಡ ನಮ್ಮ ಎಂಚಾದ ಪಂಡ ಈ ಆತನೇಟ ಈ ನಮ್ಮ ಆತ್ಮ ಅಂದು ಇನ್ನು ಪನ್ಪನ ಅವು ಜಾಲದ ಪಿದೆಯುಂಡು ನಮ್ಮ ನಂಬಿಕೆ ಒಂಜಿ ಪುಕ್ಕಿಂದ ದಾಂಡ ನಮ್ಮ ಕುಟುಂಬದವರಿಗೆ ಸೈತೆಂಡ ಬಂಟ್ರೆ ಸಮಾಜಡು ಆ ಕುಟುಂಬದಯೇ ಆ ನೀಡಿದ ಬುಕ್ಕ ಆ ಕಾಟಾಗ ದೀನಿಡ್ದ ಬುಕ್ಕ ಪ್ರತಿದಿನ ಆ ನೀರು ದೀಪನಾಡು ಬೊಂಡ ದೀಪನಾಡು ಆ ಕಾರ್ಯಕ್ರಮ ಮಲ್ತೊಂದು ಬರ್ಪೆತ್ತ ಆಯೆ ಒಂಜಿ ರೀತಿಯ ವೃತಾಚಾರ ಡಿಪ್ಪೆ ಆಯೆ ಮಧುಮಾಂಸನ ವರ್ಜ ಮಂತಿಪ್ಪೆ ಆಯೆ ಪೇರು ಪಾಟ್ನ ಚಾನ ಪರಯೆ ಆಯೆ ಕಜಿಪೋಲ ತಿನ್ನದಿ ಖಾಲಿ ಚಟ್ನಿ ಉಣ್ಪುನಂಚಿನ ಕ್ರಮಕ್ಲಿತ್ತನೆ ದುಂಬು ಈ ಉಲೈಲೆಪ್ಪುನಾನಿಗೆ ನಮ್ಮ ಎಕಡೆ ಅನ್ಪಂಡ ಕ್ಷೌರಿಕ ಸಮಾಜದಾರ ನಮ್ಮನ್ನು ಶುದ್ಧ ಮಲ್ತದು ನಮ್ಮ ಪೂರ ಕಾರ್ಯಕ್ರಮ ಆಯ್ನ ಹಿಡ್ದು ಬುಕ್ಕ ಐಡ್ದು ಬುಕ್ಕ ನಮ್ಮ ಮಡಿವಾಳ ಸಮಾಜದಾರ ನಮ್ಮನ್ನು ಶುದ್ಧ ಮಲ್ಪುನಂಚಿನ ಆರು ಉಲಾಯಿಲೆಪ್ಪುನಾನಿ ಆ ಒಂಜಿ ಪುಂಡಿದಾಡಿಕ್ ಪಾಡ್ನೊಂಜಿ ಕುಂಟುಂಡತ್ತ ಅವು ಆರ್ನ ಆರು ಶುದ್ಧ ಮಂತನ ಕುಂಟುಡು ಐಟ್ ಬಲಸದು ಆ ಒಂಜೊಂಜಿ ಪುಂಡಿನ ಪ್ರತಿ ಕುಟುಂಬದ ಐತಿನ ಪುಂಡಿ ಅಲ್ಪಲ್ಲ ಪೊಣ್ಣುಗೆ ಪ್ರಾಮುಖ್ಯತೆ ಅಲ್ಪ ಹಿರಿಯಾರು ಒಂಜಿ ಕುಲ್ಲುದು ಒಂಜಿ ತುಂಡು ಕೋರಿನ ಆ ಒಂಜಿ ಪುಂಡಿನ ನಂಗೆ ಕೊರ್ದು ನಮ್ಮ ಅನಿ ಪೋಸ ಬುಡ್ಪುಣೆ ಅಂದು ನಮ್ಮ ಆತನೇಟ ಬಂದ ವೃತಾಚರಣೆ ಬುಡ್ದು ಐದಕ್ಕೆ ಮಾಂಸಾಹಾರ ದೆತ್ತೊನ್ನಂಚಿನ ಕ್ರಮ ಆನಿ ಆಪಣ ಐಟ್ ಬುಕ್ಕ 14 ಸೇರ್ಸವನ 14 ಸೇರ್ಸವನ ಕ್ರಮ ನಿಜವಾದ ಕುಟುಂಬದ ಇಲ್ಲಡ ಆಪುನ ಇಂದು ನಮ್ಮ ನಮ್ಮ ಸ್ವಂತ ಇಲ್ಲಲ್ಲ ಅಂಡ 14 ದಂಡ ನಮ್ಮ ಕುಟುಂಬದ ಪೂರ ಕುರುಕಾರನವರನೊಟ್ಟಿಗೆ 14 ಇರೆ ಪಾಡ್ದು ಒಂಜಿರನ್ನು ಮಿತ್ತು ಒಯ್ತದೆ ಬುಕ್ಕೊಂಜಿರಟ್ಟು ಸೇರ್ಸೋದು ಈ ಇಂದು 14 ಸಂತಾನದೊಟ್ಟಿಗೆ ಸೇರುಂಡು ನಮ್ಮ ನಮ್ಮೆಟ್ಟು ಒಂಜಿ ನಮ್ಮನೆಡು ತೂನ ಪುನರ್ಜನ್ಮ ಇಜ್ಜಿ ಆ ಕಲ್ಪನೆ ಇಜ್ಜಿ ನಿನ್ನ ಕಟ್ಟನ್ನು ತೂನಾಗ ನಂಗೆ ತೋಜಿದು ಬರ್ಪಣೆ ಅದನ್ನ 14 ತಲೆಮಾರು ಮುಟ್ಟ ಅವು ನಮ್ಮನ್ನು ರಕ್ಷಣೆ ಮಲ್ತೊಂದು ಇಪ್ಪನಿಗೆ ಆ 14 ತಲೆಮಾರು ಮುಟ್ಟ 14ನೇ ತಲೆಮಾರು ದಾನಿಗೆ ಅವು ಮೋಕ್ಷకు ಸಂದುನು ಒಂದು ಅವು ಉಂಡುಂದೇ ನಮ್ಮ ನಂಬಿಕೆ. ಪುನರ್ಜನ್ಮದ ಕಲ್ಪನೆ ಈ ಕಟ್ಟನ್ನು ತೂನಾಗ ಅವು ತೋಜ್ಜಿ ನಂಗೆ ಆ ಒಂಜಿ ಆತ್ಮ ನಮ್ಮ ಕುಟುಂಬದ ರಕ್ಷಣೆ ಮಾಡಿದ ಆ 14 ಸೇರ್ಸ ಒಂದು ಅವು ಗುರುಕಾರನವರೊಟ್ಟಿಗೆ ಸೇರು ಬುಕ್ಕ ಕೊಂಚ ಮಲ್ಲ ಪ್ರಾಧಾನ್ಯತೆ ಸ್ಥಾನ ಐಟ್ ಒಂಜಿ ನಮ್ಮ ಜೈನ ಗೆಲ್ಲ ಅಂತ ಪಾಡೋಣ ದಯದ ಮಂಡ ನಮಕ್ ಜೈನರು ಹಿಡಿದು ಬತ್ತನ ಭೂಮಿ ಜೈನರ್ನ ಕುಲೆಲ ನಮ್ಮ ಇಟ್ಟು ಉಳ್ಳ ಅಂದ್ ಪನ್ಪ ನಂಬಿಕೆ ಐಟ್ ಒಂಜಿ ಒಂಜಿ ವೆಜ್ಜಿದ ಒಂಜಿ ಐಟ್ ಸಸ್ಯಾಹಾರದ ಒಂಜಿ ಅಗೆಲು ಪಾರ್ದು ಐನ ನಂಬುನೆ ಯಾನ ಐಕ್ಯ ಪನ್ನೆ ಸಮಾಜದ ಪ್ರತಿಯೊರಿಯಲ್ಲ ಪ್ರತಿಯೊಂಜಿ ಜಾತಿದ ಆಗಲ ಪ್ರತಿಯೊಂಜಿ ನಮ್ಮ ಮದ್ಮೆ ಸಾವು ಪುಟ್ಟನೆಟ್ಟು ಪೋಪುನೆಟ್ಟು ಒಯ್ಟ್ಲ ಆ ಒಂಜಿ ನೆನ್ನ ದೀವೊಂದು ಮಲ್ಪುನ ಒಂಜಿ ಕಟ್ಟು ಉಂಡತ್ತ ಅವು ಭಾರಿ ಪೊರ್ಲುದ ಕಟ್ಟು ಅವು ಬಂಟ್ರನಕ್ಲ ಕಟ್ಟು ಅಕ್ಲಕ್ಲ ಸಮಾಜದ ಬೆತ್ತೆ ಬೆತ್ತೆ ಜಾತಿ ಅಕ್ಲಕ್ಲ ಕಟ್ಟಲಿಪ್ಪುವ ಅವನ ಸಮಯ ಸಂದರ್ಭ ಬಂದಾಗ ಅಕ್ಲಕ್ಲ ವಿವರಿಸೋಣಂಚಿನ ಅವಕಾಶ ಇನ್ನಿತ್ತ ನಂಕ ವಿವರಿಸೋ ಸಾಧ್ಯತೆ ಇರ್ದಾವರ ಪ್ರತಿಯೊಂದು ಜಾತಿದಾಗಲ ಮುಖ್ಯವಾದ ఆయన ದೀವೊಂದು ಈ ಸಮಾಜನು ಕಟ್ಟಣೆ ಅಂಚಾದ ನಂಗೆ ಬಂಟೆ ಅನ್ನ ಪುದರ್ ಬತ್ತ ದಾನ ಆ ಪ್ರೀತಿನ ವಿಶಾಲ ಮನೋಭಾವ ಅಂದ ಪನೊಲ್ಲಿ ಐನ ದೀವೊಂದು ಬದುಕಿಯ ಬಾಲ್ಯ ನನ್ನಾತ್ ಬಾಲ್ಗ ಒಂದು ನಿಕ್ಲ ಇನ್ನಿತಂದು ನೆತ್ತ ಆಶಯ ಆದಿಪ್ಪಾಡು ಅಂದು ಎನ್ನೊಂದು ಎನ್ನ ಒಂಜಿ ಕಲಕಲದ ಅಂತ ಪ್ರತಿಯೊಂಜಿ ಕಟ್ಟಲ ಪ್ರತಿಯೊಂಜಿ ಜಾತಿದಾಗಲ ಕಟ್ಟಲ ನಿಕ್ಲು ಎಪಿಸೋಡ್ ವಯಸ್ಸು ತೋಜಾಯಂಡ ನಮ್ಮ ಒಟ್ಟು ತುಳುನಾಡದ ಸಂಪ್ರದಾಯ ಎಂಚ ಅಂದ್ ಜನಗಳಿಗೆ ತಿಳಿದು ಬರೋ ಸಾಧ್ಯತೆ ಉಂಟು ಅಂತ ಎನ್ನ ಖಂಡಿತವಾದ್ಲ ದುಂಬದ ದಿನಕ್ಕೆ ಎಂಕ್ಲ ಆ ಪ್ರಯತ್ನ ಮನ್ಪ ಪಂಡ ಪ್ರತಿ ಒಂಜಿ ಜಾತಿ ಸಮುದಾಯದಲ್ಲ ನಮಕ್ ಕಟ್ಟುಪಾಡು ಬೋಡು ದಯಪಂಡ ದುಂಬದ ಒಂಜಿ ಜನಕ್ಲೆಗ್ ಐನ ಬಗ್ಗೆ ಗೊತ್ತಾವಡು ಪನ್ಪುನವೇ ಎಂಕ್ಲ ಒಂಜಿ ಉದ್ದೇಶ ಬಂದುಲೆ. ಇನಿ ಬಂಟ ಸಮುದಾಯದ ಬಗ್ಗೆ ಒಂಜಾತು ವಿಚಾರಲೇನು ತೆರೆಯುಂಡ ಈ ವಿಚಾರಲಿ ಎಂಚ ದೈವಾರಾಧನೆ ಬಂಟ ಸಮುದಾಯದ ಬಗ್ಗೆ ಪಾತ್ರೆ ದಾದ ಉಂಡು ಬೊಕ್ಕ ಒಂಜಿ ಪುಟ್ಟುನೇರ್ದು ಸೈತನಾಡೆ ಮುಟ್ಟ ಬಂಟ ಸಮುದಾಯದ ಕಟ್ಟುಕಟ್ಲೆ ದಾದ ಉಂಡು ಪನ್ಪುನೇನು ನಮಕ್ ಪೊರ್ಲುಡೆ ವಿವರಣೆ ಕೊರ್ನಂಚಿನ ಕುಂಬ್ರ ದುರ್ಗಾಪ್ರಸಾದ್ ರೈಕ್ಲೆಗ್ ಸೊಲ್ಮೇನು ಸಂದಾಯಿತವಂತಂದು. ದೈವಾರಾಧನೆದ ಬಗ್ಗೆ ನನಾತ್ ಎಪಿಸೋಡ್ಲು ದುಂಬಗ್ ಬರ್ಯರುಲ್ಲ ಅಂಚನೆ ಈ ಜಾತಿ ಸಮುದಾಯದ ಬಗ್ಗೆಲ್ಲ ನನಾತ್ ಕೆಲವೊಂಜಿ ವಿಚಾರಲೇನು ನಿಕ್ಲೆಗ್ ತೆರಪಾಯಿರಲ್ಲ ಆತನೇಟ ಎಂಕ್ಲೆ ಈ ಚಾನೆಲ್ಗೆ ಸಪೋರ್ಟ್ ಕೊರ್ಲೆ ಸೊಲ್ಮೇಲು.